ಬಡಕಾಯಿ ಬಾರ್ಕೂರ್ದು ತೆನ್ಕಾಯಿ ನೀಲೇಶ್ವರ್ ಮುಟ ಮುಡಾಯಿ ಗಟ್ಟ ಬರಿಡ್ದು ಪಡ್ಡಾಯಿ ಕಡಲ ಬರಿ ಮುಟ ಮುಕ್ಕಾಲ್ ಭಾಗ ನೀರು ಕಾಲ್ ಭಾಗ ಮಣ್ಣು ಇತ್ತಿನ ಭೂಮಿನು ಪರಿಶ್ರಮ ಸೃಷ್ಟಿ ಪಂಡದು ಪನ್ಪೇರು ಬಂದುಲೆ ಅಂಚಿತ ಪುಣ್ಯ ಭೂಮಿಡು ನಿಲೆಯಾಯಿನ ಮಾತಾ ತುಳುವ ಬಂದುಲೆಗೆ ಎನ್ನ ಉಡಾಲ್ ಜಿಂಜಿನ ಸೊಲ್ಮೆಳು ಯಾನು ಕಲಾವತಿ ಪದ್ಮನಾಭ 2ನೇ ವರ್ಷದ MA ತುಳು ವಿಭಾಗ ಮಂಗಳೂರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಈ ಸಂಸ್ಥೆಯನ್ನು ಸೇರಿಗಡು ಜ್ಞಾನ ಪೊಲಬುದ ಪರಪು ಯಜ್ಞೆ 113 ಕಿಟ್ನರಾಜ ಪರ್ಸಂಗು ವಿಷಯದ ಬಗ್ಗೆ ತೆರೆಯುವನರೆ ವೆಬಿನಾರ್ ಪನ್ಪಿನ ಈ ಒಂಜಿ ಪರ್ಲ ಗಂಟದ ಲೇಸುಡು ನಮ್ಮ ಮಾತೆರ್ಲ ಒಟ್ಟು ಸೇರುದು ಈ ಲೇಸನು ಪೊರ್ಲು ಮಲ್ತು ಕೊರಿಯರೆ ನಮ್ಮಡಪ್ಪ ಗಣ್ಯಾತಿ ಗಣ್ಯರು ಓಲಗ ಆತೇರು ಅಕ್ಲೇನು ಮೋಕೆ ತೂಕೆಡು ಎದ್ಕೋನಂಚಿನ ಕೊಡ್ತು ನಮ ಇನಿತ ಲೇಸುಡು ಗುರ್ಕಾರ್ ಮೇದ ಮನೆ ಟುಪ್ಪುನ ಗುರ್ಕಾರ್ಯರು ಡಾಕ್ಟರ್ ಕೆ ಶಿವಶಂಕರ್ ಭಟ್ ನಿವೃತ್ತ ಪ್ರಾಂಶುಪಾಲರು ಗೋವಿಂದದಾಸ ಪ್ರಥಮ ದರ್ಜೆ ಕಾಲೇಜು ಮಂಗಳೂರು ಸರ್ ಇರೆಗೆ ಸಂಸ್ಥೆದ ಪರವಾದ ಎದ್ಕೊಂದುಲ್ಲ ಇನಿ ನಮ್ಮ ವೆಬಿನಾರ್ದ ನಮಕ್ ಜ್ಞಾನದ ಪೊಲಬು ಕೊರಿಯರ ಉಪ್ಪುನಾರು ಶ್ರೀ DV SK ಪೆರಾಡ್ ಉಪನ್ಯಾಸಕರು ಸಂತ ಅಲೋಸಿಯಸ್ ಪದವಿ ಪೂರ್ವ ಕಾಲೇಜ್ ಮಂಗಳೂರು ಮೇರೆ ತುಳು MAದ ನಮ್ಮ ಕಾಲೇಜ್ದ ಹಳೆ ವಿದ್ಯಾರ್ಥಿಯಾರು ಇದ್ದಾರೆ ಸರ್ ಇರೆಗ್ಲ ಈ ಕಜ್ಜಗು ಯಾನು ಸ್ವಾಗತ ಮಂತಂದುಲ್ಲ ಇನಿತ ನಮ್ಮ ಲೇಸ್ ಮಲ್ಲ ಬಿನ್ನರ್ ಮನೆಟ್ ಉಪ್ಪುನಾರು ಶ್ರೀಮತಿ ಪೃಥ್ವಿಕಾರಿಂಜಿ ಹಣಕಾಸು ಅಧಿಕಾರಿ ಬಯೋವರ್ಸಿಟಿ ಇಂಟರ್ನ್ಯಾಷನಲ್ ನವದೆಹಲಿ ಮೇಡಮ್ ಇರೆಗ್ಲ ನಮ್ಮ ಇನಿತ ಲೇಸಿಗೆ ಯಾನು ಎದ್ಕೊಂದುಲ್ಲ. ನಮಸ್ಕಾರ. ಸೊಲ್ಮೆಲು ಮಾದರಿ ಇನಿತ ನಮ್ಮ ಮಾನವಿಗದ ಭಿನ್ನರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀ ಕದ್ರಿ ರಾಮಚಂದ್ರ ಭಟ್ ಎಲ್ಲೋರು ಯಕ್ಷಗಾನ ಗುರುಕುಲು ನಿರ್ದೇಶಕರು ಬೊಕ್ಕ ಸಂಯೋಜಕರು ಬಾಲ ಯಕ್ಷಕೂಟ ಮಹಿಳಾ ಯಕ್ಷಕೂಟ ಕದ್ರಿ ಸರ್ ಇರೆಗ್ಲ ನಮ್ಮ ಲೇಸಿಗೆ ಮೋಕೆದ ಎತ್ಕೊಂಡಲ್ಲ. ನಮ್ಮಡಪ್ಪ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ದ ಪ್ರಾಂಶುಪಾಲರು ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಉಲ್ಲೇರು ಅರೆಗ್ಲ ಈ ಲೇಸಿಗೆ ಮೋಕೆದ ಸ್ವಾಗತ ಮೇಡಮ್. ನಮ್ಮ ವೆಬಿನಾರ್ ಎಗ್ಗೆ 113 ಮುಟ್ಟರೆ ಪುಣೆನ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ತುಳುಪೀಠ ತುಳು ಸ್ನಾತಕೋತ್ತರ ಮೇರೆಗ್ಲ ಈ ಲೇಸಿಗೆ ಎದ್ಕೊಂಡಂದುಲ್ಲ. ಅಂಚನೆ ಈ ಕಜ್ಜದ ಸಂಯೋಜಕರು ಶ್ರೀಮತಿ ವೇದಸ್ಮಿತಾ ಶ್ರೀಯುತ ರಾಹುಲ್ ಉಪನ್ಯಾಸಕರು ಸಂಧ್ಯಾ ಕಾಲೇಜ್ ಮಕ್ಳೆಗ್ಲ ಈ ಲೇಸಿಗೆ ಎದ್ಕೊಂಡಂದುಲ್ಲ. ಅಂಚನೆ ತುಳು ವಿಭಾಗದ ಮಾತಾ ಉಪನ್ಯಾಸಕರಿಗೂ ಮೋಕೆದ ಸ್ವಾಗತ. ಇನಿತ ವೆಬಿನಾರ್ ಪಾಲ್ಪಡೆದಿನ ಮಾತಾ ವೀಕ್ಷಕ ಬಂಧುಲೇನು ಅಂಚನೆ ತುಳು MA ಕಲ್ಪಾಟ್ಲೆಗೆ ಸ್ವಾಗತ. ಇತ್ತ ನಮಕ್ ಜ್ಞಾನದ ಪೊಲಬು ಕೊಡ್ದು ಕಿಟ್ನರಾಜ ಪ್ರಸಂಗದ ಬಗ್ಗೆ ನಮ್ಮ ಜ್ಞಾನನು ವೃದ್ಧಿ ಮಲ್ಪೇರು ಶ್ರೀ DV SK ಪೆರಾಡಿ. DV SK ಪೆರಾಡಿಲು MA ಕನ್ನಡ, MA ತುಳು, MCJ ಸಂವಹನ ಬೊಕ್ಕ ಪತ್ರಿಕೋದ್ಯಮ ಬೊಕ್ಕ B.Ed ಮಲ್ತದೇರು. ಮೇರು ಸುಮಾರು ಬಂಗಾರ ಪದಕುಲೆನು ಗೆಂದದ ಶೈಕ್ಷಣಿಕ ಸಾಧನೆಯನ್ನು ತೋಜಾದೇರು. ಮೇರನ ಸಾಹಿತ್ಯ ಸಾಧನದ ಬಗ್ಗೆ ಪಂಪಿನಿಂದಾಂಡ ಸುಮಾರು ಕವನ ಸಂಕಲನ ಬಿಡುಗಡೆ ಆತನು. ಅವು ಓ ಪಂಡ, ಕವಿಯ ಕನಸು ಕವನ ಸಂಕಲನ, ಸ್ನೇಹ ಸಂಪಿಗೆ ಕಥಾ ಸಂಕಲನ, ಕಾವ್ಯಾಮೃತ ಕವನ ಸಂಕಲನ, ಏಕ ವ್ಯಕ್ತಿ ಯಕ್ಷಗಾನ ಸಾಧಕ ಮಂಟಪ ಪ್ರಭಾಕರ್ ಉಪಾಧ್ಯ ವೃತ್ತಿ ಪರಿಚಯ ಕೃತಿ, ಯಕ್ಷಗಾನ ಸವ್ಯಸಾಚಿ ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜ ವೃತ್ತಿ ಪರಿಚಯ, ಮುದ್ದುಗುಮ್ಮ ಮಕ್ಕಳಿಗಾಗಿ ಒಲವಿನ ಗೀತೆಗಳು, ಸಾಂಸ್ಕೃತಿಕ ಸಾಧನದ ಮೇಲೆ ಸುಮಾರು ಮಲ್ಲ ಮಟ್ಟದ ಸಾಧನೆ ಪಡಿತೇವೆ. ಐಟ್ ಗೋವಾ ಕನ್ನಡ ಸಂಘೋಡ್ದು ಕರುನಾಡ ಪದ್ಮಶ್ರೀ ಪ್ರಶಸ್ತಿ, ಅಳಿಯೂರು ಗಣೇಶೋತ್ಸವ ಸಮಿತಿದ್ದು
ನಾಟ್ಯ ರತ್ನಾಕರ ಬಿರುದು ಇಂಚೆನೆ ಸುಮಾರು ಪ್ರಶಸ್ತಿ ಪಡೆತೇವೆ. ಇತ್ತ ಮೇರನ ಗೇನದ ಕೊಲಬು ನಮ ಕೆಬಿಯಾಕ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೇತೆ ಬೇತೆ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡ ಒಂದಿಪ್ಪುನಂಚಿತ್ತಿನ ಈ ತುಳು ವೆಬಿನಾರ್ ಕಾರ್ಯಕ್ರಮಗ್ ಎಂಕೊಂಜಿ ಅವಕಾಶ ಕೊರ್ನಂಚಿನ ವಿಭಾಗದ ಸಂಯೋಜಕರು ಬಕ್ಕ ಮುಖ್ಯಸ್ಥರು ಆಯೋಜಕರು ಮಾತೆರೆಗ್ಲ ಯಾನ್ ಸೊಲ್ಮೆನ್ ಸಂದಾಯ್ತ ಮಲ್ಪುವೆ. ವಿಭಾಗ ಡಿಪ್ಪುನಾಗ ಇಂಚಿತ್ನ ಸೆಮಿನಾರ್ ಮಸ್ತ್ ಕೇನೊಂದಿತ್ತ, ಕ್ಲಾಸ್ ಪಾಠ ಮಾತ ಕೇನೊಂದಿತ್ತ, ಇನಿ ಅವು ಕೂಡ ಒಂಜಿ ಕಣ್ಣೆದುರು ಬರ್ಪುನಂಚಿತ್ತಿನ ಒಂಜಿ ಸದಾವಕಾಶ. ಈ ಅವಕಾಶ ತಿಕ್ಕಿನ ಎನ್ನ ಭಾಗ್ಯ ಅನ್ ಪನ್ಪೆ. ಇನಿ ಆಯ್ಕೆ ಮಲ್ದಿನಂಚಿತ್ತಿನ ವಿಷಯವು ಒಂದು ಪಂಡ ಕಿಟ್ನರಾಜಿ ಪ್ರಸಂಗ. ಕಿಟ್ನರಾಜಿ ಪ್ರಸಂಗ ಪನ್ಪುನವು ಕನ್ನಡಡ್ ಕೃಷ್ಣ ಸಂಧಾನ ಪನ್ಪುನಂಚಿತ್ನ ಒಂಜಿ ಯಕ್ಷಗಾನ ಪ್ರಸಂಗ. ಈ ಕೃಷ್ಣ ಸಂಧಾನ ಪನ್ಪುನಂಚಿತ್ನ ಯಕ್ಷಗಾನ ಪ್ರಸಂಗನ್ ತುಳುಕು ಅನುವಾದ ವರಿ ಉಗಾರ್ತೆ ಪೋಯಿನಂಚಿತ್ತಿನ ವರಿ ಕಬಿ ಮಲ್ದೆರ್ ಅವೇ ಕಿಟ್ನರಾಜಿ ಪ್ರಸಂಗ ಪನ್ಪುನವು. ಕೃಷ್ಣ ಸಂಧಾನ ಕನ್ನಡಡಿತದ ಕಿಟ್ನರಾಜಿ ಪ್ರಸಂಗ ತುಳುಟ್ಟು ಬನ್ನಾಗ ತುಳುತ್ತ ದೇಸೀಯತೇನು ಎಂಚ ಒರಿಪ ಒಂದು ಬೈದಂಡ್ ಮೂಲ ಕೃತಿ ಟಿಪ್ಪುನಂಚಿತ್ನ ಆಶಯಲು ದಾದ ಉಂಡ ಅವು ನೇರವಾದ ತುಳುಕು ಬರ್ನಾಗ ಊ ರೀತಿಯಾದ ಒವೆಂಚಿನ ಒಂಜಿ ಚಾತುರ್ಪುನು ಪಡೆಯೊಂದು ಬೈದನು ಪನ್ಪುನೇನು ನಮ್ಮ ಇನಿತ್ತ ವೆಬಿನಾರ್ ನಮ್ಮ ತೆರಿಯೊಂಡ್ರೆಗುಂಡು. ಈ ವೆಬಿನಾರ್ ಎಂಚ ಇಪ್ಪುನೊಂದು ಪಂಡ ಕೇವಲ ಒಂಜಿ ಭಾಷಣದ ರೀತಿಯತ್ತೆ ನಿಜವಾದಲ ಕಿಟ್ನರಾಜಿ ಪ್ರಸಂಗದ ಒಂಜಿ ಪ್ರತಿನ ಪತೊಂದು ಆ ಪ್ರತಿತ್ತ ಆ ಪ್ರಸಂಗದ ಕಥಾ ಹರಿವು ಎಂಚ ಉಂಡು, ಕನ್ನಡ ಬಕ್ಕ ತುಳು ರಡ್ಡ್ ಭಾಷೆಲೆಡ್ ಇಪ್ಪುನಂಚಿತ್ತಿನ ಸಾಮ್ಯತೆಲು ದಾದ ಕವಿ ಈ ಕಿಟ್ನರಾಜಿ ಪ್ರಸಂಗಡ್ ಒಂಜಿ ಪ್ರಸಂಗನ ಕಟ್ಟುನಂಚಿತ್ತಿನ ಸಂದರ್ಭಡು ಒವು ರೀತಿಯಾದ ಮತ ಪದನ್ ಬುಳೆಚ್ಚಿಲು ಮಲ್ದೆರು ಗಳಸಾದೇರು ಅವೇನು ಮಾತ ನಮ್ಮ ಒಂಜೊಂಜಾದೆ ತೆರಿಯೊಂದು ಪೂಪ. ಸುರುಕಾದ್ ಯಾನ್ ದೇವತಾಸ್ತುತಿ ಮಲ್ಪುವೆ ದಯ ಪಂಡ ಯಕ್ಷಗಾನ ಪ್ರಸಂಗ. ಯಕ್ಷಗಾನ ಪ್ರಸಂಗ ನಿಖಿಲ್ ಕೇಂದಿಪ್ಪರ್ ಶುರುವಾಪುನೆ ಅಂಬುರು ಹದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳ್ ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡಮಟ್ಟು ಪೇಳುವೆನಿ ಕಥಾಮೃತವ. ಒಂದು ಭಾಮಿನಿ ಷಡ್ಪದಿಡ್ ಕೃಷ್ಣ ಸಂಧಾನ ಪ್ರಸಂಗದ ಮೂಲ ಕವಿ ಬರೆತಿನಂಚಿತ್ತಿನ ಪದ್ಯ ಅವೇನೆ ಕಿಟ್ನರಾಜಿ ಪ್ರಸಂಗ ಬರೆಯಿನಂಚಿತ್ತಿನ ಕವಿ ತುಳುಕು ತರ್ಜುಮೆ ಮಲ್ದೆರ್. ಆ ಕವಿ ಏರ್ ಆ ಪ್ರಸಂಗ ಎಂಚೊಂಡು ಅವೇನ್ ಒಂಜೊಂಜಾದೆ ತೂವೊಂದು ಕೊಯ್ ಐಡ್ದುಂಬು ಅಂಬುರು ಹದಳ ನೇತ್ರೇನ್ ಯಾನ್ ತುಳುಟ್ಟು ಆರ್ ಅನುವಾದ ಎಂಚ ಮಲ್ದೆರ ಅಂಚನೆ ಯಾನ್ ಪನರೆಗ್ ಪ್ರಯತ್ನ ಮಲ್ಪುವೆ. ತಾಮರೆದೆಸಲು ಕಣ್ಣುದ ಸಿರಿ ಮಾಮಾಯಿಡ ನಟದು ಬಕುತಿಡ ಸ್ವಾಮಿ ವಿಘ್ನೇಶ್ವರನ ಒಲ್ಲೊಡು ಬಾಳ ಪುಗರೊಂದು ಕೈ ಮುಗಿದು ಪೇರ್ ಕಡಲ ಮಗಳಿಗೆ ಮರೆದ ಮಗೆ ಬಾಣಿನ ಕಿಲಡಿ ಮರೆದ ಉಡಾಡುದಿ ಕತೆತ ಮೂರ್ತ ಬಣ್ಣಿಪುವೆ. ಇಂಚ ಅಂಬುರು ಹದಳ ನೇತ್ರೆ ಪದ್ಯನು ಕಿಟ್ನರಾಜಿ ಪ್ರಸಂಗನ ಅನುವಾದ ಮಲ್ತಿನಂಚಿತ್ತಿನ ಕವಿ ತರ್ಜುಮೆ ಮಲ್ದೆರ್. ಈ ಕಿಟ್ನರಾಜಿ ಪ್ರಸಂಗ ಪನ್ಪುನಂಚಿತ್ತಿನ ಅನುವಾದಿತ ಕೃತಿನ್ ಬರೆತಿನಂಚಿನ ಕವಿಗ್ ಬಕ್ಕ ಮೂಲ ಕೃತಿನ್ ಬರೆತಿನಂಚಿತ್ತಿನ ಕವಿಗ್ ಬಕ್ಕ ಎನ್ನ ಗುರು ಬಾಂಧವೆರೆಗ್ ಎನ್ನ ಪೆದ್ದಿ ಅಪ್ಪ ಎಮ್ಮೆಗ್ ಮಾತೆರೆಗ್ಲ ಯಾನ್ ನಮಸ್ಕಾರನ್ ಪಂಡೊಂದು ಇನಿತ್ತ ಈ ವೆಬಿನಾರ್ನ ಶುರು ಮಲ್ತೊಂದುಲ್ಲೆ ತುಳು ಕಿಟ್ನರಾಜಿ ಪ್ರಸಂಗ. ಕೃಷ್ಣ ಸಂಧಾನ ಪನ್ಪುನಂಚಿತ್ತಿನ ಯಕ್ಷಗಾನ ಪ್ರಸಂಗ ಯಕ್ಷಗಾನ ರಂಗೋಡು ಮಸ್ತ್
ಮಸ್ತ್ ಪುಗಾರ್ತೆ ಪೋಯಿನಂಚಿತ್ತಿನ ಒಂಜಿ ಪ್ರಸಂಗ ಆತಂಡ್. ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಪನ್ಪುನಂಚಿತ್ತಿನ ಯಕ್ಷಗಾನ ವಿದ್ವಾಂಸರು ಈ ಕೃಷ್ಣ ಸಂಧಾನ ಪನ್ಪುನಂಚಿತ್ತಿನ ಕೇವಲ ಒಂಜೇ ಒಂಜಿ ಪ್ರಸಂಗದ ಮಿತ್ PhD ಪದವಿನ ಪಡೆತೇರು. ಕೃಷ್ಣ ಸಂಧಾನ ಪ್ರಸಂಗ ಮತ್ತು ಪ್ರಯೋಗ ಪನ್ಪುನಂಚಿತ್ತಿನ ಪುದರ್ಡ್ ಆರು PhD ಪಡೆಯೊಂದಿನಿ. ತುಲೆ ಒಂಜೇ ಪ್ರಸಂಗನದೀದ್ ಆರು ಸಂಶೋಧನೆಯನ್ನು ಮಲ್ದೇರು. ಐಟಿಪ್ಪುನು ಈ ಕೃಷ್ಣ ಸಂಧಾನ ಪ್ರಸಂಗ ಮೂಲತಃ ಕನ್ನಡ ಮಾತ್ರ ಕೃಷ್ಣ ಸಂಧಾನ ಪ್ರಸಂಗ ಎಂಚ ಉಂಡು ಪನ್ಪುನವೇನು. ಅವೇ ಕೃಷ್ಣ ಸಂಧಾನ ಪ್ರಸಂಗನ ಕಿಟ್ನರಾಜಿ ಪ್ರಸಂಗ ಪಂಡದ್ ಪುರಲದ ಸಮೀಪದ ಒರಿ ಕವಿ ದಾದ ಮಲ್ತದೇರೆಂದು ಪಂಡ ಅನುವಾದ ಮಲ್ತದೇರು. ಅವೇ ಕಿಟ್ನರಾಜಿ ಪ್ರಸಂಗ. ಅವೇನ ಅನುವಾದ ಮಲ್ತಿನಂಚಿನ ಕವಿ ಏರೆಂದು ಪಂಡ ಬಡಕೈಲ್ ಪರಮೇಶ್ವರಯ್ಯರೆಂದು ಪಂಡದು. ಆರ್ನ ಪುದರ್ಡೆ ನಂಕ್ ಕೆಲವೊಂಜಿ ವಿಚಾರಲ್ ನಂಕ್ ತೆರಿಯರೆಗ್ ಸಾಧ್ಯ ಉಂಡು. ಕೆಲವೊರಿ ಪಂಪೆರೆದಾದ ಪಂಡ ಆರ್ ಬಡಕ ಬೈಲು ಪರಮೇಶ್ವರಯ್ಯರೆಂದು ಪಂದ್. ಆರ್ನ ನಿಜವಾದ ಪೊಲಬುಡು ತೂವರನ್ ಪೋಂಡ ಬಡಕೈಲ್ ಪರಮೇಶ್ವರಯ್ಯರೆಂದುಂಡು. ನೆಕ್ ಈ ರಡ್ಡ್ ವಿಚಾರಗ್ ಒಂಜಿ ಪರಿಪೂರ್ಣ ಮಾಹಿತಿ ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿಲ್ ಕೊರ್ಪೇರು. ಈ ಬಡಕ ಬೈಲು ಪರಮೇಶ್ವರಯ್ಯರು ಏತ್ ಮಲ್ಲ ಒಂಜಿ ತುಳುವಾದಿನ್ ಪಂಡ ಆರ್ನ ಪುದರ್ಲ ಆರು ತುಳುಟೆ ಪರೊಂದಿತ್ತೆರಿಗೆ ಅಂಚಾದಾತ್ರವು ಬಡಕೈಲ್ ಪರಮೇಶ್ವರಯ್ಯರೆಂದು ಪುದರ್ನ್ ನಂಕ್ ಮೂಲು ತೂವರೆಗ್ ಸಾಧ್ಯ ಉಂಡು ಪನ್ಪೊನೆ ನಮ್ಮ ಅರ್ಥ ಮಲ್ತೊಂದು ಪೋಲಿ. ಈ ತುಳು ಕನ್ನಡದ ಮೂಲ ಕೃಷ್ಣ ಸಂಧಾನ ಪ್ರಸಂಗದ ಆದ ಉಂಡ ಆ ಪ್ರಸಂಗನ್ ಕವಿ ದೇವಿದಾಸ ಪನ್ಪುನಾರ್ ಬರೆತೇರು. ಕವಿ ದೇವಿದಾಸ ಪನ್ಪುನಾರ್ ಬರೆತೇರು. ಆ ಕವಿ ದೇವಿದಾಸ ಏರ್ ಆರ್ನ ಪೊಲಬುದ ಬಗ್ಗೆ ಇದ ಮುಟ್ಟ ನಂಕ್ ಸರಿಯಾಯನಂಚಿತ್ತಿನ ಮಾಹಿತಿ ದಾಲ ತಿಕ್ಕದಿಜಿ. ಆಂಡಲ ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿಲ್ ಆರ್ನ PhD ಥೀಸಿಸ್ಡ್ ಆರ್ ದಾದ ಪಂತೆರೆಂದ ಪಂಡ ಡಾಕ್ಟರ್ ಶಿವರಾಮ ಕಾರಂತೆರ್ ಒಂಜಿ ಕಡೆಟ್ ಈ ದೇವಿದಾಸ ಪನ್ಪುನಾರ್ ಏರ್ ಪನ್ಪುನೈಕ್ ಕೆಲವೊಂಜಿ ಪಾತೆರನ್ನು ಉಲ್ಲೇಖ ಮಲ್ದೇರು. ಕವಿಯ ಹೆಸರು ದಾಸ ಅಥವಾ ದೇವಿದಾಸ. ಆತನ ತಾಯಿ ದೇವಿ ಎಂಬವಳು. ತಂದೆ ಓರ್ವ ಬ್ರಾಹ್ಮಣ. ಆತನ ಊರು ಬಾರ್ಕೂರು ಇರಬೇಕು. ನಂಗೆ ನಿಖರವಾದ ಗೊತ್ತುಜ್ಜಿ ಬಾರ್ಕೂರು ಇರಬೇಕು. ತಂದೆಯ ಹೆಸರು ಹಂಪ ಎಂದಿರಬೇಕು. ಆತನು ಬರೆದಿರುವ ಪ್ರಸಂಗಗಳು ಕೃಷ್ಣ ಸಂಧಾನ, ಭೀಷ್ಮ ಪರ್ವ ಸಹಿತ. ಒಂದು ಈ ಕೃಷ್ಣ ಸಂಧಾನ ಪ್ರಕರಣ ಇಪ್ಪುನು ಭೀಷ್ಮ ಪರ್ವನು ಒಳಗೊಳ್ಳುದು ಇಪ್ಪುನು. ಅಭಿಮನ್ಯು ಕಾಳಗ, ಸೈಂಧವ ವಧೆ, ಚಿತ್ರಸೇನ ಕಾಳಗ ಇಂಚ ಮಸ್ತ್ ಪ್ರಸಂಗನ ಏರ್ ಆ ದೇವಿದಾಸರ್ ಬರೆತೇರು. ಆ ದೇವಿದಾಸರ್ನ ಪ್ರತಿಯೇ ಇತ್ತೆ ಯಕ್ಷಗಾನ ಕ್ಷೇತ್ರಡು ಗೊಬ್ಬೊಂದು ಇಪ್ಪುನೈನು ನಮ್ಮ ಮೂಲು ಅರ್ಥ ಮಲ್ತನೋಡು. ಈತನ ಕಾಲ 16ನೇ ಶತಮಾನದ ಕೊನೆ, 17ನೇ ಶತಮಾನದ ಆದಿಭಾಗ ಇರಬಹುದು. ಒಂದೊಂಜಿ ಊಹೆ ಮಾತ್ರ ನಿಖರವಾಯಿನಂಚಿತ್ತಿನ ಒಂಜಿ ಕಾಲಧರ್ಮ ಏರ್ನ ದೇವಿದಾಸನ ನಂಕ ತಿಕ್ಕಿಜ್ಜಿ. ಆ ದೇವಿದಾಸ ಬರೆತಿನಂಚಿತ್ತಿನ ಕೃಷ್ಣ ಸಂಧಾನ ಪ್ರಸಂಗನ್ ಬಡಕ ಬೈಲು ಪರಮೇಶ್ವರಯ್ಯರ್ ದಾದ ಮಲ್ಪೆರೆಂದು ಪಂಡ ಆರ್ ಅನುವಾದ ಮಲ್ಪರೆ ಪ್ರಾರಂಭಿಸಾವೇರು. ಅಚಂಡ ಈ ಬಡಕ ಬೈಲು ಪರಮೇಶ್ವರಯ್ಯರ್ ಏರ್ ಆರ್ನ ಪೊಲಬುದಾದ ಈ ಬಡಕ ಬೈಲು ಪರಮೇಶ್ವರರ್ ನಿಜವಾದ್ಲ ತುಳುಟು ಬೆನ್ನಿ ಬೆನೆಯರೆ ಕಾರಣದಾದ ಆರ್ನ ಬಗ್ಗೆ ಪಾತೆರೊಂದು ಪೋಂಡ ಮಸ್ತ್ ವಿಚಾರ ಉಂಡು. ಒಂದುವೇ ಈ ಕಿಟ್ನರಾಜಿ ಪ್ರಸಂಗನ್ ಮುಗಿಪುನಂಚಿತ್ತಿನ ಕಡೇತ ಸಂದರ್ಭಡ್ ಈ ಬಡಕ ಬೈಲು ಪರಮೇಶ್ವರಯ್ಯರ್ ಆರ್ನ ಪರಿಚಯನ್ ಒಂಜಿ ದಾದ ಮಲ್ದೆರ ಪಂಡ ವಾರ್ಧಿಕ ಷಟ್ಪದಿಡ್ ನಂಕಾರ್ ಕೊಡ್ತೇರು. ವಾರ್ಧಿಕ ಷಟ್ಪದಿಡ್ ಒಂದು ತುಳುಟ್ಟೆ ಉಂಡು. ಏರು ತುಳುಟಿ ಕಿಟ್ನರಾಜಿ ಪ್ರಸಂಗ ಬರೆನಾರ್ ತುಳುನಾಡ ಚೌಟೆರೆ ಸೀಮೆ ಪುರಲ ಬರಿತೇರ ಪುಂಚಮೆದ ಕಿಟ್ಟಪ್ಪಯ್ಯರೆ ಬಡಕೈಲಿಡಿತ್ತಿ ಮಗೆ ಸಂಕಪ್ಪಯ್ಯೆ ಅರೆ ಮದಿಮಾಳ್ ಬಂಗೇರೆ ಸೀಮೆಡಿತ್ತಿ ನೆತ್ತೇರು ಕೆದು ಪೊಳ್ಳೇರು ಮಗಳು ಕಾಸಪ್ಪೆ ಮೊಕುಳೀರ್ವೆರೆ ಪಿರಿತಿದಾ ಬಾಲೆ ಕವಿ ಪರ್ಮೇಸೆರೆಯನ್ಪಿ ಪುದರ್ದಾಯೆ. ಇದೀ ಆರ್ನ ಪಿರಾಕದ ಅಜ್ಜೆರ್ನ ಕಾಲರ್ದ ಆರ್ ವಿಚಾರನ್ ಪರೊಂದುಲ್ಲೇರು. ಪುರಳದಲ್ಪದ ಬಡಕ ಬೈಲು ಪನ್ಪುನಂಚಿತ್ತಿನ ಜಾಗೆಡ್ ಇತ್ತಿನ ಪರಮೇಶ್ವರಯ್ಯರ್ ಈ ಕಿಟ್ನರಾಜ ಪ್ರಸಂಗನ ಬರೆತೆರು ಎಂದು ಪನ್ಪುನಂಚಿತ್ತಿನ ವಿಚಾರನ ಆರೇ ಒಂಜಿ ವಾರ್ಧಿಕಾಡ್ ತೆರಿಪಾದ ಕೊಡ್ತೀನಿ. ಇಂಚ ಆರೇ ಒಂಜಿ ವಾರ್ಧಿಕಾಡಾರ್ನ ಪರಿಚಯನ ಕೊಡ್ತೇರಂದಾಂಡ ಆರು ನಮ್ಮ ಪೂರ್ವಿಕೆರ್ ಏರು ಮಾತ ಸಾಹಿತ್ಯ ಮಾತ ಬರೆತೆರ ಅಕಲ್ನ ಒಂಜಿ ಸಾಧಿನ ಅನುಸರಿಸ ಒಂದು ಬೈದೆರು ಪನ್ಪುನ ವಿಚಾರನ ನಮ್ಮ ಅರ್ಥ ಮಲ್ತೊಂಡ್ರೆ ಪಂಪನೆಪ್ಪು ಕುಮಾರವ್ಯಾಸನೆಪ್ಪು ಅಂಚಿತ್ತಿನ ವಿಚಾರ ನಮ್ಮ ಮೂಲು ಅರ್ಥ ಮಲ್ತೊಂಡ್ರೆಗ್ ಸಾಧ್ಯ ಉಂಡು.
ಈ ಬಡಕ ಬೈಲು ಪರಮೇಶ್ವರಯ್ಯರ್ನ ಬಗ್ಗೆ ಒಂಜಿ ಬೂಕು ಬೈದಂಡ್ ಪ್ರೊಫೆಸರ್ BA ವಿವೇಕ ರೈಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದಿಪ್ಪುನಾಗ ಸುರು ಮಲ್ದಿನಂಚಿತ್ತಿನ ಒಂಜಿ ಬೇಲೆದಾದ ಪಂಡ ಮದಪ್ಪೆರಾವಂದಿ ತುಳುವೇರು ಈ ಪುಸ್ತಕ ಮಾಲಿಕೆಯನ್ನು ಕನ್ಪುನಂಚಿತ್ತಿನ ಬೇಲೆನ ಮಲ್ತೇರು. ಐಟ್ ಮೂಜಿನ ಪುಸ್ತಕವಾದ ಬಡಕ ಬೈಲು ಪರಮೇಶ್ವರಯ್ಯರ್ನ ಬೂಕು ಬೈದಂಡ್. ಈ ಬಡಕ ಬೈಲು ಪರಮೇಶ್ವರಯ್ಯರ್ನ ವ್ಯಕ್ತಿ ಚಿತ್ರಣ ಮಲ್ದಿನಿ ಏರಿಂದ ಪಂಡ ಮಂದಾರ ಕೇಶವ ಭಟ್ರು ಬರೆತಿನಂಚಿತ್ತಿನ ಬೂಕೊಡು ಆರು ಮಂದಾರ ಕೇಶವ ಭಟ್ರು ಪಂಟೆರ ಮೇರ್ನ ಬಗ್ಗೆ ಆತ್ ಮಾಹಿತಿ ನಂಕು ಒಲ್ಲ ತಿಕ್ಕುಚಿ ದಾಯ ಪಂಡ ಮಾಹಿತಿ ಕೊರ್ಪು ನಂಚಿತ್ತಿನ ಜನಕ್ಕುಲ್ಲ ಇತ್ತಿಜೇರು ಎಡ್ದು ಅಕ್ಕ ಮಾಹಿತಿ ತಿಕ್ಕು ನಂಚಿತ್ತಿನ ಪ್ರಾಥಮಿಕ ಮೂಲಲ್ಲ ನಂಕ್ ಇಜ್ಜಿ ಇಂದ ಪಂಪನ ವಿಚಾರನ ನಂಕ್ ಮೇರು ಮಂದಾರ ಕೇಶವ ಭಟ್ರು ನಂಕ್ ಮೂಲು ತೆರಿಪಾದು ಕೊರ್ಪೇರು. ಅವತ್ತಂದೆ ಈ ಬಡಕ ಬೈಲು ಪರಮೇಶ್ವರ ಕೇವಲ ಕಿಟ್ನರಾಜ ಪ್ರಸಂಗನ ಮಾತ್ರ ಬರೆತಿನ ಅತ್ತು ಬೇತೆ ಪ್ರಸಂಗಲ್ಲ ಬರೆತೆ ರೈಟ್. ನಮ್ಮ ತೂವರೆ ಪೋಂಡ ಗರುಡ ವಿಜಯ ಪಂಡದ ಒಂಜಿ ಹರಿಕತೆ ನಾರ್ಮಲ್ಪೇರು, ಗರುಡೋದ್ಭವ ಪನ್ಪುನಂಚಿತ್ನ ಪ್ರಸಂಗನ ಬರೆಪೇರು. ಅವತ್ತಂದೆ ಭಜಗೋವಿಂದ ಪನ್ಪುನಂಚಿತ್ನ ಸಂಸ್ಕೃತ ಭೂವಿಷ್ಟವಾಯನಂಚಿತ್ತಿನ ಒಂಜಿ ಆ ಕೃತಿನ ಕನ್ನಡಗ ಅನುವಾದ ಮಲ್ಪೇರು ಕೂಡ ತುಳುಕ್ಕುಲ ಆರೇ ಅನುವಾದ ಮಲ್ಪೇರು. ರಡ್ಡು ಬಗೆತ್ತ ಅನುವಾದನ ಆರು ಮಲ್ಪೇರು. ಈ ಬಡಕ ಬೈಲು ಪರಮೇಶ್ವರಯ್ಯರ್ ನಿಜವಾದ ಆರು ಒಂಜಿ ಕೋಟದ ಬೆರಣೆರ್ನ ಕುಟುಂಬ. ಆರ್ನ ಅಪ್ಪೆ ಭಾಷೆ ತುಳು ಅತ್ತು, ಆರ್ನ ಅಪ್ಪೆ ಭಾಷೆ ಕನ್ನಡ. ಇಡೆ ಇಂಚಿ ಪುರಲದ ಬೇತೆ ಬೇತೆ ಕಾರಣದ ಹತ್ರ ಅಕ್ಕಲು ಪುರಲದ ಬತ್ತಿನ ಹಿಡ್ದಾತ್ರ ಆರು ತುಳು ಭಾಷೆಲ್ಲ ಕಲ್ಪುವೇರು. ಪಂಜಮಂಗೇಶರಾಯರ ಅರೆಗ್ ದಾದ ಮಲ್ಪುವೇರಿಂದ ಪಂಡ ಕೆಲವೊಂಜಿ ಪುಸ್ತಕಲು ಕೊರ್ಪೇರಿಗೆ ಐಟ್ಲ ಶಬ್ದಮಣಿ ದರ್ಪಣ ಪಂಪಿನ ಪುಸ್ತಕನ ಕೊರ್ಪೇರಿಗೆ ಅವೇನು ಓದರ ಶುರು ಮಲ್ಪುವೇರು. ಎಡ್ದು ಅಕ್ಕ ಕೆಲವು ಅನಾರೋಗ್ಯದ ಕಾರಣ ಇಪ್ಪನ ಸಂದರ್ಭಡ್ ಆರು ಜೆತ್ತಿನಲ್ಪನೆ ದಾದ ಮಲ್ಪೆರದುಂಡ ಸಾಹಿತ್ಯ ಕೃತಿ ಮಲ್ತಿನ ಪೊಲಬುಲ ಉಂಡು. ಅರೆಗ್ ಅನಾರೋಗ್ಯ ಬತ್ತಿನ ಸಂದರ್ಭಡ್ ಆರ್ನ ಏತೋ ಕೃತಿಕುಲು ಮತ ಮಣ್ಣಾತಿನಲ ಉಂಡು. ಅಂಚಾರ್ದಾತ್ರ ತುಂಬುದ ಕಾಲಾಡ್ ಆ ಪುಸ್ತಕದ ಒಂಜಿ ಬುಳೆಚ್ಚಿನ ಮಲ್ಪೊಡ ಅವೆನ್ ರಕ್ಷಣೆ ಮಲ್ಪುನಂಚಿತ್ತ ಒಂಜಿ ಮನೋಧರ್ಮ ಇಜ್ಜಾಂದಿನ ಹಿಡ್ದಾವರ ಕವಿ ಕಿತ್ತಡ್ ಅಂಡ ಸುತ್ತಮುತ್ತದ ಪರಿಸರ ಗಿತ್ತಿಜಿ ಏತೋ ಕೃತಿಕ್ಕುಲು ಮೇರ್ನ ಬಡಕ ಬೈಲ್ದಾರ್ನ ಕೃತಿಕ್ಕುಲು ಕಣ್ಮರೆಯಾದ ಕೂತುಂಡು ಪನ್ಪುನ ವಿಚಾರ ನಮ್ಮ ಮೂಲು ತೆರೆಯೊಂಡ್ರೆಗ್ ಸಾಧ್ಯ ಉಂಡು. ಆಂಡ ಈ ಕಿಟ್ನರಾಜಿ ಪ್ರಸಂಗನ ಕವಿ ಬರೆಯರೆ ಪ್ರೇರಣೆ ದಾದ ದಾಯಿಗಾರ್ ಒಂಜಿ ಕನ್ನಡದ ಕೃಷ್ಣ ಸಂಧಾನ ಪನ್ಪುನಂಚಿತ್ನ ಪ್ರಸಂಗನ ದೆತ್ತದ ದಾಯಗ್ ತರ್ಜುಮೆ ಮಲ್ಪರೆ ಶುರು ಮಲ್ತೆರೆ ಪನ್ಪುನಕ್ ಆರು ಬರೆಯಿನಂಚಿತ್ನ ಕಿಟ್ನರಾಜಿ ಪ್ರಸಂಗದ ಒಂಜಿ ಪೂರ್ವ ಪೀಠಿಕೆಡೆ ಆರು ವಿಚಾರನ ಪನ್ಪೇರು. ಏನಂದ್ ಪಂಡ ಒಂಜಿ ನೀತಿದ ಬೂಕು ತುಳು ಭಾಷೆ ಕಂದ ಪದ್ಯೋಡು ಬರೆಯರೆ ತೊಡಗುದು 35 ಪದ ಆನಗ ಕುಡ್ಲಾಡು ಬೊಂಬೈದ ಪಿಲಿ ಆ ಮಲ್ಲ ನರಿಮನ್ ಸಾಯವೇರು ಬತ್ತದು 28 ಇಸ್ವಿ ನವೆಂಬ್ರ 18 ದಾನಿ ಊರುದ ಸಾಲೆಡ್ ನಡೆತಿನ ತುಳುನಾಡೆನ್ಪಿ ನಮ್ಮ ಜಿಲ್ಲೆದ 5ನೇ ಸಭೆಟ್ ಪಿರಿತಿದ ಅಪ್ಪೆನ ಪಾತೆರದ ಗುರ್ತು ಮದತದು ತೆರ್ತು ಕಳೆಪಿನ ಕಿಲ್ನ ಆಯ್ನ ಗತಿ ತೂದು ಎನ್ನ ಬಂಜಿಡು ಬಾಳ ಬೆಂಗದು ಇತ್ತೆ ಪಂಡ. ಆ ಒಂಜಿ ಸಭೆಟ್ ತುಳುತ್ತ ಸಭೆಟ್ ತುಳು ಇಜ್ಜಿಗೆ ಅಂತಹ ಅಂಚ ಇಪ್ಪುನಂಚಿತ್ನ ಸಭೆಟ್ ಮೇರೆಗ್ ತುಳು ಇಜ್ಜ ಅಂದಿನ ವಿಷಯನು ತೂದು ಮೇರೆಗ್ ಬೇಜಾರಾಪುಂಡುಗೆ ಬೇಜಾರ ಆನಗನೆ 4 ಮೈಟ್ಲ ಮೋಕೆ ಮಲ್ಪುನಂಚಿತ್ನ ಅಪಗ ಕೃಷ್ಣ ಸಂಧಾನ ಪ್ರಸಂಗ ಬಾರಿ ಉಚ್ಛ್ರಾಯ ಸ್ಥಿತಿ ಇತ್ತಂಡೆ. ಆ ಕೃಷ್ಣ ಸಂಧಾನನೇ ತುಳುಟು ಬರೆದು ಎನ್ನ ಅಪ್ಪೆಗೊಂಜಿ ಕಾಣಿಕೆ ಮಲ್ಪೊಡುಂದು ಅಟ್ಟಣೆ ಮಲ್ಪುನಾಗ ಹಿರಿಯರೆನ ಒಂಜಿ ಪಾತ್ರ ನೆನಪುಗ್ ಬತ್ತಂಡೆಗೆ ಪೊಣ್ಣು ತೂವೋಡಾಂಡ ದುಂಬು ಅಪ್ಪೆನ ಜಾತಿ ತೂಲ ಪಂಡದು ಏರಿತ ಕೃಷ್ಣ ಸಂಧಾನ ಬರೆಪೆಂದು ಹಠಟ್ಟು ಕುಲ್ಲಿಯೇರು ಆಂಡ ಹಠಟ್ಟು ಕುಲ್ಲುನಾಗ ನಿಜವಾಗ್ಲೂ ಈ ಕೃಷ್ಣ ಸಂಧಾನ ಪ್ರಸಂಗ ಓಲುಂಡು ನಾಡ್ರೆ ಸುರು ಮಲ್ಪೇರಿಗೆ ಒಟ್ಟಾರೆ ತೂನಾಗ ಒಂಜೆಕು ಒಂಜಿ ಸಮ ಇಜ್ಜಿಗೆ ಅರೆಗ್ 4 ಕೈ ಬರವುದ ಪ್ರತಿ ತಿಕ್ಕೊಂಡೆಗೆ ಒಂಜಿ ಅಚ್ಚಾತಿನ ಪ್ರತಿ ತಿಕ್ಕೊಂಡೆಗೆ ಒಂಜೆಟು ತೂನಾಗ ಕೆಲವೊಂಜಿ ಪದ್ಯ ಇಜ್ಜಿಗೆ ಬಕ್ಕೊಂಜೆಟು ತೂನಾಗ ಬೇತೆನೆ ಪದ್ಯ ಉಂಡುಗೆ ಇಂಚ ಅವೆನ್ ಪೂರ ದಾದ ಮಲ್ಪೇರು ಒಟ್ಟು ಮಲ್ಪೂರಿಗೆ ಒಟ್ಟು ಮಲ್ತದು ದಾದ ಮಲ್ಪೇರು ಮಂಡ ಬಂಟಾಳದ ಬಂಟ್ವಾಳದ ಮೂಜಿ ಮಾರ್ಗದ ಅಲ್ಪ ಮೂಜಿ ಪ್ರಸಂಗೊಲೆನ ಮೂಜಿ ಸರ್ತಿ ಪಂಡದು ಐಟ್ ಗಟ್ಟಿಗೆ ಸರ್ಟಿಫಿಕೇಟ್ ಕೊರಪಿನ ಸುದ್ದಿ ಕೇಳಿದು ಮೇರ್ಲ ಪೋದಿತ್ತೇರು. ಈ ಬಂಟ್ವಾಳದ ಮೂಜಿ ಮಾರ್ಗ ಸೇರ್ನಲ್ಪ ಇತ್ತೇನ ರಕ್ತೇಶ್ವರಿ ಕಟ್ಟೆ ಪೊಡ ಅಲ್ಪ ಈ ಕೃಷ್ಣ ಸಂಧಾನ ಪ್ರಸಂಗದ ತಾಳ ಮದ್ದಲ ಇತ್ತಂಡೆಗೆ ಅವ್ಳು ತಾಳ ಮದ್ದಲಡಿ ಏರು ಸರಿಯಾಯಿನ ಅರ್ಥ ಬಂತೇರ ಅಕ್ಲೆಗ್ ಸರ್ಟಿಫಿಕೇಟ್ ಕೊರಪು ನಂಚಿತ್ ಮುಂಜಿ ಕಾರ್ಯಕ್ರಮ ಎತ್ತನಿಗೆ ಆನಿಮೇರು ಪೋಪೇರ ಅಡೆ ಏರು ಬಡಕೈಲಿ ಪರಮೇಶ್ವರ ಏರು ಅಡೆ ಪೋಪೇರು ಆರು ಪೋದು
ಆನಾಗ ಅವ್ಳು ಅರ್ಥ ಪಂಡ್ರೆ ಏರ್ಲ ಬತ್ತಿತ್ತಿಜೇರು ಮೇರೆನ ಒಂಜಿ ಅರ್ಥ ಪಂಡ್ರೆ ಎಂದ ಅಕಲು ಪಂಡೆರೆಗೆ ಮೇರೆಗೆ ಉಮೇದಿತ್ತಂಡೆ ಆಂಡ ಅವಳು ತಾಳಮದ್ದಲೆ ನಡತ್ತಿಜಿಗೆ ಆಂಡಲ ಮೇರೆ ದಾದ ಮಲ್ತೇರು ಬಂಡ ಯಾನು ಒರಿಯೇ ಇತ್ತಿನೆಡ್ದು ಮೂಜಿ ಸಾವಿರ ಜನತ ನಡುಟು ಎನ್ನ ಪುದರು ತೋಜಿದು ಮಾಜಿಂಡ್ ಅಪಗ ಯಾನ್ ಬತ್ತಿನೆಕ್ಕೊಂಜಾಂಡಲ ಸೇವೆ ಮಲ್ತುವೆ ಎಂದು ಅಧ್ಯಕ್ಷರೆಡ 5 ಮಿನಿಟ್ ವಾಯ್ದಕ್ಕೆಂಡದು ಈ ತುಳುತ್ತ 10 ಪದ ಪಂಡೆ ಅಪಗ ಮೇರೆ ಒಂಜಿ ತುಳುಟು 10 ಪದ ಬರೆದಿತ್ತೇರು ಕಿಟ್ನರಾಜ ಪ್ರಸಂಗ ಅನುವಾದ ಮಲ್ತಿತ್ತೇರು ಅಲ್ತ ಅಧ್ಯಕ್ಷರೆಡ 5 ನಿಮಿಷ ಟೈಮ್ ಕೇನುವರಿಗೆ ಅನುವಾದ ಮಲ್ತಿನ ಪದನ ಪಂಡ್ರೆ ಸುರು ಮಲ್ಪುವರಿಗೆ ಅಪಗ ತಲ್ಲಂಗಡಿ ಪಕೀರ ಸೆಟ್ರು ಒಂದು ಪುರ ವಾ ಕಾಲುಗಾಪಿನ ಆಯಂದ್ ಒಂದು ಪುರ ಅನುವಾದ ಪುರ ಆಪಿನನ ಒಂದು ಪುರ ಆವಂದ್ ಅಂದು ಅರ್ಜೋರ್ ಮಲ್ಪೆರ್ಗೆ ಹಠಟ್ಟು ಕುಲ್ಲಿನ ಬಡಕ ಬಯಲ್ದಾರ ದಾದ ಮಲ್ಪೆರ್ ಮಂಡ ಮನದಾನಿ ತಾಳ ಮದ್ದೊಳಿ ಮಲ್ಪುಂಡ ಇಡೀ ಪ್ರಸಂಗ ಪಂಡ್ಪೆಂದು ಪಂದು ಅರ ಹಠ ಕಟ್ಟಿರ್ಗೆ ಮಿಕ್ಲು ಒಂಜಿ ವೇಳೆ ಎಲ್ಲ ಈ ತಾಳ ಮದ್ದಲ ದೀಪರ್ನಾಂಡ ಮನದಾನಿಗೆ ಯಾನ್ ಈ ಪ್ರಸಂಗದ ಪದ್ಯನ ತಯಾರು ಮಲ್ತದ ಕೊರ್ಪೆನ್ ಮಂಡ್ಯರ್ಗೆ ತಯಾರು ಮಲ್ತೇರು ಮನದಾನಿದ ಪ್ರಸಂಗಕ್ಕೆ ದಾದ ಮಲ್ತೇರು ಪೂರ ಬರೆದು ಮುಗಿತ್ತೆರೆ ಮೇರೆ ಈ ಸುದ್ದಿ ಕೇಂಡಿನಂಚಿನ ಎಸ್ಯು ಪಣಿಯಾಡಿ ದಾದ ಮಲ್ಪೆರಿಂದ ಪಂಡ ಬಡಕೈಲ್ದಾರಡ ಪಂಪೆರ್ಗೆ ಈ ಬೂಕುನ್ ಯಾನು ಅಚ್ಚಿ ಮಲ್ಪುವೆ ಯಾನು ಪ್ರಿಂಟ್ ಮಲ್ಪುವೆ ಪಂಡೆರ್ಗೆ 6 ದುಂಬು ಬತ್ತಿನ ಹಿಡ್ದಾತ್ರ ಎಸ್ಯು ಪಣಿಯಾಡಿದಾರ ದುಂಬು ಬತ್ತಿನ ಹಿಡ್ದಾತ್ರ ಈ ಕಿಟ್ನರಾಜಿ ಪ್ರಸಂಗ ಈ ನಮ್ಮ ಕೈಟುಂಡು ಇಜಿಂದ ಎತೋ ಮಲ್ಲ ಕೊಡುಗೆ ಆಯ್ನಂಚಿತ್ನ ಕಿಟ್ನರಾಜಿ ಪ್ರಸಂಗ ತುಳು ಪಂಚವಟ್ಟಿರ್ದು ಬಕ್ಕ ಬತ್ತಿನೇ ಈ ಕಿಟ್ನರಾಜಿ ಪ್ರಸಂಗ ಅಂದ್ರೆ ಪಂಡ ತುಳು ಅನುವಾದ ಸಾಹಿತ್ಯಡ್ ಅಂಚಿತ್ತಿನ ಈ ಕಿಟ್ನರಾಜಿ ಪ್ರಸಂಗ ತುಳುತ್ತ ಮೇಲ್ಮೆನ್ ತುಳುತ್ತ ಭಾಷೆನ ಎಂಚ ಮಾತಕೊಂಡುಂಡು ಅವೇ ನಮ್ಮ ಒಂಜೊಂಜಾದೆ ತೂವೊಂದು ಪೋಯಿ ಪಂಡ್ರ ವಿಚಾರ ಮಸ್ತ್ ಉಂಡು ಅಂಡ ಕಾಲದ ಮಿತಿ ಇತ್ತಿನ ಹಿಡ್ದಾವರ ಕೆಲವೊಂಜಿ ವಿಚಾರನ ಮಾತ್ರ ಯಾನ ಮೂಲು ತೆರಿಪ ಒಂದು ಪೋಪೆ ಕೆಲವೊಂಜಿ ವಿಚಾರನ ಇಡೀ ಈ ಕಿಟ್ನರಾಜಿ ಪ್ರಸಂಗನ ನಮ್ಮ ತೂವೋಡುಂದಾಂಡ ತುರೂಕಾದ್ ನಂಕ್ ಕೃಷ್ಣ ಸಂಧಾನದ ಕತೆದಾದ ಅಂದ ನಂಕ್ ಗೊತ್ತಿಪ್ಪೋಡು ಕೃಷ್ಣ ಸಂಧಾನದ ಕತೆ ಪಾಂಡವೇರು ಕೌರವೇರು ನಡುಟು ಗಲಾಟೆ ಆವೊಂದೇ ಉಂಡು ವನವಾಸಪುರ ಮುಗ್ಗಿಂಡು ಹಕ್ಕದ ರಾಜ್ಯನ ಕೇನರೆಗ್ ಪಾಂಡವೇರು ಪ್ರಯತ್ನ ಮಲ್ಪುನಂಚಿತ್ತಿನ ವಿಚಾರಾರ್ದ್ ಈ ಪ್ರಸಂಗ ಶುರು ಆಪುಂಡು ಹಕ್ಕದ ರಾಜ್ಯನ ಕೇನೋಡು ಪನ್ಪುನಂಚಿತ್ತಿನ ವಿಚಾರಾರ್ದ್ ಇಡೀ ಪ್ರಸಂಗನ ನಮ್ಮ ತೂಪುನುನ್ನಾಂಡ ಉಪಪ್ಲಾವ್ಯ ಬಕ್ಕ ಹಸ್ತಿನಾವತಿ ಈ 2 ಪ್ರದೇಶಗ್ ನಡುಟು ಒಂಜಿ ಸೇತು ಆದಿಪ್ಪುನ ಏದನ್ನು ಪಂಡ ಕಿಟ್ನೆ ಏರು ಶ್ರೀಕೃಷ್ಣೆ ಉಪಪ್ಲಾವ್ಯಾಡ್ ದಾದಾಪುಣದ ಮಂಡ ಪಾಂಡವೇರ್ನ ಒಡ್ಡೋಲಗ ಆಪುಂಡು ಪಾಂಡವೇರ ಉಪಪ್ಲಾವ್ಯಾಡಿಪ್ಪುವೆರು ಅವಳು ಪುರೋಹಿತನ ದೌತ್ಯ ಆಪುಂಡು ಪ್ರಸಂಗಡ್ ಬರ್ಪುಂಡು ಒಂದೊಂಜೆ ಪ್ರಸಂಗಡ್ ಬರ್ಪುಂಡು ಐಡ್ದಕ್ಕ ಹಸ್ತಿನಾವತಿಡ್ ಪುರೋಹಿತನ ದೌತ್ಯ ಆಪುಂಡು ಗುಪ್ತ ಸಮಾಲೋಚನೆ ಆಪುಂಡು ಗುಪ್ತ ಸಮಾಲೋಚನೆ ಆಯ್ಬೆಟ್ಟಿಗ್ ದ್ವಾರಕೆಡ್ ಶ್ರೀಕೃಷ್ಣ ಇಪ್ಪುವೆ ದ್ವಾರಕೆಡ್ ಶ್ರೀಕೃಷ್ಣ ಇಪ್ಪುನಾಗ ಕೃಷ್ಣೆ ಏರ್ನ ಪಕ್ಷಗ್ ಸೇರುನು ಎಡವಕ ಯಾದವೇರ್ನ ಸೈನ್ಯವಾ ಪಕ್ಷಗ್ ಸೇರುನು ನೆತ್ತ ಬಗ್ಗೆ ಚರ್ಚೆ ಆಪುಂಡು ಆ ಚರ್ಚೆದ ಫಲರೂಪನ ಕೃಷ್ಣ ಸಂಧಾನ ಪ್ರಸಂಗಡ್ ನಂಗೆ ಒಂದೊಂಜಾದು ತೂವರೆಗೆ ಸಾಧ್ಯ ಉಂಡು ಕೃಷ್ಣ ಸಂಧಾನ ಪ್ರಸಂಗನೇ ಪ್ರಾರಂಭ ಆಪುನು ಒಡ್ಡೋಲಗಡ್ದು ಉಪಪ್ಲಾವ್ಯದ ಪ್ರಕರಣಡ್ ಕೃಷ್ಣ ಸಂಧಾನ ಪ್ರಸಂಗ ಶುರುವ ಒಂದು ಪೋಪುಂಡು ಇತ್ತೆ ನಮ್ಮ ಅಂಬೂರು ಹದಳ ನೇತ್ರದ ಪದ್ಯನ್ ನಮ್ಮ ತೂವೊಂದು ಪೋಯ ಐತ ಬೆರಿಕ್ ಇಡೀ ಯಕ್ಷಗಾನ ಪ್ರಸಂಗನ ನಿಕಲು ತೂವೊಂದು ಪೋಯರಂದಾಂಡ ಕನ್ನಡ ಕೇಂದಿಪ್ಪರ್ ನಿಕಲು ಕೇಳು ಜನಮೇ ಜಯನೆ ಪೇಳುವೆನು ನಿಮ್ಮವರ ಮೂಲ ಕಥನಗಳ ಈಗ ಲೀಲೆಯಿಂದೊಲಿದು ಕೇಳು ಜನಮೇ ಜಯನೆ ಅವೇ ಒಂಜಿ ರೀತಿನ ಏರು ಮೂಲು ಬಡಕ ಬೈಲು ಪರಮೇಶ್ವರ ಏರು ಕಂದೆರ್ ಅವೆನ್ನಿ ಮೂಲು ನಿಕಲು ತೂವರೆಗ್ ಸಾಧ್ಯ ಉಂಡು ಕ್ಷಿತಿಪ ಜನಮೇ ಜಯಗೆ ಭಾರತ ಕಥೆಯ ವೈಶಂಪಾಯ ಮುನಿಪನು ಶ್ರುತಗೊಳಿಸುತ್ತಿರಲೆಂದನ ಯತಿಪತಿಗೆ ನಮಿಸಿ ಈ ದೇವಿದಾಸೆ ಬರೆತ್ತಿನಂಚಿತ್ತಿನ ಕನ್ನಡ ಪದನ ತುಳುಕು ಬಡಕ ಬೈಲ್ದಾರ ಎಂಚ ತರ್ಜುಮೆ ಮಲ್ಪುರೆಂದ ಪಂಡ ಅರಸು ಜನ್ಮೇ ಜಾಗ್ ಭಾರತ ದರ್ತ ಬೈಸಂಪಾಯ ಮುನಿಕೊಳು ತೆರಿಪಿಲೆಕ ಪಣ್ಣಾಗ ಕೇಂಡೆ ತಿರುಗುದಾಯೇ ಈ ಕತೆ ಜನಮೇಜಯಗ್ ವೈಶಂಪಾಯನ ಮುನಿಕುಲು ಪನ್ಪುನ್ ಜನಮೇಜಯ ಕೇನು ವೈಶಂಪಾಯನ ಮುನಿಕ್ಲೆಡ ಸಂಧಾನ ಪ್ರಕರಣಡ್ ಶ್ರೀಕೃಷ್ಣ ದೇವರು ವಿಶ್ವರೂಪ ತೋಜಾಯ ರತ್ತ ದಾಯಗ್ ತೋಜಾಯಿನಿ
ಅಪಗ ಮೇರು ಕತೆ ಶುರು ಮಲ್ಪುಂಡು ಏರು ವೈಶಂಪಾಯನೇರು ಜನಮೇಜಯಗ್ ಮೂಲಿಕಲು ಒಂಜಿ ಅರ್ಥ ಮಲ್ತ ನೋಡು. ಜನಮೇಜಯ ಪನ್ಪುನ ಪುದರ್ಗ್ ತುಳುಟ್ಟು ಜನ್ಮೇಜಾಗ್, ಜನಮೇಜಯಗ್ ಅವೆನ್ ತುಳುಟ್ಟನಗ ಜನ್ಮೇಜಾಗ್ ಅಂದ್ ಪಂಡದು. ವೈಶಂಪಾಯನ ಪನ್ಪುನಂಚಿತ್ತಿನ ಪುದರ್ನ್ ವೈಸಂಪಾಯ ಅಂದ್ ಪಂದ್ ಬಡಕ ಬೈಲ್ದಾರ್ ಪ್ರಯೋಗ ಮಲ್ಪೇರು. ಅಂಚಿತ್ತಿನ ಮಸ್ತ್ ಪ್ರಯೋಗಲ್ ನಂಕ್ ಮೂಲು ತೂವರೆ ನಂಕ್ ಸಾಧ್ಯ ಉಂಡು. ಅಂಡ ನಂಕ್ ಈ ಇತ್ತೆ ಇಪ್ಪುನ ಸೀಮಿತ ಕಾಲಾವಧಿ ನಂಕ್ ಅವೆನ್ ಪೂರ ತೂವರೆಗ್ ಸಾಧ್ಯ ಇಜ್ಜಿ ಯಾನ್ ಸುರೂಕೆ ಪಂಡೆ ಉಪಪ್ಲಾವ್ಯ ಬಕ್ಕ ಹಸ್ತಿನಾವತಿ ಈ ರಡ್ಡ್ ಪ್ರದೇಶಡ್ ಆಪುನಂಚಿತ್ತಿನ ವಿಚಾರನ್ ನಮ್ಮ ಮೂಲಿ ಕೃಷ್ಣ ಸಂಧಾನ ಪ್ರಸಂಗಡ್ ನಂಕ್ ತೂವರೆಗ್ ಸಾಧ್ಯ ಉಂಡು. ಉಡ್ಡೋಲಗಾಂಡ್ ಪೌರೋಹಿತ್ಯನ ದೌತ್ಯ ಆಂಡ್ ಹಸ್ತಿನಾವತಿಗ್ ಪುರೋಹಿತನ ದೌತ್ಯ ಆಪುಂಡು ಅವ್ಲು ಗುಪ್ತ ಸಮಾಲೋಚನೆ ಆಪುಂಡು ದಾದಪುರ ಮಲ್ಪುನುಂದು ಪಂಡದ್ ಕೃಷ್ಣೆ ದ್ವಾರಕೆಡ್ ಒಣಸು ಮಲ್ತುದು ಜೆತ್ತಿಪ್ಪೆ. ಆ ಒಂಜಿ ಪೊರ್ಲ ಕಂಟದ ಪದನ್ ಭಾಮಿನಿ ಷಟ್ಪದಿಡ್ ಏರ್ ಬಡಕ ಬೈಲ್ದಾರ್ ಬರೆತೆರ್. ದೇವಿದಾಸೆ ಬರೆತಿನ ಮೂಲ ಇಂಚೊಂಡವ್. ಪರಮ ಷಡುರಸ ಭೋಜನವ ಮುರ ಹರನು ಭುಂಜಿಸಿ ಸವಿದು ವರಕ ಪುರದ ವೀಳ್ಯವ ರತುನ ಮಂಚದಿ ಶಯನಗೈದಿರಲು ತುಲೆ ಈ ಅರ್ಧ ಪಾದನ್ ಒಂಜಿ ಅರ್ಧ ಭಾಮಿನಿ ಷಟ್ಪದಿನ್ ಬಡಕ ಬೈಲ್ದಾರ್ ಎಂಚ ತರ್ಜುಮೆ ಮಲ್ದೆರ್ ತುಲೆ. ಪೊರುಳು ದುಣುಪು ಕಜಿಪ್ಪುಳುಂಡುದು ಮೆರೆಪಿ ಕಪ್ಪುರ ಪಂಚೊಳಿನೆ ತಿಂದಿರುದು ಮುರಪಗೆ ಮಣಿಕ ಮಂಚೊಡು ಜೆತ್ತುದುಪ್ಪುನಗ. ಬಾರಿ ಪೊರ್ಲುದ ಒಂಜಿ ಅನುವಾದನ ನಂಕ್ ಮೂಲು ತೂವರೆಗೆ ಸಾಧ್ಯ ಉಂಡು. ಪರಮ ಷಡುರಸ ಭೋಜನವ ಪೊರುಳು ದುಣುಪು ಕಜಿಪ್ಪುಳು ಒಂಜಿ ತುಳುತ ಒಂಜಿ ಪೊರ್ಲ ಕಂಟದ ದೇಸೀಯತೆನ್ ನಂಕ್ ಮೂಲು ತೂವರೆಗೆ ಸಾಧ್ಯ ಉಂಡು. ಮುರಹರನು ಭುಂಜಿಸಿ ಮುರಹರ ಮೂಲ್ತುಲೆ ಮುರಾಸುರನ್ ಕೆರ್ನಿ ಅಂಚಿತ್ತಿನ ಮುರಹರ ಮುಲುತುಲೆ ಏತ್ ಪೊರ್ಲುಡು ಮುರಪಗೆ ತಿಂದಿರುದು ಭುಂಜಿಸಿ ತಿಂದಿರುದು ಮಣಿಕ ಮಂಚೊಡು ಜೆತ್ತು ದಿಪ್ಪುನಗ ರತುನ ಮಂಚದಿ ಮಣಿಕ ಮಂಚೊಡು ಜೆತ್ತು ದಿಪ್ಪುನಗ. ತರುಣಿಯರು ಶ್ರೀ ಚರಣ ಸೇವೆಯ ವಿರಚಿಸಲು ತೆರೆದು ಅರೆನಯನ ಭಾಸುರದ ವದನದೊಳ್ ಇರ್ದ ನಿದ್ರಾಂಗನೆಯ ಕೇಳಿಯಲಿ. ಅವೇನೇ ಮೇರು ಎಂಚ ತರ್ಜುಮೆ ಮಲ್ದೆರ್ತುಲೆ. ಸಿರಿಕುಳಂಚಿಂಚಿಡಿದು ಕಾರನು ನುರಿಪು ನಾಗರೆ ಬುಳದಿ ಕಣ್ಣನ್ ನುರಿಪು ನಾಗ ತುಲೆ ಅವಳು ಶ್ರೀಚರಣ ಸೇವೆನ್ ಆರೇನ ಮಲ್ದೇರ್ ಕಾರನು ನುರಿಪು ನೊಂದು ಕಾರನು ಒತ್ತುನೊಂಜಿ ಪರಿಕಲ್ಪನೆನ್ ಕಂದೇರ್ ನುರಿಪುನಗ ಅರೆಬುಳದಿ ಕಣ್ಣನ್ ತೆರೆದ ಅರೆನಯನ ಅರೆಬುಳದಿ ಕಣ್ಣನ್ ಸುರದ ವದನದೊಳಿರ್ದ ನಿದ್ರಾಂಗನೆಯ ಕೇಳಿಯಲಿ. ಬೆರದಿ ಕಲಕಲ ಮೆಂಚು ಮೋಣೆದ ನಿದ್ರೆಡುತ್ತೇರು. ಕಲಕಲ ಮೆಂಚು ಮೋಣೆದ ಮೋನೆ ನೆನ್ಕೊಂದುಂಡು ಅರೆ ನಿದ್ರೆಡ್ ಏರು ಕೃಷ್ಣದೇವರು ಇತ್ತೇರು. ಅಡೆಗ್ ಏರು ಬರ್ತೇರು ಈ ದುರ್ಯೋಧನೆಲ ಅರ್ಜುನೆಲ ಬರ್ಪುಂಡು. ದಯಗ್ ಏರ್ನ ಪಕ್ಷಾಗ ಕೃಷ್ಣೆ ಬೋಡು ಏರ್ನ ಪಕ್ಷಾಗ ಯಾದವೇರ್ನ ಸೈನ್ಯ ಬೋಡು ಅಂದು ಪಂಡದ. ಅಂಚ ಅರ್ಜುನೆ ಬತ್ತದಾದ ಮಲ್ಪೆ ಜೆತ್ತಿತ್ತಿನ ಕೃಷ್ಣನ ಕಾರದ ಬರೆಟು ಕುಲ್ಲುವೆ. ದುರ್ಯೋಧನೆ ಬತ್ತದು ಕೃಷ್ಣನ ತರೆತ್ತ ಪಿರಾಡ್ ತರೆತ್ತ ಅಲ್ಪ ಬತ್ತು ಕುಲ್ಲುವೆ. ನಮ್ಮ ಲಕ್ಕಿ ಬೆಟ್ಟಿಗ್ ತೂಪು ನೇದುರ್ದೆ ಮಿತ್ತು ತೂಪುಜ ಅಂಚ ಸುರುಕು ಕೃಷ್ಣ ಏರೇನ್ ತೂಪೆ ಅರ್ಜುನನ್ ತೂಪೆ. ಅವೊಂಜಿ ಪದ್ಯ ಇಡೀ ಯಕ್ಷಗಾನ ಲೋಕೊಡು ಮಸ್ತ್ ಪುಗರ್ತೆ ಪೋಯಿನಂಚಿತ್ನ ಪದ್ಯ ಸಾಂಗತ್ಯ ರೂಪಕ ತಾಳಡುಂಡು. ಆ ಪದ್ಯ ಇಂಚೊಂಡು ಕನ್ನಡದ ಮೂಲ ಪದ್ಯ ಇಂಚೊಂಡು. ಚರಣಾಬ್ಜದೆಡೆಯಲ್ಲಿ ಕೈ ಮುಗಿದು ಪಾರ್ಥ ನಿಂದಿರಲು ಗೋವಳರಾಯ ನೀತ ಒಂದು ಕನ್ನಡ ಅವೇ ತುಳುಟನಗ ಕಾರ ತೀರ್ಥರ್ಜುನೆ ಕೈ ಮುಗಿದುಂತೀನ ಕೌರವೇ ತೂದಿಂಬೆ ಗೊಲ್ಲೆ ಅರಸುಗಳವೆಂದು ಮದದಿ ಮೌಳಿಯ ಬಳಿ ಕುರುಭೂಪ ಕೊಳ್ಳಿರ್ದಾನಗುತ್ತ ಮಾರಾಯರೆಂಕೂಳೆಂದು ತರೆ ಮಿತ್ ಹಂಕಾರೋಡು ತೆಳಿತೊಂದು ಕುಲ್ಯೇ. ಸಾಂಗತ್ಯದ ರೂಪಕ ತಾಳ
ಯಕ್ಷಗಾನ ತಾಳ ಮತ ಉಂಡು ಪೂರ ಪಂಡ್ರಗಿತ್ತೆ ಸಾಧ್ಯ ಇಜ್ಜಿ ರೂಪಕ ತಾಳದ ಪದ್ಯ ಒಂದು ಮಸ್ತ್ ಪುಗಾರ್ತೆದ ಪದ್ಯ. ಚರಣಾಬ್ಜದೆಡೆಯಲ್ಲಿ ಚರಣ ಅಬ್ಜ ಮೂಲು ಕಾರ ತೀರ್ಥರ್ಜುನೆ ಕುಲೆ ಏತೊಂಜಿ ತುಳುತ್ತ ಪದನ ಏತು ಪೊರ್ಲುಡಾರ್ ಕಂದೆರಂದ್ ಓವೇ ರೀತಿಡ್ ಛಂದಸ್ಸುಗು ಲೋಪ ಆವಂದೆ ಯಕ್ಷಗಾನದ ಮಟ್ಟುಲೆಗು ಲೋಪ ಆವಂದೆ ಏರೆ ಬಡಕ ಬೈಲ್ದಾರೆ ಪ್ರಸಂಗನ ಬರೆಯೊಂದು ಪೋತೀನಿ. ಕಡೆಕ್ ಅರ್ಜುನೆ ಕೃಷ್ಣೆ ಅರ್ಜುನನ ಪಾಲಗ್ ಯದು ಸೈನ್ಯ ಪಂಡ ಕೃಷ್ಣನ ಪಲಯೆ ಬಲರಾಮೆ ಏರ್ನ ಕೌರವನ ಪಾಲಗ್ ಸೇರ್ನೊಂದು ಪೂರ ವಿಚಾರ ಆಪುಂಡು ಅವಳು ಕಡೆಕ್ ಒಂಜಿ ಪದ ಉಂಡು ಅಡವಿ ಗಟ್ಟಿದರೇನು ಸಹಜಾತರೆಂದೆಂಬ ಒಡಲುರಿ ತಾನಡಗುವುದೇ. ಅಡವಿಗಟ್ಟಿದರೇನು ಸಹಜಾತರೆಂದೆಂಬ ಒಡಲುರಿ ತಾನಡಗುವುದೇ. ಗಿಡತುಂಡದಾನೆ ಕಾಡಗ್ ಒಪ್ಪ ಪುಟ್ಟಿನ ಉಡಲುದ ಬೆಂಗ್ ದಿಂಗುಂಡ. ಅವೇ ಅರ್ಥ ಬರ್ಪುಲೆಕ್ಕ ಏರು ಬಡಕ ಬೈಲ್ದಾರೆ ತರ್ಜುಮೆ ಮಲ್ದೇರು. ಕಡೆಕ್ ಕೃಷ್ಣೆ ರಡ್ಡು ಜನಕ್ಲ ಬುದ್ಧಿವಾದ ಪಂತೆ. ಆ ಬುದ್ಧಿವಾದ ಪಂಪ ನಂಚಿತ್ನ ಪದ ಮಸ್ತ್ ಭಾಮಿನಿ ಷಟ್ಪದಿಡುಂಡು. ಧರಣಿಗೋ ಸುಗ ನೀವು ನಿಜ ಸೋದರರು ಹಳಚುವಿರೇಕೆ. ಅವನೇ ತುಳುಟುಗುಲೆ ಮಣ್ಣುಗಾತರ ದಾಯೆ ನಿಜಮೆಗಿ ಅಣ್ಣನ ಕುಳು ತಡಿಪುವರು ಸ್ಥಿರಗುದಾರಿಗೆ ಭೂಮಿಯೂ ಈ ಬೆನ್ನಿಯೇರೆಗ್ ಸ್ಥಿರ ಆರು ಬಳಕೆ ಮಲ್ದಿನಿ ತೀರ ಅಂತ ಈ ಭೂಮಿ ಏರೆಗ್ ಸ್ಥಿರ ಅಂತ ದಾಗ ನಿಕ್ಲು ಮಣ್ಣುಗಾತೆರ ನಿಜವಾಯಿನ ಅಂಚಿತಿನ ಮೆಗ್ಗನಕ್ಲು ಅಣ್ಣನಕ್ಲು ದಾಗ ನಿಕ್ಲು ಗಲಾಟೆ ಮಲ್ತೊಂದುಲ್ಲರಂದ ಮಣ್ಣುಗಾತರ ಧರಣಿಗೋಸುಕ ತುಲೆ ಮಣ್ಣುಗಾತರ ಆ ಪದ. ನಿಕ್ಲು ನೀವು ಪಾಂಡವರು ಏಕವೀರೆ ನಾವು ನಿಕ್ಲು ಪಾಂಡವೇರು ಕೌರವೇರು ಒಟ್ಟುಗಿತ್ತಂಡ ಮಾತಲ ಎಡ್ಡೆತ ಪನ್ಪುನಂಚಿತ್ನ ವಿಚಾರನ ಪೊರ್ಲುಡು ಪನ್ಪೆರು. ಅಪಾಗ ಕೌರವಗ್ ಕೋಪ ಬರ್ತಾನ. ಕೌರವಗ್ ಕೋಪ ಬರ್ತದ ಆಗೊಂಜಿ ಪದ್ಯ ಉಂಡು ಅವು ಮಾರವಿ ಏಕತಾಳಡುಂಡ ಆ ಪದ್ಯ. ಹರಿಯೇ ನಿನ್ನೊಳು ಬ್ರಹ್ಮ ತತ್ವಗಳ ನರಿಯೇ ಬಂದೆವೇನು ದಾನೆಯ ಹರಿ ನಿನ್ನ ಬೊಮ್ಮಣ ತತ್ವನು ಕೇಣರೆ ಬತ್ತದನ. ಅವಳು ಕೌರವೇ ಕೃಷ್ಣಗ ನೆರ್ಪುಡು ನಿನ್ನ ತತ್ವ ಪುರಾಣ ತತ್ವಶಾಸ್ತ್ರ ಪೂರ ಕೇಂದ್ರ ಬೈದಿನತ್ತೆ ನಿಡ ಸಾಧ್ಯ ಆಂಡ ಸಹಾಯ ಮಲ್ಪು ಪನ್ಪುನಂಚಿತ್ತಿನ ಪಾತೆರಳು. ಆ ತರ್ಜುಮೆನ ನಮ್ಮ ಮೂಲು ಅರ್ಥ ಮಲ್ತೊಂದು ಪೋಡು. ಕಡೆಕ್ ನಿಬೆ ಕೌರವೇ ಪನ್ಪೆ ಹರಿಯೇ ನೀ ಪಾಂಡವರ ಪಕ್ಷವೇ ಹೊರತು ನಮ್ಮೊಳಗಾಗುವೆಯ. ಬುಡಯ ಈ ಪಾಂಡವರನ್ ಏಪಲ ಬುಡುದು ಎಂಕ್ಲೆಗಾವಯ ಅಂಡಲ್ಲ ಕುಲೆ ಅವೇ ಅರ್ಥ ಬರ್ಪಲೆ ಈ ಪಾಂಡವರನ್ನು ಬುಡ್ ಪೂಜ ಎಂಕ್ಲೆಗ್ಲ ಈ ಆ ಪೂಜಾ ಅಂದ್ ಬಂದ್ ಆ ಭಾಮಿನಿ ಷಟ್ಪದಿಡ್ ಆರ್ ಬರೆತೇರು. ಏನ್ ಮೂಲು ಒಂದೊಂದೇ ಸಾಲನು ತೆರಿಪ ಒಂದು ಪೋಂದುಲ್ಲೆ ದುಂಬುಗು ದಾದಾಪುಣಂದು ಪಂಡ ಕೃಷ್ಣೆ ಪಾಂಡವರನ ಪಕ್ಷಗ್ ಸೇರುವೆಂದು ಗೊತ್ತಾಪುಂಡು ಕೌರವೇ ಸೀದಾ ಬಲರಾಮನಡೆಗೆ ಬರ್ತೆ ಕೃಷ್ಣನ ಪಲಾಯ ನಡೆಗೆ ಬರ್ತೆ. ಕೃಷ್ಣನ ಪಲಾಯ ನಡೆಗೆ ಬರ್ತದೆ ವಿಚಾರನ ಕಂತೆ ಎರಡ ಬಲರಾಮಡ ಏರ ಕೌರವೇ. ಅಪಗ ಮಾರವಿ ಏಕತಾಳದ ಪದ್ಯ ಉಂಡು ಉಂದುಲ ಯಕ್ಷಗಾನ ರಂಗಡ್ ಮಸ್ತ್ ಪುಗರ್ತೆ ಪಡೆಯನಂಚಿತ್ನ ಪದ್ಯ. ಬಿಡು ಬಿಡು ಶೋಕವ ನುಡಿಯನು ಲಾಲಿಸು ಕೊಡವಿಪ ಕೌರವನೇ. ಅವೇನು ತುಳುಕುತುಲೆ ಬುಡು ಕೌರವ ದೊರೆ ಬುಡು ಕರ್ಕರೆ ನಿನ್ನಡ ಪಂತಿನ ಕೇಣು. ಏರು ನೆಕ್ಕಿತ್ತ ಉತ್ತರ ಕೊರ್ಪುನು ಏರು ಬಲರಾಮೆ ಕೌರವಗ ಉತ್ತರ ಕೊರ್ಪುನು ಬಿಡು ಬಿಡು ಶೋಕವ ನುಡಿಯನು ಲಾಲಿಸು ಬುಡು ಕೌರವ ದೊರೆ ಬುಡು ಕರ್ಕರೆ ನಿನ್ನಡ ಪಂತಿನ ಕೇಣು. ಯಾನಿಕ್ ನಿಕ್ ದಾದನ ಪಂತ ಕೇಳಲ್ಲ ಹುಡುಗನು ಪಾಂಡವರೊಡಗೂಡಲಿನ ಬಿಡುವೆನೆ ನಿನ್ನುವನೆ. ಹುಡುಗನ್ ಏರೆ ಕೃಷ್ಣೆ ಪಾಂಡವರನ್ನು ಸೇರಾಡು ಆಂಡ ಯಾನು ನೀನನ್ನು ಬುಡ್ಪುಜಿ ಅಂದ್ ಏರೆ ಇಂದೆ ಬಲರಾಮೆ ಪನ್ಪೆ ಐಡ್ದೊಕ್ಕ ಪುರ ಬರ್ಪುಂಡು ಕೃಷ್ಣ ದಾದ ಮಲ್ತೆ ಅರ್ಜುನ ದಾದ ಮಲ್ತೆ ಪುರ ಒಂಜೊಂಜಾದ್ ಬರ್ಪುಂಡು. ಮೂಲೊಂಚಿ ಬಡಕ ಬೈಲ್ದಾರೆ ಒಂಜಿ ಪದ ಪ್ರಯೋಗ ಮಲ್ದೇರು ವನಜಾಕ್ಷ. ವನಜಾಕ್ಷ ವನಜಾಕ್ಷ ಅಂದ್ ಪಂಡಿನ ಉದಾದ ಪಂಡ ವನಜ
ಕಮಲದಂತಹ ಕಣ್ಣನ್ನುಳ್ಳವನೆ ಪಂಡ ಕೃಷ್ಣಾಗ ಬಂತೇನೆ. ಅವೇನು ಬಡಕ ಬೆಳ್ದಾರು ಒಂಜಿ ಪೊರ್ಲುಡು ಎಂಚ ಬಂತೆರವಂಡ ನೀರ್ತುಳೈ ಪುಟ್ಟಿ ಕಣ್ಣಾರೆ, ನೀರ್ತುಳೈ ಪುಟ್ಟಿ ಕಣ್ಣಾರೆ. ಇಂಕ ಈ ಪದನು ಓದುದೇ ಒಂಜಿ ಏತ್ ಮೈ ಇರ್ಮೆನಾಂಡ್ ಪಂಡ ಏತ್ತೊಂಜಿ ಪೊರ್ಲುಡಾರ ಆ ಪದನ ಕಂದೇರು ಬಂತ ನಮ್ಮ ಮೂಲ ಅರ್ಥ ಮಲ್ತೊಂದು ಅಂಚಿನ ಮಸ್ತ್ ಪದಕ್ಕುಲೊಂದು ಕಡೆಕ್ ಸಮಯ ಒರಿಂದಾಂಡ ಆ ಪದತ ಪಟ್ಟಿ ಮಲ್ದೆ ನಿಕ್ಲೆಗೆ ಪಂಡ್ರೆ ಪ್ರಯತ್ನಗ ಮಲ್ಪುವೆ. ಕಡೆಕ್ ಆಂಡ್ ದ್ವಾರಕೆದ ಅವಳು ಸಹಾಯ ಯಾಚನೆ ಆಂಡ್ ಬಲರಾಮೇ ಒಂಜಿ ವೇಳೆ ಕೌರವೆರ್ನ ಪಕ್ಷಗ್ ಪೋಯಿನಾಂಡ ಸಮಸ್ಯೆ ಉಂಡೊಂದು ಕೃಷ್ಣಗೂ ಗೊತ್ತುಂಡು. ಈಗ ಕೃಷ್ಣದಾದ ಮಲ್ಪೆ ಕಪಟ ನಾಟಕದ ಹಾಯೆ, ಕಪಟ ನಾಟಕದ ಐಕುತುಲೆ ಸುಳ್ಳುದ ಗೊಬ್ಬುದಾಯೆ ಏರು ತರ್ಜುಮೆ ಮಲ್ದಿನ್ ಬಡಕ ಬೈಲ ಸುಳ್ಳುದ ಗೊಬ್ಬುದಾಯೆ ಆಯಿ ದಾದ ಮಲ್ಪೆ ಪಂಡ ಈ ಪೆತ್ತ ಕೆರಿನ ಒಂಜಿ ದೋಷ ಬಲರಾಮಗ್ ಬರ್ಪುಲೆಕ ಮಲ್ಪುವೆ. ಬಲರಾಮಿ ಈ ದೋಷ ಕಳೆಪರೆ ತೀರ್ಥಯಾತ್ರೆಗೆ ಪೋಪುಲೆಕ ಒಂಜಿ ಸಂದರ್ಭನ ಕೃಷ್ಣೆ ರಚನೆ ಮಲ್ಪುವೆ. ಬಲರಾಮನ ತೀರ್ಥಯಾತ್ರದ ಪ್ರಕರಣ ಆ ಒಂದು ಪೋಪುಂಡು. ಬಲರಾಮನ ತೀರ್ಥಯಾತ್ರದ ಪ್ರಕರಣ ಆ ಒಂದು ಪೋಪುಂಡು. ಪಾದಾಂಬುರುಹದಿ ಪನ್ಪುನ ಪದಕ ತುಲೆ ಯಾರು ಕಾರಪೂ ಕಡ್ಡ ಪಾದಾಂಬುರಹದಿ ಕೆಡೆದಧಿಕ ಕಾರಪೂ ಕಡ್ಡ ಬೂರುದು ಕಾರಪೂ ಒಂದು ಅಂಚ ಅದಾದಾಂಡ್ ಬಲರಾಮನು ಏರು ಕೃಷ್ಣೆ ಈ ಪೆತ್ತ ಗೋಹತ್ಯಾ ದೋಷ ನಿವಾರಣೆಗಾತ್ರ ತೀರ್ಥಯಾತ್ರೆಗೆ ಪೂರವಂತೆ ಅಡೆಗೆ ಕೃಷ್ಣನ ಒಂಜಿ ದಾದ ಯೋಚನೆ ಒಂಜಿ ಕಾರ್ಯರೂಪಗ್ ಬರ್ಪುಂಡು. ಕಾರ್ಯರೂಪಗ್ ಬತ್ತಿ ಬೆಟ್ಟಿಗ್ ಕೃಷ್ಣೆ ಪಾರ್ಥ ಸಾರಥ್ಯ ಮಲ್ಪರೆ ಒತ್ತೊನ್ನೆ ಯುದ್ಧರಂಗಡ್ ನಿನ್ನ ಸಾರಥಿಯಾನ್ ಆಪಂಡ್ ಪಂತ ನಂಚಿನ ಪ್ರಕರಣ ಒತ್ತೊನ್ನೆ. ಐಕೊಂಜಿ ಕಂದ ಪದ್ಯ ತುಲೆ ಇಡೀ ಕಾವ್ಯ ರಚನೆಡ್ ಕಂದ ಪದ್ಯ ಬರೆಪುನು ಬಾರಿ ಕಷ್ಟಗೆ ಎನ್ನ ಗುರುಕುಲ್ ಪಂಪಿನ ವಿಚಾರ. ಇತ್ತೆ ಆಲ್ರೆಡಿ ಬರೆತಿನ ಕಂದ ಪದ್ಯನ ಅವೇ ಅರ್ಥ ಬರ್ಪುಲೆಕ ತುಳುಟು ತರ್ಜುಮೆ ಮಲ್ಪನ ಉಂಡತೆ ಅವಲ ಬಾರಿ ಬಂಗಾದ ವೇಳೆ ಅವೇನು ಬಡಕ ಬೆಳ್ದಾರು ಮಲ್ದೇರು. ಎಂಚ ಬಂಡ ಕೃಷ್ಣೆ ಅರ್ಜುನನ ಸಾರಥ್ಯಗ್ ಬತ್ತಿ ಬೆಟ್ಟಿಗ್ ಆಯನ ಪಾದ ಪೂಜೆ ಮಲ್ಪನಂಚಿನ ಪ್ರಕರಣ ತುಲೆ ಅಚ್ಯುತನಂ ಮತಿ ಭಕ್ತಿಯೊಳ ಅರ್ಚಿಸಿ ಪದ ತೀರ್ಥವ ನಿಜ ಶಿರದೊಳಾಗಾಂತು ಸಚ್ಚಿನ್ಮಯನಂಘ್ರಿಯೊಳಂ ಸಚ್ಚರಿತಂ ಕೊಡಮಡುತ ಇಂತೆಂದಂ ನಯದಿಂ ಒಂದು ಕಂದ ಪದ್ಯ ಇಪ್ಪುಂಡು. ಅವೇನು ತುಳು ಕಾರೆಂಚ ಮಲ್ದಿರ್ತುಲೆ ಅಚ್ಯುತನಂ ಮಾಜಂದಿನಯನ್ ಅಚ್ಯುತ ಚ್ಯುತ ರಹಿತನಾದವನು ಅನ್ಪುನಂಚಿನ ಅರ್ಥ ಅಂತುಲೆ ಮಾಜಂದಿನಯನು ಭಕ್ತಿಡ್ ಪೂಜಿತದ ಅಡಿತ ತೀರ್ಥ ತರೆಕ್ ತಳಿತೊಂದಾದ ಪದ ತೀರ್ಥವ ನಿಜ ಶಿರೋದೊಳಗೆ ಆಂತು ಅದ್ನ ತೀರ್ಥ ನಮ್ಮ ತಲ್ಪುನೇನುಂಡ ಅವೆಂತುಲೆ ತಳಿತೊಂದ ಅಂತ ಪೂಜಿತ್ ಕಾರುಗ್ ಧರ್ಮದ ರಾಜೆ ತಾನಡ್ಡ ಬೂರ್ದು ಪಂಡೆ ಲಕ್ಕದು ಅನ್ನ ಆ ತರ್ಜುಮೆನು ನಮ್ಮ ಮೂಲು ಅರ್ಥ ಮಲ್ತೊಂದು ಕೊಡು ಅಡ್ಕೇನು ಏನಯ್ಯ ರಂಗ ಏನಯ್ಯ ಏ ಎನ್ನೊಂಜಿ ಸಾರಥಿ ಆಪುನೊಂದು ಪಂಡ ಎಂಚಿನ ವಿಚಾರ ದೇವ ತೋಲೆ ದಾನೇಯ ಸ್ವಾಮಿ ದಾನೇಯೇ ಏನಯ್ಯ ರಂಗ ಏನಯ್ಯ ದಾನೇಯೇ ಸ್ವಾಮಿ ದಾನೇಯೇ ಅಂಚ ಅಕಲ್ನ ಪಾತೆರ ಆ ಒಂದು ಪೋಪುಂಡು. ಪಾರ್ಥ ಸಾರಥ್ಯ ಆಪುಂಡು ಎಡುವಕ ಶ್ರೀಕೃಷ್ಣೆ ಧರ್ಮರಾಯನ ಭೇಟಿ ಆಪೆ. ಧರ್ಮರಾಯನ ಭೇಟಿಯಾದ ಪಂಡ ಇಂಬ್ಯಾಗ ದುರ್ಯೋಧನಗ್ ಬುದ್ಧಿವಾದ ಪಂಡ್ರೆ ಪ್ರಯತ್ನ ಬರ್ತೇರೆ ಅಂಡ ಕೃಪಾಚಾರ್ಯನ ಬುದ್ಧಿವಾದನ ಏರು ಇಂದೆ ಕೇಂಜೆ ಆತ ಕೊಡ್ತಾನಾಗ ದುರ್ಯೋಧನೆ ಸಂಜಯನ್ ದಾದ ಮಲ್ಪೆಂದು ಪಂಡ ನೇರವಾದ ಉಪಪ್ಲಾವಿಯಾದ ಪಂಡ ಪಾಂಡವೆರ್ನಡೆ ಕಡಪುಡ್ದು ಕೊಡ್ಪೆ ನಿಕಲು ಯುದ್ಧ ಸಂಧಾನಗ್ ಸಂಬಂಧಿತವಾದ ದಾದಪುರ ಉಂಡು ಉಂಡು ಅಪಗ ಸಂಜಯ್ ಅಡೆಗ್ ಬರ್ಪೆ ಬತ್ತದು ಪಾತೆರುನಂಚಿತ್ತಿನ ಪ್ರಕರಣ ಉಂಡು ಅವಳು ಕಡಿದಾಟ ಪನ್ಪುನೈಕ್ ತಡಿತೋಣು ನಾವು ತಡಿತೋಣು ನಾವು ಆ ಪದ ಪ್ರಯೋಗನ ಬಡಕ ಬೈಲ್ದಾರೆ ಮಲ್ದೇರೆ ಎಲ್ಲವೋ ಸೂತಜ ಅಲ್ತೊಲೆ ಸೂತಜ ಏರ ಕರ್ಣನ ಸಂಬೋಧನೆ ಮಲ್ಪುನು ಸೂತಜ ಬೋಯಿ ಮಗ ಏತ್ ಒಂಜಿ ಸರಳವಾಯನಂಚಿನ ದೇಶೀಯತೆನ ನೇರ ಕಂದೇರೆ ಎಲ್ಲವೋ ಬೋಯಿ ಮಗ ಹಿಡ್ದು ಅಕ್ಕ ಮೂಢರಿಗೆ ಬಹು ನೀತಿ ಮಾರ್ಗವ ನಾಡಿ ಫಲವೇ ನೊದಗಿ ಬರುತಿಹ ಕೇಡನರಿಯದೆ ಬಳುಗುತಿ ಹೆರಣ ಹೇಡಿಯಂತೆ ಅವಳು
ಸಂಜಯೇ ಬುದ್ಧಿವಾದ ಪುರ ಪನ್ಪೆ ಸಂಜಯೇ ಬುದ್ಧಿವಾದ ಪುರ ಪನ್ಪೆ ಐಕ್ ಮೂಢರಿಗೆ ಬಹು ನೀತಿ ಮಾರ್ಗವನಾಡಿ ಫಲವೇನು ಪೊಡುಮೆರೆಗು ಬೋಡಾಯಿ ನೀತಿನ ನುಡಿದು ಫಲದಾನೆ ಪೊಡುಮೆರೆಗು ಮೂಢರಿಗೆ ಪೊರ್ಲುದ ಪದ ಪ್ರಯೋಗ ನಮ್ಮ ಮೂಲ ಅರ್ಥ ಮಲ್ತೊಂದು ಕೂಲಿ ಕೃಷ್ಣದ ಸಂಜಯನ ದೌತ್ಯ ಆಪುಂಡು ಸಂಜಯನ ದೌತ್ಯ ಆಯ್ಬಿಟ್ಟಿಗೆ ಮೂಲು ಧೃತರಾಷ್ಟ್ರಕ್ಕೆ ಮಂಡೆ ಬೆಚ್ಚ ಶುರುವಾಪುಂಡು ಧೃತರಾಷ್ಟ್ರಗ್ ಮಂಡೆ ಬೆಚ್ಚ ಶುರುವಾಯ್ಬಿಟ್ಟಿಗೆ ಆಯ್ ವಿದುರನ್ ಲೆಪ್ಪುವೆ ವಿದುರನ್ ಲೆತ್ತದು ಎಂಕ್ ಈಯೇ ಸಾದಿ ತೋಜಾವುಡೊಂದು ಧೃತರಾಷ್ಟ್ರ ಪನ್ಪೆ ಅಪಗ ವಿದುರೆ ಪನ್ಪೆ ದಾದ ಪಂಡ ಯಾನ್ ದಾದ ಪನ್ಪುನು ನೆಕ್ ಸನತ್ ಕುಮಾರರೇ ಬರೋಡು ಋಷಿ ಆಯ್ನ ಸನತ್ ಕುಮಾರರೇ ಬರೋಡು ಆರೇ ಇರೆಗ್ ಬುದ್ಧಿವಾದ ಪನೋಡು ಒಂದು ಪನ್ನಾಗ ಸನತ್ ಕುಮಾರನ ಲೆಪ್ಪುವೆ ಐಡ್ದುಂಬು ಒಂಜಿ ಪ್ರಕರಣ ಬಹು ಮುಖ್ಯವಾಯಿನ ಒಂಜಿ ಪ್ರಕರಣ ಉಂಡು ಏನ ಪಂಡ ಸಂಜಯೇ ಪಾಂಡವೇರ್ ನಡೆ ಬನ್ನಾಗ ಏನಾಪುಣ ಪಂಡ ಒಂಜಿ ಭಾಮಿನಿ ಶರ್ತದಿರ ಒಂಜಿ ಪದ್ಯ ಉಂಡು ತುಲೆ ಕೆಡಿಸದಿರಿ ಕಾರ್ಯವನು ರೋಷವ ಬಿಡಿಸು ಗುಣ ಮುಂದಿಪ್ಪುದೆನುತ ಕಡು ವಿರೋಧವ ನಿಲ್ಲಿಸಿ ಸಂಜಯ ಗೆಂದ ನಾಳಿನಲಿ ಖಡುಗವಾಗಲಿ ನೀತಿಯಾಗಲಿ ಒಡೆಯ ಲಕ್ಷ್ಮೀ ರಮಣ ನೈತಃ ಪೊಡವಿಪಗೆ ಪೇಳೆನಲು ನಡೆದ ಮುರಾರಿಗಭಿನಮಿಸಿ ಖಡುಗವಾಗಲಿ ನೀತಿಯಾಗಲಿ ಒಡೆಯ ಲಕ್ಷ್ಮೀ ರಮಣ ನೈತಃ ದಂಡು ನೀತಿಗು ಒಯ್ಕಲಾ ಸಿರಿ ಕಂಡಣಿಯೇ ಅಡೆ ಬರ್ಪೆ ರಸುರಡ ಅಲ್ಲೇ ದಂಡು ನೀತಿಗು ಒಯ್ಕಲ ಸಿರಿ ಕಂಡನಿ ಸಿರಿ ಕಂಡನಿ ಒಡೆಯ ಲಕ್ಷ್ಮೀ ರಮಣ ಕಂಡ ಶ್ರೀಕೃಷ್ಣನೇ ಬರ್ಪೆ ಈ ವಿಚಾರನ ಪೋದು ಪನ್ಲ ಅಂದ್ ಆ ವಿಚಾರನೆ ಬತ್ತದು ಸಂಜಯ್ ಬತ್ತದು ಇಂಡಿಯಾಗ ಪನ್ಪುನು ಅಪಗ ಧೃತರಾಷ್ಟ್ರಗ ಮಂಡೆ ಬೆಚ್ಚಾಪುನು ಕೃಷ್ಣೇ ಬರ್ಪೆನಾ ಪನ್ಪುನು ಚಿತ್ನ ವಿಚಾರ ಅಪಗ ವಿದುರೆ ಸನತ್ ಕುಮಾರನ್ ಲೆಪುಡಾವೆ ಏರೆಗ್ ಸಮಾಧಾನ ಮಲ್ಪಾರೆ ಧೃತರಾಷ್ಟ್ರಗ ಸಮಾಧಾನ ಮಲ್ಪಾರೆ ಮುಲ್ಪ ಸಾಂಗತ್ಯ ರೂಪಕ್ಕೆ ಕಡ್ ಪದ್ಯ ಪಂಡ್ಯತೆ ಅಂಚಿನ ಸಾಂಗತ್ಯ ರೂಪದ ಒಟ್ಟು 9 ಸಾಂಗತ್ಯ ರೂಪಕದ ಪದ ಇಟ್ಟು ಇಡೀ ಒಂಜಿ ವೈರಾಗ್ಯದ ದರ್ಶನನ ಸನತ್ ಕುಮಾರರು ಧೃತರಾಷ್ಟ್ರಡ ಮಲ್ಪಾವೇರು ಆಯ್ತು ಒಂಜಿ ಪದ ತುಲೆ ತೋರುವಿ ಸಕಲ ಪ್ರಪಂಚವೆಲ್ಲವೂ ಮಾಯೆ ತೋರುವುದಕ್ಕೆ ನಾಶವುಂಟು ತೋರದಿರುವ ವಸ್ತುವಿಗೆ ನಾಶವಿಲ್ಲ ಕೇಳ್ತೊರ ದಿಪ್ಪುದೇ ಪರಬ್ರಹ್ಮ ಅವೇನು ಪಡಕ ಬೈಲ್ದಾರ್ ಎಂಚ ತುಳುಟು ತರ್ಜುಮೆ ಮಲ್ದಿರ್ತಲೆ ತೋಜುನವಿ ಜಾಗ ಭೋಗ ಮಾತಲ ಮಾಯೆ ತೋರುವಿ ಸಕಲ ಪ್ರಪಂಚವೆಲ್ಲವೂ ಮಾಯೆ ತೋಜುನವಿ ಜಾಗ ಭೋಗ ಮಾತಲ ಮಾಯೆ ತೋರುವುದಕ್ಕೆ ನಾಶ ಉಂಟು ತೋಜುನ ಮಾಜರೆಗುಂಡು ಆರು ಮಲ್ದಿನ ತರ್ಜುಮೆ ತುಲೆ ತೋಜರೆ ಮಾಜರೆಗುಂಡು ತೋಜುನ ಮಾಜರೆಗುಂಡು ತೋರದಿರುವ ವಸ್ತುವಿಗೆ ನಾಶವಿಲ್ಲ ವಸ್ತು ಮಾಜರೆ ಗಿದ್ದಿ ಮಾಜರೆ ಗಿದ್ದಿ ಶಿವಳ್ಳಿ ತುಳು ಅಂಚಿತ್ರ ಮಸ್ತ್ ಪ್ರಯೋಗಲಾತ ಶಿವಳ್ಳಿ ತುಳು ಬೇರೆ ಕೇವಲ ಒಂದೇ ಭಾಗದ ತುಳುನು ಪತ್ತೊಂದು ತರ್ಜುಮೆ ಮಲ್ದಿನತ್ ನಮ್ಮ ತುಳುತ ಪ್ರಾದೇಶಿಕ ಭಿನ್ನ ತೆಲುದಾದ ಉಂಡು ಅವೇನು ನಂಕ್ ಈ ಪ್ರಸಂಗಡ ನಂಕ್ ತೂವರೆಗೂ ಸಾಧ್ಯ ಉಂಡು ಮಾಜರೆ ಗಿದ್ದಿ ಕೇಳ್ತೋರ ದಿಪ್ಪುದೇ ಪರಬ್ರಹ್ಮ ಏಪಲ ತೋಜನ್ ದಿಪ್ಪುನ ಪರಬ್ರಹ್ಮ ಓ ತೋಜುಜ ಅವೇ ಪರಬ್ರಹ್ಮ ಇಂಚ ಮಸ್ತ್ ಪದನ ಆರ್ ಬರೆತೇರು ಒಂದೊಂಜಿ ಪದಲ ಮಸ್ತ್ ಶೋಕುದ ಪದಕ್ಕುಲು ಮಾತವೇನು ಪಂಡ್ರೆಗ್ ಮೂಲು ಸಾಧ್ಯ ಇಜ್ಜಿ ಆತ ಪೊರ್ತಾನಾಗ ಸನತ್ ಕುಮಾರರ ಬತ್ತದ ಸಮಾಧಾನ ಮಲ್ಪುವೆರು ಸಮಾಧಾನ ಮಲ್ತದಾಯಿ ಬಕ್ಕದಾದ ಆಪುನು ಪಂಡ ಸಂಜಯನ ವರದಿ ಆಪುನು ದಾದ ಪಂಡ ಮುಕ್ಕುಳು ದಾದಪುರ ಆತುಂಡು ಪಂಡದು ಸಂಜಯನ ವರದಿ ಎರೆಗಾಪುನುಂದು ಪಂಡ ಹಸ್ತಿನಾವತಿಡ ಸಂಜಯ ವರದಿ ಮಲ್ಪುವೆ ದಾದಪುರ ಆಪುಂಡು ಆತು ಪೊರ್ತಾನಾಗ ಉಪಪ್ಲಾವೇಡ್ ದಾದಾಪುಂಡು ಪಂಡ ಸಂಧಿ ಸಮಾಲೋಚನೆ ಪಂಡ ನಮ್ಮ ನಿಜವಾಗ್ಲ ಸಂಧಾನ ಮಲ್ಪುನ ಯುದ್ಧ ಮಲ್ಪುನ ಸಂಧಾನ ಮಲ್ಪುನ ಅಂಚ ಇನ್ನೊಂಜಿ ವಿಚಾರದ ಬಗ್ಗೆ ಚರ್ಚೆ ಆವೊಂದಿಪ್ಪುನಾಗ ಇಡೀ ಕೃಷ್ಣ ಸಂಧಾನ ಪ್ರಸಂಗಡ್ ಮುಖ್ಯವಾದ ತೋಜುನಲ್ಪ ಭೀಮಲ ದ್ರೌಪದಿನಲ ಸಂವಾದ ನಮಕ್ ಈ ಭೀಮ ದ್ರೌಪದಿನ ಸಂವಾದನ ನಂಕ್ ಕುಮಾರವ್ಯಾಸ ಭಾರತಡೆಂಚ ತೂಪನ ಅವೇ ಪ್ರಭಾವನ ನಂಕ್ ಮೂಲ ಕವಿಡಲ ಉಂಡು ಎಡುವಕ್ಕ ಬಡಕ ಬೈಲ್ ಆರ್ ಬರೆತಿನಲ ಈ ತುಳುತ ತರ್ಜುಮೆಡು ಉಂಡು ಪಂಪ ನಂಗೆ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಉಂಡು ಲೈಕ್ ಕೆಲವೊಂಜಿ ಪದ್ಯನ ಮೂಲ್ತುಲೆ ಪನ್ಪುನೊಂದಾಂಡ ಸಂಧಿ ಸಮಾಲೋಚನೆ ಕೆಲವೊಂಜಿ ಪದ್ಯ ಪನ್ಪುನೊಂದಾಂಡ
ಒಂಜಿ ಸುರುಟಿ ಏಕತಾಳದ ಒಂಜಿ ಪದ್ಯ ಉಂಡು. ಕೋಮಲಾಂಗಿ ಕೇಳೆ ಮದಗಜ ಗಾಮಿನಿ ಪಾಂಚಾಲೆ. ಯಕ್ಷಗಾನಡ್ ಮಸ್ತ್ ಪುಗಾರ್ತೆದ ಪದ್ಯ ಉಂಡು, ಸುರುಟಿ ಏಕತಾಳಡ್ ಇಪ್ಪುಂಡು. ಕೋಮಲಾಂಗಿ ಕೇಳೆ ಮದಗಜ ಗಾಮಿನಿ ಪಾಂಚಾಲೆ, ಕಾಮಿನಿ ಕುರುವರ ನಾಮನೆ ಗೀಗಲೆ ಸಾಮಿಯ ಧರ್ಮಜ ಸಾಮಕ್ಕೆ ಕಳುಹುವ. ಅವತುಲೆ ಏಕತಾಳಡ್ ನಾಲ್ ಮಾತ್ರೆದ ಅವು ಒಂಜಿ ಪದ್ಯ, ನಾಲ್ ಮಾತ್ರದ ಗಣವಿಂಗಡ ಆಪುನಂಚಿತ್ತಿನ ಪದ್ಯ. ಅವೇನಾರು ತುಳು ಟೆಂಚ ಬರೆತೆರ್ ತುಲೆ, ಕನ್ನಡ ಇತ್ತಿನ ಪನ್ಪೆ ತುಲೆ. ಕೋಮಲಾಂಗಿ ಕೇಳೆ ಮದಗಜ ಗಾಮಿನಿ ಪಾಂಚಾಲೆ, ಮದಗಜ ಗಾಮಿನಿ ಪಾಂಚಾಲೆ, ಕಾಮಿನಿ ಕುರುವರ ನಾಮನೆಗೀಗಲೇ, ಕಾಮಿನಿ ಕುರುವರ ನಾಮನೆಗೀಗಲೇ ಸಾಮಿಯ ಧರ್ಮಜ ಸಾಮಕ್ಕೆ ಕಳುಹುವ. ಅವೇ ತುಳುಟು ತುಲೆ. ಕೇಣಲ ಪಾಂಚಾಳೆ ಮೆದುಮೈಯಾನೆ ನಡಕೆದಾಳೆ, ಮೆದುಮೈಯಾನೆ ನಡಕೆದಾಳೆ, ಕೇಣು ಕೌರವನ ಸಾನೊಗಿತ್ತೆ, ಕೇಣು ಕೌರವನ ಸಾನೊಗಿತ್ತೆ, ಸಮಾಧಾನ ಗಣ್ಣೆ ಸಾಮಿನ ಕಡಪುಡುವೆ. ಮದಗಜ ಗಾಮಿನಿ ಪಾಂಚಾಲೆ, ಮದಗಜ ಗಾಮಿನಿ ಪಾಂಚಾಲೆ ಪಾತರು. ಮದಗಜ ಗಾಮಿನಿ ಪಾಂಚಾಲೆ ತುಲೆ ಮೆದುಮೈ ಆನೆ ನಡಕೆದಾಳೆ. ಇಂಚ ಆ ಪದ 6 ಗಂಟೆ ಬಸ್ 6:45 ಆಗ್ತಲ್ಲ ಬಾಪದಿ ಒಂಜಿ ಬಂದ್ ಮಲ್ಪ ಅವಲಿಯ. ಇಂಚ ಆ ತುಳು ತರ್ಜುಮೆಯನ್ನು ನಮ್ಮ ಮೂಲ ಅರ್ಥ ಮಲ್ತೊಂದು ಪೋಲಿ ಅಲ್ಪಾಲ್ ದ್ರೌಪದಿಗ್ ಬೇಜಾರಾಪುಂಡು, ದ್ರೌಪದಿಗ್ ಬೇಜಾರಾಪುಂಡು. ಉದಯ ಪಂಡ ಮುಕ್ಕುಲು ಸಂಧಾನ ಮಲ್ಪರ ಪಿದಾರ್ದೇರು ಯುದ್ಧ ಆಪುಜದಾನ ಪಂಡದ, ಯುದ್ಧ ಆಪುಜದಾನ ಪಂಡದು. ಅಪಾಗ ಆಲ್ ಬೇಜಾರು ಮಲ್ಪುನಂಚಿತ್ತಿನ ಒಂಜಿ ಪದ್ಯ ನೆಟ್ ಮಸ್ತ್ ಉಂಡು. ಆ ಕುಮಾರ ವ್ಯಾಸಗ್ ಒಂಜಿ ಒಟ್ಟು ಅದು ಬರ್ಪುನಂಚಿತ್ತಿನ ಒಂಜಿ ಪ್ರಕರಣ ನಂಕ ಮೂಲು ತೂವಲಿ ಒಂಜಿ ವಾರ್ಧಿಕ ಷಟ್ಪದಿನ್ ತುಲೆ. ವನಿತೆಯ ಕಠೋರ ನುಡಿಯಂ ಕೇಳ್ದು ಪವನಜಂ ಘನರೌದ್ರವೆತ್ತು ಗದೆಯಂ ತಿರುಹು ತೆಂದ, ಬುಡುತಿನ ಕಡ್ಪು ಪಾತೆರ ಕೇಣುದ ಭೀಮೆ ತೆಡಿಲಬ್ಬರೊಡು ದೋಣೆನು ಬೀತು ಪಂಡೆ. ಗದೆಯಂ ದೋಣೆನು ಬೀತು ಪಂಡೆ ತೆಡಿಲಬ್ಬರೋಡು, ಘನರೌದ್ರವೆತ್ತು ತೆಡಿಲಬ್ಬರೋಡು. ಆತೈನ ಈ ಭೀಮಸೇನಾಗ ಗರ್ವ ಬರ್ಪುಲೆಕ ದ್ರೌಪದಿ ದಾದ ಪನ್ಪುನು ಪಂಡ, ದ್ರೌಪದಿ ದಾದ ಪನ್ಪುಲೊಂದು ಪಂಡ. ಅಹಹ ಪವನಜ ಗಂಡುಗಲಿನಿ ನಹುದ ಲೈಖಳ ಕುರುನೃಪಾಲನ ಸಹಜ ನೆನ್ನಯ ತುರುಬ ನೆಳೆಯುತ ಲಿಹುದ ನೋಡಿ. ಆನಿ ಎನ್ನ ಮುಡಿಪತ್ತದ ಒಯ್ತದಿರತ್ತ ಅವೆನ್ ತೂದು ನಿಕ್ ಬಾರಿ ಖುಷಿ ಆತಂಡ ಅತ್ತ ಅಂದ್ ಅವೇನು ತುಳು ಟೆಂಚ ಬರೆತ್ತೇರು ಮೇರ್ ಪಂಡ. ಅಂದಯಾವೋ ಭೀಮ ಈಯಾಣ್ ಅಂದಯ ಕೌರವೆನ ಮೆಗಿಯನ ಮುಂದಲೆನು ಪತ್ತೊಯ್ಪುನೆನು ತೂವೊಂದು ಬೊಕ್ಕ. ಎನ್ನ ಮುಂದಲೆನ ಒಯ್ತೊಂದು ತೂವೊಂದು ಬೊಕ್ಕಲಿಯವರಿ ಆಣ ಅಂದು ಪಂದಾಲು ಐನ ರೋಷ ಬರ್ಪುಲೆಕ ಪಾತೆರುವಲ್ಲಿ ಏರು ದ್ರೌಪದಿ ಎರಡ ಭೀಮಸೇನಡ. ಮಡುಹಿ ಮಗುಳವ ನುದರ ರಕ್ತದಿ ಮುಡಿಯ ಕಟ್ಟಿಸುತ್ತಳ್ ಕರುಳ್ಗಳ ಮುಡಿಸದಿರೆನೊಂದೆರೆದ ಭಾಷೆಗೆ ಅಡಗಿತೇನೈ. ಆನಿ ಪಂತತ ರಕ್ತ ಮಂಡೆಗ್ ಪಾಡುವೆ ಕರುಳು ಮತ ಪೂತ್ತಲೆಕ ಮುಡಿಪಾವೆನ್ ಮತ ಪಂತತ ಭಾಷೆ ಕೊಡ್ತತ ಮತ ಎಂಚಿನ ಆಂಡ್ ಪಂತೆ. ಅಂಚ ಅವೇನ ಅವನ್ ತುಳುಟು ತುಳೆ ನೋತು ಕೆರ್ದಯ ತಿಗಲೆ ನೆತ್ತೆರಡೀತರೆನ್ ಕಟ್ಟಾದ್ ಕರ್ಲನ್ ಪೂತ್ತಲೆಕ ಮುಡಿಪಾವೆ ಪಾತೆರ ಮಾತು ಪೋಂಡ ಮರತ್ತು ಪೋಂಡ. ಆ ಕರ್ಲನು ಪೂತ್ತಲೆಕ ಮುಡಿಪಾವೆ ಬಂದ ಒಂಜಿ ಆ ಕನ್ನಡದ ಅಂಚನೆ ತುಳುಕಿ ಪೊರ್ಲುದ ಅನುವಾದ ನೇರ್ ಮಲ್ತು ಕೊಡ್ತೇರೆಂದು ಪಂಡ ಬಡಕ ಬೆಲ್ದಾರ್ ಮಲ್ತು ಕೊಡ್ತೇರೆ. ಐಡ್ದು ಅಕ್ಕ ಭೀಮಾಗು ಕೋಪ ಬತ್ತದು ಕೃಷ್ಣಡ ಪಂಪೆ. ಎಲವೋ ಕಂಸ ಅಂತಕನೆ ಆ ಖಳ ದುರ್ಯೋಧನ ನೊಡನೆ, ಎಲವೋ ಕಂಸ ಯಮ ಆ ಕಳುವೆ ಕೌರವಡ ನಮ ತುಲೆ. ಕಳುವೆ ಕೌರವಡ ಅವಳು ಖಳ ದುರ್ಯೋಧನನ್ ಕಳುವೆ ಕೌರವ ಅಂದ್ ಬಡಕ ಬೈಲ್ದಾರ ಮಲ್ತಿನಿ ನಮ್ಮ ಮುಲು ಅರ್ಥ ಮಲ್ತೊಂದು ಪೋಲಿ ಆತ ಕೊಡ್ತಾನಾಗ
ಅವಳು ದ್ರೌಪದಿ ಕೃಷ್ಣ ನಡೆ ಬರ್ಪಾಲು ದಾದ ಯಾಂಚನೆ ಈ ಕೂಜಲ್ ಪುರ ಇಂಚನೆ ಬುಡ್ದಿಪ್ಪೊಡ ಸಂಧಾನ ಮಲ್ಪರ ಪಿದಾರ್ದ ರತ್ತ ನಾಲ್ ಬತ್ ಬುಲ್ಪು ಅಲ್ ಅಪಾಗ ನೀಲಾಂಬರಿ ರೂಪಕ ತಾಳಡು ಮೂಲ ಕವಿ ಪದ ಬರೆತೆರ್ ಎಂಚ ಪಂಡ ಸಂಧಾನ ನಿರ್ಧಾರ ಆಪುನ ಮರುಗುವೆನ್ ಎನಲೆಂದ ತಂಗಿ ನೀನ್ ಅಳದಿರ್ ತರಳೆ ನಾ ನಿನಗಾಗಿ ಪೋಗಿ ದುರವ ಗಂಟಿಕ್ಕಿ ನಿನ್ನವರಿಂದ ಕಳರ ಸಂಹರಿಪ ಅಂತೆ ಗೈವೆ ಲೇಸಾಗಿ ಉಲ್ಪೊಚ್ಚಿ ನಿನ್ನ ಜನಕುಲೆಡ್ದೆ ಆಯನ ಸಂಹಾರ ಆಪ್ಲಕ ಮಲ್ಪುವೆ ಪುಸಿಯಲ್ಲ ದಿಟವಿಂದು ನಂಬಿಕೋ ಮುಡಿಯ ಕಟ್ಟಿಸಿ ನಿನ್ನ ಭಾಷೆ ತೀರ್ಚುವೆನು ವಸುದೇವನಾಣೆ ದೇವಕಿಯಾಣೆ ತನಗೆಂದು ಬಸಿವ ಕಂಬನಿಯ ನುರೆಸಿದನು. ಅವೇನು ತುಳುಟು ತುಲೆ ಸುಳ್ಳತ್ತು ನಂಬುಲ ಸಂದಾವೆ ನುಡಿಮುಡಿ ಜಲ್ಲಿ ಬುಡ್ಪಾವೆ ಕಟ್ಟಾದು ಸುಳ್ಳಾಂಡ ವಸುದೇವ ದೇವಕಿನ ಜೊಲೆನ್ ಹುಳ್ಳಂದು ಕಣ್ಣು ನೀರೊರೆಚಿದು ಕಣ್ಣೀರು ಒರೆ ವಸುದೇವಕ ವಸುದೇವ ಆಪುಂಡು ಅಪಗ ನಡುಟೊಂಜಿ ಆಯನ ಸಂಧಾನದ ಪ್ರಯಾಣದ ಪದ ವಾರ್ಧಿಕ ಷಟ್ಪದಿಡು ಮಸ್ತ್ ಪೊರ್ಲುಡು ಬರೆತ್ತೇರು ನೆಟಂಚೂರು ರನ್ನನ ಪ್ರಭಾವನಂಕ್ ರನ್ನತ್ ನಮ್ಮ ಲಕ್ಷ್ಮೀಶನ ಪ್ರಭಾವನಂಕ್ ತೂವರೆಗೆ ಸಾಧ್ಯ ಉಂಡು. ಬಗೆ ಬಗೆಯ ವೃಕ್ಷ ಸಂತತಿಗಳಿಂ ಲತೆಗಳಿಂ ಬಗೆ ಬಗೆತ ಬೂರು ಮರ ದೈಕುಳೆಡ್ ಕೈ ಕುಳೆಡ್ ಚಿಗುರೆಲೆಯ ಚೂತದಾಳಿಂಬದಿಂ ರಂಬದಿಂ ತೆಗಿಳುದಿರೆ ಕುಕ್ಕು ಪೆಜ್ಜ ತಾರಳೆಡ್ ಬಾರಳೆಡ್ ಪೆಜ್ಜ ತಾರೆ ಪೂರ ಏರ್ಕನದೇರು ಮಗೀಪ ವರ ಮುಗುರುಪು ಕಮ್ಮೆನದ ಕಾಯಿ ಪಲ ತಿಂಪಿಗಿಳಿ ಕೋಗಿಲೆಗಳು ಕಂಚನೆ ದುಂಬು ಪೋಪುಂಡು. ಆ ಪ್ರಾಕೃತಿಕ ವರ್ಣನೆಲ್ಲ ತುಳುಟ್ಟು ಆ ತುಳುತ್ತ ದೇಸೀಯತೆಡ್ ಬಡಕ ಬೈಲ್ದಾರ ಮಲ್ದಿನ ಮೂಲಮ ಅರ್ಥ ಮಲ್ತೊಂದು ಪೋಲಿ ಕೃಷ್ಣೆ ನೇರವಾದ ವಿದುರನ ಇಲ್ಲಡೆ ಪೋಪೆ ವಿದುರನ ಆತಿಥ್ಯ ಆಪುಂಡು ಅವಳು ಪೇರು ಕೊಂಡೆ ಪರ್ಪೆ ಆ ಬಾಯ್ದ ಕಡೆರ್ದು ಆ ಪೇರು ಜಾರುಂಡು ಪೇರ್ದ ಬರೆತ್ತೇರು ಆ ಪದ ಇಂಚೊಂಡು ಸ್ವರ್ಣ ಕುಂಭದೊಳೈದೆ ಕ್ಷೀರವ ಚಿನ್ಮಯಂಗೆ ಸಮರ್ಥಿಸಲು ಕಾರುಣ್ಯ ವಾರಿಧಿ ಸೇವಿಸಿದ ಪರಿಪೂರ್ಣಾನಂದಗಳಲ್ಲಿ ಅವು ತುಳುಟು ತುಲೆ ತುಳುಟು புத்தோளித பாஜனோடு பேரு கொணத்து தேவரே கைட்டு கொற்பினே டெத்து பரியರೆ பிரித்திடாರೆನ ಚಿತ್ತ ಸಂತೆ ಸಾಂಡಡೆ ಅವಾಗ ಕುಡುತೆ ಒಂದರ ಪಾಲಿನ ವಡಗಿತ ಕ್ಷೀರಾಬ್ದಿಶಯನಗೆ ಉಳವು ಪೇರದ ಕಡಂಜಿಲದಿಲ್ಲಯ ಕಡಲದಿಲ್ಲಯ ಗಾಂಡು ನಿಜ ತೆರಿಯರೆಗೆ ಬೊಟ್ಟು ಬುಡುಂಡು ತನ್ನ ಕಡೆ ಬಾಯಿಡು ಪೇರ ಬೂರ್ನ ಪ್ರಕರಣ ಪುರ್ಲುಡು ಕೊಡ್ತೇವೆ. ಆ ಹಿಡ್ದು ಬಕ್ಕ ನೇರವಾದ ಹಸ್ತಿನಾವತಿಗೆ ಬರ್ತೆ ಅವಳು ಹಸ್ತಿನಾವತಿ ಪೂರ ಕೃಷ್ಣ ಬರ್ತೆ ಅಂತ ಬಂದು ರಾಗ ತಾಳ ಪೂರ ಅವನ್ ಬಿಟ್ಕೊಂಡು ದುರ್ಯೋಧನ ಗರ್ವ ಬೈತಾನೆ ಎನ್ನಡೆ ಬರ್ಪನ ಬದಲು ವಿದುರ ನಡೆ ಪೋತೆ ಎಂದು ಪಂಡದು ಅಪಗ ಹಿಂದೆ ಅಹಂಕಾರಡು ಪೀಠ ಏರ್ದು ಕುಳ್ದಿತ್ತು ಅಲ್ಪ ಒಂಜಿ ಬಾಮಿನಿ ಉಂಡು ಘನ ಮದೋನ್ಮತದಿಂದ ಕುಳಿತಿಹ ಬಣಗುರಾಯನ ಗರ್ವ ವಿಳಿಸುವೆ ನೆನುತ ಲೊತ್ತಿದ ಚರಣ ತಳದಂಗುಲಿಯ ನೊಳ ಅವನಿಯನು ಅಲ್ಪೆ ತನ್ನ ಕಾರದ ಉಂಗುಷ್ಟನು ಊರುವೆ ಏರು ಬೂರ್ರೆ ದುರ್ಯೋಧನೆ ಊರ್ರೆ ಉಂಗುಷ್ಟನು ಊರು ಅದನ್ನೇ ತುಳುಟ್ಟು ಎಂಚ ಬರುತ್ತೇವೆ ತುಳೆ ಬಾಳ ಗರ್ವೊಡು ಕುಳ್ಳು ದಿತ್ತಿನ ಕೀಳು ದೊರೆನಂಕಾರ ಕಳೆಪೆಂದಾಲಚನೆ ಮಲ್ ತೊತ್ತೆ ಭೂಮಿನ ಕಾರು ದುಂಗುಟೋಡು ಉಂಗುಷ್ಟ ಕಾರು ದುಂಗೊಟೋಡು ಆಲೋಚನೆ ಅಹಂಕಾರ ಜಪಡಾವೆ ಕಂಡಿದ್ದು ಉಂಗುಷ್ಟನು ಗೊತ್ತುವೆ
ಅಪಾಗ ಇಂಬೆ ಇಡೀ ಸಿಂಹಾಸನ ಸಮೇತ ಪುರಲ್ಲದು ಕಾರಗು ಬೂರನು. ಅಪಾಗ ಕೃಷ್ಣ ಅವಳು ತಮಾಷೆ ಮಲ್ಪೇರು ದುರ್ಯೋಧನಿಗೆ, ಏನಯ್ಯ ಇಂಥದ್ದೇನಯ್ಯ, ದಾನಯ್ಯ ಒಂದು ದಾನಯ್ಯ. ಆ ಪದ ಮಸ್ತ್ ಉದ್ದ ಉಂಡು. ಅಪಾಗ ಆ ದುರ್ಯೋಧನೆ ಕೃಷ್ಣನು ಕಟ್ಟದು ಪಾಡ್ರೆಗೂ ಪೂರ ಪ್ರಯತ್ನ ಮಲ್ಪು. ವಿದುರ ಶಸ್ತ್ರ ಸನ್ಯಾಸ ಮಲ್ಪೆ, ನನ್ನ ಶಸ್ತ್ರ ಪತ್ತುಜಿಂದ ಬಂದು ವಿದುರ ಶಸ್ತ್ರ ಸನ್ಯಾಸ ಮಲ್ಪೆ ಆಯ್ನ ತಮಾಷೆ ಮಲ್ಪೆ ಸಲಾದು. ಕೃಷ್ಣನು ಕಟ್ಟದು ಪಾಡ್ರೆಗೂ ಪ್ರಯತ್ನ ಮಲ್ಪೇರು. ಅಪಾಗ ಕೃಷ್ಣೆ ಪಂಪೆ ಕೌರವಗೆ, ಪೊಡವಿಗೋಸುಗ ಬಳಗ ಸಹಿತಲಿ ನಡೆಯಬೇಡ ಕೃತಾಂತನಲ್ಲಿಗೆ, ಕೊಡು ಕುಶಸ್ಥಳ ವರ ಬೃಕಸ್ಥಳ ವಾರಣಾವತಿಯ, ಬಿಡು ಬಿಡಿನ್ನಾವಂತಿ ನಗರವ ನೊಡನೆ ಶಕ್ರ ಪ್ರಸ್ಥವನು ಸಹ ತಡೆಯದೆ ಧರ್ಮಜಗೆ ಸಾಮದೊಳೆನಲು ಮಗುಳೆಂದ. ಈ ಪದ್ಯ ಯಕ್ಷಗಾನ ರಂಗಡ ಮಸ್ತ್ ಪುಗಾರ್ತೆದ ಪದ್ಯ. ಈ ಪದ್ಯನ ಕವಿ ಅಂಚನೆ ತುಳುಕು ಅನುವಾದ ಮಲ್ದೇರು. ಅಂಚನೆ ತುಳುಕು ಅನುವಾದ ಮಲ್ದೇರು ಎಂಚ ಪಂಡ ತುಲೆ, ಮಣ್ಣುಗಾದು ಕುಟುಂಬ ಒಟ್ಟುಗು ಕೇಣ್ಣ ಪೋವಡ ಯಮನ ಕೈತಡು. ದಾಯಿಗು ಮಣ್ಣುಗೋಸ್ಕರ ಯಮನಡೆಗೆ ದಾಯಿಗು ಪೋಪ ಅಣ್ಣ ಕೊರು ದರ್ಬೆ ತಲ ತುಲೆ. ಕೃಷ್ಣೇ ಅವಳು ಉಲ್ಲೇಖ ಮಲ್ದಿನ ಪಂಡ ಮೂಲ ಕವಿ ಉಲ್ಲೇಖ ಮಲ್ದಿನ ಐನ್ ಪಂಚಗ್ರಾಮದಾದ ಉಂಡ ಐಕ್ ತುಳುತ್ತ ಪುದರ್ ನೀರು ಕಂದಿರಿಂದ ಪಂಡ ಬಡಕ ಬೆಳ್ದಾರ ಕಂದಿರು. ಅವೇನು ಪ್ರಭಾ ಕುಶಸ್ಥಳ ಐಕ್ ದರ್ಬೆ ತಲ ಅಂತ ಪಂತೀನಿ ಏರು ಬಡಕ ಬೆಳ್ದಾರ. ಕುಶಸ್ಥಳ, ಬೃಕಸ್ಥಳ, ಚನನ್ಯ ತೋಡಿ, ಚನನ್ಯ ಪಂಡ ಬೃಕ ನರಿ ಕಿರುಬ, ಚನನ್ಯ ತೋಡಿ, ವಾರಣಾವತಿ ಆನೆಮಲೆ, ಇಂದ್ರಪ್ರಸ್ಥ ಇಂದ್ರನ ಬೂಡು ಹಿಡಿದು ಅಕ್ಕ ಇಂದ್ರನ ಬೂಡು, ಚಕ್ರಪ್ರಸ್ಥ ಅವು ಇಂದ್ರನ ಬೂಡು, ಇಂದ್ರಪ್ರಸ್ಥ ಮೂಲು ಇಂದ್ರಪ್ರಸ್ಥ ಅಂತ ಕೊಡ್ತಾರೆ, ಚಕ್ರಪ್ರಸ್ಥ, ವಾರಣಾವತಿ ಆನೆಮಲೆ ಪಂಡ ಒಂಜಿ ತುಳುತ್ತ ಪುದರ್ನ ಕನ್ಪುಂಚಿನ ಪ್ರಯತ್ನ ನೇರು ಬಡಕ ಬೆಳ್ದಾರ ಮಲ್ದೇರ ಮೂಲು ಮೂಲು ಐದ್ವಕ್ಕ ದಾದಾಪುಂಡು ಪಂಡ ಅದನ್ನು ಕಟದು ಪಾಡುನ ಪ್ರಯತ್ನ ಪುರ ಆಪುಂಡು. ಕಟದ ಪಾಡ್ರೆಗ ಆಪುಜಿ ಅವಳು ವಿಶ್ವರೂಪ ದರ್ಶನ ಮಲ್ಪೆ ಶ್ರೀಕೃಷ್ಣ. ದುರ್ಯೋಧನಗೂ ತೋಜುಜಿ ಆ ವಿಶ್ವರೂಪ ದರ್ಶನ. ವಿಶ್ವರೂಪ ದರ್ಶನ ಮಲ್ಪದೆಗೂ ಆ ದೇವರನ್ನು ಸ್ತುತಿ ಮಲ್ಪನ ಪದ್ಯ ಮಸ್ತ್ ಪುರ್ಲ ಉಂಡು. ಇಂಚ ಕನ್ನಡ ಎಂಚ ಉಂಡು ಪಂಡ, ಸಕಲ ಲೋಕಾಧೀಶ ನೀನೆ ಸಕಲ ಕಲ್ಮಶ ನಾಶ ನೀನೆ, ಸಕಲ ಶ್ರುತಿ ಪೌರಾಣ ಶಾಸ್ತ್ರದ ಬೀಜ ನೀನೆ ಕಣ. ತುಳುಟು ಬಡಕ ಬೆಳ್ದಾರ ಎಂಚ ಬರಬೇಕಿದೆ, ಮಾತ ಊರ್ದ ಜಮಾನೀಯೆ ಸಕಲ ಲೋಕಾಧೀಶ ನೀನೆ, ಮಾತ ಊರ್ದ ಜಮಾನೀಯೆ, ಸಕಲ ಕಲ್ಮಶ ನಾಶ ನೀನೆ, ಮಾತ ಮೈಲಿನಿ ಗೆತ್ತಿ ನೀಯೆ, ಮಾತ ಮೈಲಿನಿ ಗೆತ್ತಿ ನೀಯೆ, ಸಕಲ ಶ್ರುತಿ ಪೌರಾಣ ಶಾಸ್ತ್ರದ ಬೀಜ ನೀನೆ ಕಣ, ಮಾತ ಪಾರ್ದನ ಶಾಸ್ತ್ರ ಬೀರದ ಬಿತ್ತಿ ಈ ತೂಲ. ಅವಳು ಶ್ರುತಿ ಪುರಾಣ ಶಾಸ್ತ್ರನು ಬಡಕ ಬೈಲಾರ ಮೂಲು ವೈಕ್ ಹೋಲಿಕೆ ಮಲ್ದಿರವಂಡ ತುಳುನಾಡದ ಪಾರ್ದನ ಶಾಸ್ತ್ರ ಬೀರಲ್ ಪಂಡ. ತುಳುನಾಡದ ಪಾರ್ದನ ಶಾಸ್ತ್ರ ಬೀರಲು ಬೇತೆತ್ತು, ಶ್ರುತಿ ಪುರಾಣಲು ಬೇತೆತ್ತು ಪಂಡ. ರಡ್ಡೈತಲ ಆಶಯ ಒಂಜೇ ಪಂತ ನಂಚಿತ್ನ ಆ ಮಾರ್ಗಲ್ನ ದೇಸೀಯತೆಯನ್ನ ಒಟ್ಟು ಮಲ್ಪು ನಂಚಿತ್ನ ಪ್ರಯತ್ನ ಬಡಕ ಬೈಲಾರ ಮಲ್ದರು. ಸಕಲ ಜೀವಿಗಳ ಆತ್ಮ ನೀನೆ, ಸಕಲ ಸಿರಿ ಸಾಮ್ರಾಜ್ಯ ನೀನೆ, ಮಾತ ಪ್ರಾಣಿಳೆ ಜೀವ ಈಯೆ, ಮಾತ ಸಿರಿ ಸಂಪೋತು ಈಯೆ, ಸಕಲಿರೆಗೆ ಕೈ ವಲ್ಯ ನೀನೆಂದೆನುತ ನುತಿಸಿದರು, ಮಾತೆರೆಗೆ ಮೇಲ್ಮಟ್ಟ ಈಯೆ ಎಂದು ಪುಗಾರಿಯರು. ಸೊಕುದ ಪದ್ಯ ಹಿಡಿದು ಅಕ್ಕ ಗಾಂಧಾರಿ ಪಾತೆರವಲು ಹಿಡಿದು ಅಕ್ಕ ಕೃಷ್ಣ ಅಲ್ತಿರ್ದು ದುರವೀಳ್ಯ ಪತ್ತೊಂದು ಪೋಪೆ, ದುರವೀಳ್ಯ ಕೊಡ್ತಾರೆ, ದುರವೀಳ್ಯ ಪತ್ತೊಂದು ಪೋಪುನು ಅಲ್ತಿರ್ದು ಕರ್ಣನ ಮನಸ್ಸನ್ನು ಚೇಂಜ್ ಮಲ್ಪನಂಚಿತ್ನ ಪ್ರಯತ್ನ ಆಪುಂಡು. ಕುಂತಿ ಬರ್ಪಲು, ಕುಂತಿ ಕರ್ಣನ ಸಂವಾದ ಆಪುಂಡು, ಕರ್ಣ ಭೇದನದ ಪ್ರಕರಣ ಆಪುಂಡು. ಕರ್ಣ ಕುಂತಿ ಬತ್ತದ ಪನ್ಪುಂಡು ಎಂಕ್ ಭಾಷೆ ಕೊರೊಂದು ಹೊರ ಪ್ರಯೋಗ ಮಲ್ತಿನಂಚಿತ್ತಿನ ಏನ್ ಅಂಬುನು ಅನ್ನ ಬಾಣನ ಕೂಡ ಪ್ರಯೋಗ ಮಲ್ಪುಜೆಂದು ಭಾಷೆ ಕೊರು. ಅಪಗ ಕರ್ಣ ಐವರಿ ಪಾಂಡವರನ್ನು ಕೂರಿವೆರೆಂದು ಪಂಪಿನ ಪ್ರಕರಣದ ಒಂದು ಐಡ್ಲಕ ಕೃಷ್ಣ ಬತ್ತದ ಧರ್ಮರಾಯಡ ಪಂಪೆ ಯುದ್ಧನೇ ನಿರ್ಧಾರ ಅಂದ ರಣವೀಳ್ಯ ಪತೊಂದದ ಇದೆ ಅಕಲ್ ದಾದ ಮಲ್ಪೇರು ಯುದ್ಧ ತಯಾರಿ ಮಲ್ಪೇರು. ಕಡೆಕು ಹಸ್ತಿನಾವತಿತ ಆ ಮೂಲ ಪ್ರದೇಶದ ಬರ್ಪಂಚ ಕಡೇತ ಪದ್ಯ ಒಂಜಿ ಒಂದು ಓಪಂಡ, ಎಲೆಧರಾಧಿಪ ಕೇಳು ಕುರುಮಂಡಲದಿ ಪಶ್ಚಿಮ ದೆಸೆಯೊಳು ಜನಬಲ ಸಮುದ್ರಕ್ಕೆ ಬೇರೆಸಗಿದರು ಮಂದಿರವ, ನಳಿನ ಭವಪಿತ ಭಕ್ತ ವತ್ಸಲ ಕಲುಷ ಹರ ಶ್ರೀ ವೆಂಕಟೇಶನ ನುಲಿದು ಪೂಜಿಸುತ್ತಿದ್ದರವನ ಎಂದ ಮುನಿಪ ಅಂಡ.
ಹಸ್ತಿನಾವತಿದ ಪಶ್ಚಿಮ ಮುದ್ದಿಡು ಪಶ್ಚಿಮ ದಿಕ್ಕಡೆ ಸಮುದ್ರದ ಲೆಕ್ಕನೆ ಅಕುಲು ಮಾತೆರ್ಲ ಬತ್ತದು ಸೇರುವೆರು ಯುದ್ಧದ್ದು ತಯಾರಿ ಆಪೆರು ಪಂಪ ನಡೆದು ಈ ಕಿಟ್ನರಾಜಿ ಪ್ರಸಂಗ ಮುಕ್ತಾಯ ಆಪುಂಡು. ಇಡೀ ಕಿಟ್ನರಾಜಿ ಪ್ರಸಂಗ ಬಡಕ ಬೈಲಾರು ಒಟ್ಟುಗು 322 ಪದ್ಯ 322 ಪದ್ಯನ ಅನುವಾದ ಮಲ್ದೇರು. ಮೂಲ ಪ್ರತಿತ 322 ಪದ್ಯ. ఒక ಪೀಠಿಕೆಗೆ ಆಜಿ ಪದ್ಯ ಕೂಡ ಮಂಗಲಾಗೆ ಅದು ಕಾರ್ನ ಪೊಲಬುದ ಆಜಿ ಪದ್ಯ ಒಟ್ಟುಗು 331 ಪದ್ಯನ ಆರು ಬರೆತೇರು ತುಳುಕು ಅನುವಾದ ಮಾಡಿದ್ರು. ಇಡೀ ನಂಕ್ ಕೃಷ್ಣ ಸಂಧಾನ ಪ್ರಸಂಗಾಡು ತೂವರೆ ಪೂನುಂಡಾಂಡ ತುಳುತ್ತ ಬೇತೆ ಬೇತೆ ಪದಕ್ಲೇನು ತುಳು ಕಾಪುಲೆಕ ಪದಕ್ಲೇನು ಆರು ಕಂದಿನ ನಮ್ಮೂಲು ಅರ್ಥ ಮಲ್ತೊಂದು ಪೋಲಿ. ಈ ತುಳು ಕಿಟ್ನರಾಜಿ ಪ್ರಸಂಗದ ಪ್ರಯೋಗಲ ಆತಂದು ಐಕ್ ಸಂಬಂಧಿತವಾದ ಪ್ರಭಾಕರ ಜೋಶಿಲು ಒಂಜಿ ಕಡೆಟ್ ಪಾತರ ಪಂಪರೆ ದಾದ ಪಂಡ. ಒಟ್ಟಿನಲ್ಲಿ ಬಡಕ ಬೈಲು ಪರಮೇಶ್ವರಯ್ಯನವರ ತುಳು ಕಿಟ್ನರಾಜಿಯು ಅರ್ಥ, ಭಾವ, ಭಾಷೆ, ಛಂದಸ್ಸು, ಪದಸೃಷ್ಟಿ, ತುಳುತನ ಮತ್ತು ಅನುವಾದದ ತಾತ್ವಿಕ ನಿಲುವುಗಳೆಲ್ಲದರ ನೆಲೆಗಳಲ್ಲೂ ಅತ್ಯಂತ ಸಮರ್ಥ ಸುಂದರ ಅನುವಾದವಾಗಿದ್ದು ತುಳು ಸಾಹಿತ್ಯ ಚರಿತ್ರೆಯಲ್ಲಿ ಮಹತ್ವದ ಸ್ಥಾನ ಪಡೆದ ಸ್ವತಂತ್ರ ಕೃತಿಗಳಿಗೆ ಸಮಾನವಾದ ರಚನೆಯಾಗಿದೆ. ಕೃಷ್ಣ ಸಂಧಾನ ಯಕ್ಷಗಾನದ ಪ್ರದರ್ಶನದ ಪ್ರೇರಣೆಯಿಂದ ಬರೆದ ಒಂದು ಸಣ್ಣ ಕತೆ ರಾಯಭಾರ ಉಂಡು ಒಂದು ಪಂದು ಆರು ಗಂಟೆರು. ತುಳು ಕೃಷ್ಣ ಸಂಧಾನವು ಕೆಲವು ಪ್ರದರ್ಶನಗಳನ್ನು ಕಂಡ ಕುರಿತು ಮಾಹಿತಿಗಳು ದೊರೆಯುತ್ತದೆ. ಸ್ವತಃ ಬಡಕ ಬೈಲು ಪರಮೇಶ್ವರಯ್ಯನವರ ನೇತೃತ್ವದಲ್ಲೇ ಅವರ ಅರ್ಥಗಾರಿಕೆಯೊಂದಿಗೆ ಒಂದೆರಡು ಪ್ರಯೋಗಗಳು 1940ರ ದಶಕದಲ್ಲಿ ಆದಂತೆ ತಿಳಿದು ಬರುತ್ತದೆ. ಒಂದು ಮಂದಾರ ಕೇಶವ ಭಟ್ರ ಕುತ್ತಿನಂಚಿನ ಮಾಹಿತಿದ ಪ್ರಕಾರ ಆಯ್ತು ದಾಮೋದರ ಮಂಡೆಚ್ಚೆರೆ, ಕಡತೋಕ ಮಂಜುನಾಥ ಭಾಗವತಿಯರು, ಶೇಣಿ ಗೋಪಾಲಕೃಷ್ಣ ಭಟ್ರು, ರಾಮದಾಸ್ ಸಾಮಗೆರೆ, ಕುಂಬ್ಳೆ ಸುಂದರ್ರಾವ್ ಮುಕುಲ್ ಪೂರ ಪಾಲು ಪಡೆತಿನ ಎನ್ನುವಂತ ಮೂಲು ತೂವರೆಗೆ ಸಾಧ್ಯ ಉಂಟು. ನಾನು ಈ ಕಿಟ್ನರಾಜಿ ಪ್ರಸಂಗ ಮಲ್ಲ ಸಮುದ್ರ ಇತ್ತಿಲೆಕ ಆ ಸಮುದ್ರದ ಒಂಜಿ ಬಿಂದುನು ನಿತ್ತು ಕಂತಿದ್ದು ನಿಕ್ಲೆಗೆ ಆಯ್ತ ಚೀತೆ ತೋಜಾರ ಒಂಜಿ ಪ್ರಯತ್ನ ಮಲ್ತದೆ. ಈ ಪ್ರಯತ್ನ ಏತ್ ಸುಲಭ ಸಾಧ್ಯ ಆತನೊಂದು ಎಂಕ್ ಪನರೆಗೆ ಸಾಧ್ಯ ಇಜ್ಜಿ. ಬಡಕ ಬೈಲಾರ್ನ ಫೋಟೋಲ ಉಂಡು ಅದನ್ನು ಎಂಚ ತೋಜ ಗೊತ್ತಾ ಒಂದು ಇಜ್ಜೆ ಅಂತೆ ಅವತ್ತಂದ ತುಳುಕು ಕನ್ನಡ ಪದನು ತುಳುಕು ಎಂಚ ಪುರ ತರ್ಜುಮೆ ಮಲ್ದೆಲ ಆ ಪದತ್ತ ಪಟ್ಟಿಲ ಏನಾಡ ಉಂಡು ಸಮಯದ ಮಿತಿ ಇತ್ತಿ ನಿರ್ಧಾರ ಪಂಡ್ರ ಅವಂದಿಜ್ಜಿ. ಪರಮೇಶಗೆ ಪಮ್ಮೇಚ, ಉದ್ಭವಗ್ ಉದ್ದವೆ, ಮಧುವೈರಿ ಮಧುಪಗೆ, ಹಸ್ತಿನ ಅತ್ತಿನ, ಚಕ್ರಗ್ ಗಾಲಿ, ಉಪಚಾರಗ ತಮ್ಮನ, ಚಿನ್ಮಯಗ ಚಿನ್ನಯ, ಹೇಳುವಕ ನಳಿನಾಂಬಕ ಪೂಕಣ್ಣಾಯೆ ಇಂಚ ಮಸ್ತ್ ಪ್ರಯೋಗ ನಾರ್ಪುರ ಮಲ್ದೇರು. ಮುಖ್ಯವಾದ ನಮ್ಮೂಲು ಗಮನಿಸಾವಡಾಯಿ ಆ ಪಂಚಗ್ರಾಮಗ್ ತುಳುತ ಕುದರನ್ನು ಎಂಚ ಕೊಡ್ತೇವೆ ಅಂತ. ಆ ಪಂಚಗ್ರಾಮದ ಪ್ರಕರಣ ಕೃಷ್ಣ ಸಂಧಾನ ಪ್ರಸಂಗದ ಮಸ್ತ್ ಪ್ರಾಮುಖ್ಯ ಆಯ್ನವು. ಇಂಚ ಪಂಡೊಂದು ಬಡಕ ಬೈಲ್ದಾರ್ ಒಂಜಿ ತುಳುತ ಪ್ರಸಂಗನ ಅನುವಾದ ಮಲ್ಪರೆಗೆ ಒಂಜಿ ಎಡ್ಡೆ ಸಾಧಿನ ನಂಗೆ ಪಾರ್ದು ಕೊಡ್ತೇರು. ಪಂಚವಟಿ ವಾಲಿ ಸುಗ್ರೀವರ ಕಾಳಗದಾದ ಉಂಡ ಐದು ಬಕ್ಕ ಕಿಟ್ನರಾಜಿ ಪ್ರಸಂಗ ಇಂಚಿನ ದುಂಬು ತೋತುಂಡು ಐದು ತುಳುಕು ಬೇತೆ ಬೇತೆ ಪ್ರಸಂಗಗಳು ಬರಲ್ಲ ಶುರುವಾಂಡು ಏಪ ತುಳು ಸಾಮಾಜಿಕ ಜಾನಪದದ ಪ್ರಸಂಗಗಳು ಹೆಚ್ಚು ಬರ್ರೆಗೆ ಶುರುವಾಂಡ ಪುರಾಣ ಸಂಬಂಧಿತ ತುಳು ಪ್ರಸಂಗಗಳು ಬರ್ತ ಕಮ್ಮಿ ಅಂಡ್ ನನಾಂಡಲ ಆ ತುಳು ಸಂಬಂಧಿತವಾಯಿನ ಪುರಾಣ ಪ್ರಸಂಗಗಳು ಬರಡು ಅನುವಾದ ತುಳು ಯಕ್ಷಗಾನ ಪ್ರಸಂಗಲೇನ ಅನುವಾದ ಆವಡು ಕಂಪಂಚ ಸದಾಶಯ ಅನ್ಕೊಂಡು ಇದ ಮುಟ್ಟ ಕೆಬಿನ್ ಕುಂಡೆ ಮಲ್ತು ಕೇಂಡಿನಂಚಿನ ಮಾತ ಶ್ರೋತೃ ಬಂಧುಲೆಗೆ ನಾನು ಸೊಲ್ಮೆನ ಸಂದಾಯತ ಮಲ್ತೊಂದು ಈ ಅವಕಾಶನ ಕುರಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಮಾಧವ ಸರ್ದು ಎಲ್ಲಕ ವೇದಸ್ಮಿತಾ ಮ್ಯಾಮ್ಗೂ, ರಾಹುಲ್ ಸರ್ದು, ಜಯಲಕ್ಷ್ಮಿ ಮ್ಯಾಮ್ಗೂ, ಗೀತಾ ಮ್ಯಾಮ್ಗೂ, ಪ್ರಶಾಂತಿ ಮೇಡಮ್ಗೂ ಇದಕ್ಕೆ ಮುಖ್ಯದ ಪಾಸಾಡಿಲೆಗೆ ಕೇಂಡಿನ ಮಾತ ಬಂಧುಲೆಗೆ ಇರುವಾಗ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರಿಗೂ ಕಾರ್ಯಕ್ರಮ ಆಯೋಜಕರಿಗೂ ಮಾತೆರೆಗೂ ನಾನು ಸೊಲ್ಮೆನ ಸಂದಾಯತ ಮಲ್ತೊಂದು ಎನ್ನ ಕಿಟ್ನರಾಜಿ ಪ್ರಸಂಗನ ಮುಕ್ತಾಯ ಮಲ್ತು ಭದ್ರಂ ಶುಭಂ ಮಂಗಲಂ. ಬಾರಿ ಪೊರ್ಲುಡು ನಮಕ್ ಜ್ಞಾನದ ಪೊಲಬು ಕೊರ್ದು ಬಾರಿ ಪೊರ್ಲುಡು ಐತ ಅರ್ಥ ಆಪಿಲಕ ಕಿಟ್ನರಾಜ ಪ್ರಸಂಗವನ್ನು ಮಂಡಿಸಿನ ಶ್ರೀ ದೇವಿತ್ ಎಸ್.ಕೆ. ಪರಾಡಿ ಮೇರೆಗೆ ಉಡಲ್ ಜಿಂಜೆ ಸೊಲ್ಮೆಲು ಸರ್ ಸೊಲ್ಮೆಲು ಇತ್ತ ನಮ್ಮೊಟ್ಟಿಗೆ ಮಾನರಿಗೆದ ಭಿನ್ನರಾದ ಶ್ರೀಯುತ ತದ್ದೆ ರಾಮಚಂದ್ರ ಭಟ್ ಎಲ್ಲೂರು ಉಲ್ಲೇರು ಇರ ಕಿರು ಪರಿಚಯ ಸರ್.
ಮೇರೆ ಸುಮಾರು ಜನ ಯಕ್ಷಗಾನ ಕಲ್ಪನ ಜೋಕ್ಲೆಗ್ ವಿದ್ಯೆನು ದಾರ ಎರೆದು ಮಾಮಲ್ಲ ಯಕ್ಷಗಾನ ಗುರುಕುಲೋಡು ಅವೆತ್ತೋ ಜೋಕುಲು ಮಲ್ಲ ಪುದರ್ ಪಡೆಯರ ಕಾರಣ ಹಾಕ್ಯಾರೆ. ಮಾಮಲ್ಲ ಯಕ್ಷಗಾನ ಕಲಾವಿದರಾದ ಆದುಪ್ಪುನ ಕದ್ದು ರಾಮಚಂದ್ರ ಭಟ್ ಮೇರನ ಸಾಧನೆಗೆ ತಿಕ್ಕಿನ ಸನ್ಮಾನ ಪ್ರಶಸ್ತಿಗಳು ಏತು ಐಟ್ ಕುಂದೇಶ್ವರ ಸನ್ಮಾನ, ಭಾರ್ಗವ್ ವಿಜಯ ಇಂಚ ಸುಮಾರು ಗೌರವನು ಪಡೆದಿನ ಸಾಧಕರ ಮೇರೆ ಬಾಲ ಯಕ್ಷಕೂಟ ಕಟ್ಟುಂಡು ಕದ್ರಿಡ ತರಗತಿಯನ್ನು ಶುರು ಮಾಡ್ತದೆ. ಐತ ನಿರ್ದೇಶಕರಾದ ಸಂಯೋಜಕರಾದ ಯಕ್ಷಗಾನ ರಂಗವು ಮಲ್ಲ ಕೊಡುಗೆ ಕೊಡ್ತಿನಾರು. ಈ ನಮ್ಮೊಟ್ಟಿಗೆ ಉಪ್ಪುನವೇ ನಂಗೆ ಒಂದು ಪೆರ್ಮೆ ಸರ್. ಈ ರೀತಿ ರಡ್ಡು ಪಾತ್ರಗಳು ಪಂಡದು ಕೇನೊಂದು ಮಾತಾಡಿಗಳ ಸೊನ್ಮೇಲು ಬಾರಿ ಖುಷಿ ಆಂಡ್ ಬಾರಿ ಪೊರ್ಲು ಗಂಟದ ಪಾತೆರಿಯರು ಆರು ಪಾತೆರಿ ಬಕ್ಕ ದಾದ ಪಾತೆರ ಗೊತ್ತಾ ಅಭಿಜಂಕ್ ಪಣ್ಣಗ ಆತು ಪೊರ್ಲು ಗಂಟಡು ದೀಪಿತೇರು ವಿವರ್ಸ ತುಯ್ಯ ಅಂಡ ಯಕ್ಷಗಾನದ ಬಗ್ಗೆ ಕೇಳುಂಡತ ಕೇನುಂಡು ಸರ್ ಕೇನುಂಡು. ಯಕ್ಷಗಾನದ ಬಗ್ಗೆ ಎಂಕ ತೆರಿತೇನೊಂಜಿ ರಡ್ಡು ಪಾತೆರ ಪಣ್ಣಗ ಯಕ್ಷಗಾನ ಪನ್ಪಿನಂಚಿತನ ಇತ್ತಿನಕ್ಕ ಒಂಜಿ ಸಾಧಾರಣ 5 ವರ್ಷದ ಪಿರಪ ಈ ಪರಿಸ್ಥಿತಿ ಇತ್ತಿಜಿ ಇನಿ ಮಾತೆರೆಗಲ ಯಕ್ಷಗಾನ ಬೋಡು ಅಂಡ 5 ವರ್ಷದ ಪಿರಪ ಆ ಕಲಾವಿದನ ಕಷ್ಟ ಭಾರಿ ಬಂಗುಡು ಅವನಿ ಈತ ಸಮಯಕ್ಕೂ ಅವನಿ ಒರ್ತುದು ಕೊರತೇರು. ಕೆಲವು ಕಲಾವಿದರಂತೂ ಈ ಸೂರ್ಯಕುಮಾರಿ ಗೋವಿಂದ ಭಟ್ಟ ನಗಲು ಅಗಲ್ನ ಆ ಕಷ್ಟದ ಕಾಲನಿ ಪಣ್ಣಗ ನಂಗೆ ನಿಜವಾದ ಬಾರಿ ದುಃಖ ಹೊಂದಿತ್ತುಂಡು. ದೇವಣ್ಣಂದ ಒಂಜಿ ಕಾಲೋಡು ಯಕ್ಷಗಾನ ಒರಿಪರಬೋಡಾದ ಅಗಲು ಮಲ್ದಿನಂಚಿತ್ತನ ತ್ಯಾಗ ಇಡೀ ಜೀವನನೇ ಐಕ್ ತ್ಯಾಗ ಮಲ್ತಿನ ಒಂಜಿ ಸಂದರ್ಭ ಉಂಡು. ಇಂಚಿನ ಅವನಂದ ಆರೇ ಪಂತಿನಿ ಅಪನಗ ಇತದಕ್ಕ ಎತ್ತಿಜಿ ಒಂಜಿ ಊರೊಡ್ದು ಒಂಜಿ ಊರಿಗೆ ಪೋದು ನಡತೊಂದು ಬೋದು ಮಂಡೆಡು ಪೆಟ್ಟಿಗೆನ ತುಂಬೊಂದು ಬೋದು ಅಲ್ಪ ರಂಗಸ್ಥಳ ಪಾಡುದು ಅಲ್ಪ ಆ ಊರ್ದ ಯಜಮಾನಡ ಕೇಂಡುದು ಪಡಿಯರಿನಿಂದೆ ತಂದು ನಾತೆ ఒక ದಾಲಜ್ಜಿ ಪಡಿಯರಿದೆ ತಂದು ಗಂಜಿ ಮಲ್ತದು ಅವನಿ ಒಣಸು ಮಲ್ಪುನಗ ಸಾಧಾರಣ ಒಂಜಿ 3 ಗಂಟೆದ ಪೊರ್ತಾವುಗೆ 5 ಬಕ್ಕಾಲ ಹಾಕದು ಬಣ್ಣಗು ಕುಲ್ಲರ ಪುರ್ಸೋತಾಪುಂಡು ಸರಿ ಆಪುಂಡು ಅಂಚ ದಿನಕ್ಕೂ ಒಂಜೇ ಒಣಸು 5 ಬಕ್ಕ ಕಾಂಡೆ ಪುಲ್ಯಕೊಲಾನಗ ಆಟ ಮಿಗಿದು ಕೂಡ ಮಂಡೆಡು ಪೆಟ್ಟಿಗೆನು ತುಂಬುದು ನನೊಂಜಿ ಊರಿಗೆ ಪೋರಾಂಡು ಅವಳು ಪೋದು ಮುಟ್ನಗನ್ನೇ 2 ಗಂಟೆದ ಪೊರ್ತಾಪುಂಡು ಕೂಡ ಗಂಜಿ ಬೈಪಾದು ಒಣಸು ಮಲ್ಪುನಗ ಪಡಿಯರಿದೆ ತಂದು ಗಂಜಿ ಮಲ್ತದು ಒಣಸು ಮಲ್ಪುನಗ ಕೂಡ 4-5 ಗಂಟೆ ಆಪುಂಡು ಅಂಚಿತ್ತಿನ ಒಂಜಿ ಭಂಗದ ಪರಿಸ್ಥಿತಿಡು ಯಕ್ಷಗಾನ ನಂಗೆ ಹೊರ್ತು ಕೊರ್ತೇರು ಅಗಲಿಗೆ ಸುರೂಟು ನಮ್ಮ ಮಾತೆರ್ಲ ಸೊರ್ಮಲ್ಲಿನ ಸಂದಾವುಡು ಒಕ್ಕ ಯಕ್ಷಗಾನದ ಪ್ರಸಂಗದ ಬಗ್ಗೆ ನಮ್ಮ ಇಂಥ ಆ ಕೃಷ್ಣ ಸಂಧಾನ ಕಿಟ್ನನ ಒಂಜಿ ಸಂಧಾನದ ಒಂಜಿ ಭಾಗನಿ ನಮ್ಮ ವಿಮರ್ಶೆ ಮಾಡಿದ್ರು ವಿಮರ್ಶೆ ಅಂದತ್ತು ಆಯ್ತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪಣ್ಣಗ ಕೃಷ್ಣ ಸಂಧಾನ ಆವೋಡು ತುಂಬು ಆರ ಪಂಡಿನಕ್ಕನೆ ಸಂಜಯ ರಾಯವಾರ ಆತಂಡು ಪಣ್ಣಗ ದುರ್ಯೋಧನೆ ತನ್ನಡತ್ತಿನಂಚಿತ್ತಿನ ಒಂಜಿ ಪೆರ್ಮೇನು ತೋಜಾರ ಕೂಡಾದು ಆಯ್ಗ್ಲ ಸಂಧಾನಾಪಿನ ಇಷ್ಟಜ್ಜಿ ಆಂಡಲ ತೋರ್ಪಡಿಕೆದ ಒಂಜಿ ಸಂಧಾನ ಅವಡು ಮಾತೆರ ನಾಲ್ದ ಕಣ್ಣಿಗೆ ತೂಪಿನಕ್ಕ ಯಾನು ಸಂಧಾನ ಮಲ್ಪರೆ ಪಿದಾರ್ದೇವನ್ಪಿನಂಚಿತ್ತಿನ ಗೊತ್ತಾವಡು ಅನ್ಪಿನ ಉದ್ದೇಶ ಹೊಡೆದವರ ಆಯೆ ಸಂಜಯನಿ ಲೆತ್ತದು ಪಣ್ಣಗ ಇರುವೆರೆಗಳ ಬೋಡಿತ್ತಿನಾಯಿ ಸಂಜೆ ಪಾಂಡವರಿಗಳ ಕೌರವರಿಗಳ ಅಂಚಿತ್ತಿನ ಆ ಸಂಜಯನ್ ಲೆತ್ತದು ಕೌರವರ ನಗಲಿಗೆ ಅಂದ ಪಾಂಡವರ ನಡಿಗೆ ಸಂಧಾನಗು ಕಡವುಡ್ಪಂಚ ಸಂದರ್ಭಡು ಆಯೆ ಪ್ರತಿಯೊಂದು ಎಡ್ಲ ಲೆತ್ತದು ಧರ್ಮರಾಯೆ ನಕುಲೆ ಸಹದೇವಿಯೇ ಅಂಚನೆ ಮಾತೆರಡಲ ಲೆತ್ತದು ಕೇಳುವೆ ಇಂಚ ಸಂಧಾನಗು ಕಡವುಡ್ತೇರು ನಿಗಲ್ನ ಅಭಿಪ್ರಾಯ ಇಂಚಿನ ಅಂದು ಅಪನಗ ಮಾತೆರ್ಲ ಪನ್ಪೇರು ಒಂದು ಒರಿ ಒಂಜೊಂಜಿ ನಮ್ಮೊಂದಿಡು ಪನ್ಪೇರು ಬೇಂತು ಭೀಮಸೇನಂತೂ ಆಯ್ನ ತೊಡೆಮುರುಪೆ ಅಂದ್ ಯಾನು ಶಪಥ ಪಾಡ್ದ ಅಂಚಿತ್ತಿನ ಅಗಲು ಎಂಚೊಲ್ಲೆರು ಅಗಲು ಪೂರ ಎನ್ನ ಪ್ರತಿಜ್ಞನಿ ಈಡಾವರಣಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ಅಗಲು ಉಲ್ಲೇರ ಪಣ್ಣಗ ಎಂಗನ ಏನಟ ಲಡಾಯಿ ಮಲ್ಪನಂಚಿತ್ತಿನ
ಪರಿಸ್ಥಿತಿ ಅವು ಉಲ್ಲೇರಾವನ್ ಬೆಂಚಿತ್ತಿನ ಭಾವನೆಡೆ ಅವು ಪೂರ ಪಾತೆರುವೆರು ಅಂಚ ಆರೆಕಡೆ ಪಣ್ಣಕ್ಕನೆ ಕಡೆಯಕ್ ಧರ್ಮರಾಯ ಒಂಜಿ ಪಾತೆರವನ್ಪೆ ಕಡುಗವಾದ ನೀತಿಯಾಗಲಿ ಒಡೆಯ ಲಕ್ಷ್ಮೀ ರಮಣ ನಾಮಣ್ಣಗ ಲಕ್ಷ್ಮೀ ನನ್ನ ಎಕಲ್ನ ಪಕ್ಷ ಹೊಡೆದು ನಿಗಲ್ ನಡೆಗೆ ಕೃಷ್ಣೆ ಸಂಧಾನಗು ಬರ್ಪೆ ಎಂಚಿನೆತ್ತಿನಲ್ಲ ಅವನಿ ನಿಗಂಟು ಆಯ ಮಲ್ಪೆ ಎಂಗುಲು ದಾಲಜ್ಜಿ ಎಂಗುಲು ನಿಮಿತ್ತ ಮಾತ್ರ ಎಡ್ದವರ ಆಯ ಬರ್ಪೆ ಎಂದು ಬಂದು ಸಂಜಯಡ ಪಂಡು ಕಡೆ ಉಡುಪೆ ಅವನಿ ಬತ್ತದು ಸಂಜಯ್ ಕೂಡ ದುರ್ಯೋಧನಡ ಪಂಡು ದಾಯಿ ಬೊಕ್ಕ ಅಡೆಗೆ ಕೃಷ್ಣ ಬರ್ಪೆ ಚಿತ್ತನ ಒಂಜಿ ಪ್ರಸಂಗ ಕೃಷ್ಣ ಸಂಧಾನ. ಈ ಕೃಷ್ಣ ಸಂಧಾನ ಉಂಟ್ಲ ಅಂಚನೆ ನಂಕ್ ವಿದಾಯಿ ತೂನಾಗ ಒಂಜಿ ಸಂಧಾನದಕ್ಕ ತೋಜಿನಂದಾಂಡಲ ಕೃಷ್ಣಗಲ ಮನಸ್ಸಿತ್ತುಜಿ ಸಂಧಾನ ಆಪಿನ ಆಯ್ಗಲ ಲಡಾಯಿ ಆವಡು ಪನ್ಪಿನ ಚಿತ್ರನೇ ಒಂಜಿ ಇತ್ತುಂಡು ಐಕ್ ಬೋಡಿತಿನ ಚಿತ್ತಿನ ಪರಿಸ್ಥಿತಿನಿ ಆಯೆ ಒಟ್ಟು ಮಲ್ತೊಂದೇ ಬೈದಿನಿ ಅಂಚಿತ್ತಿನ ಆ ಕೃಷ್ಣನ ಸಂಧಾನಡು ಲೋಕಗೂ ಬೇತೆ ಬೇತೆ ರೀತಿಯ ಸಂದೇಶನಿ ಕೃಷ್ಣೆ ಆ ಮೂಲಕವಾದ ಕೊರತೆ ಐಟ್ ಕೆಲವು ಪಣಿಂಚಿನ ಮಣ್ಣು ನನ್ನ ಕೃಷ್ಣೆ ಪೊಗ್ಗಿನಾಗ ಕೌರವೆ ತನ್ನ ದರ್ಪಣಿ ತೋಜಾವಡು ಒಂದು ಪೂರ ಶೃಂಗಾರ ಮತ್ತು ತುಪ್ಪಿ ಅಂಡ ಕೃಷ್ಣೆ ವಿದುರನ ಇಲ್ಲಾಗ ಪೋತಿನ ಒಂಜಿ ಮಂಡೆ ಬೆಚ್ಚೋಡು ಬೇ ಆಯ್ನಿ ಅವಮಾನ ಮಲ್ಪಡು ಅನ್ಪಿನ ಕಾತೊಂದುಪ್ಪೆ ಅಂಡಲ ಆ ದೇವರನ ಒಂಜಿ ಮಹಿಮೆ ಏತುಂಡು ಬಂದಾಗ ಆಯನ ಸಭೆಕ್ ಕೃಷ್ಣೆ ಬನ್ನಗ ಆಯೆ ಸಿಂಹಾಸನ ಹಿಡಿದು ತೀರ್ಥ ಬೂರ್ಣಂಚಿತ್ತನ ಒಂಜಿ ಪರಿಸ್ಥಿತಿ ಬರ್ಕೊಂಡು ಲಕ್ಕದು ತಾನಾದೇ ಉಂಟು ನಂಚಿತ್ತನ ಒಂಜಿ ಪರಿಸ್ಥಿತಿ ಬರ್ಕೊಂಡು ನೆತ್ತ ಸಂದೇಶ ಇಂಚಿನ ಅವನಂದ ನಮ್ಮ ಏರಿಗ ಗೌರವ ಕೊರಡ ಅಗಲಿಗೆ ಗೌರವ ಕೊರಂದ ಕುಲ್ಲುಂದಂಡ ಅಗಲೇ ಆ ಗೌರವನಿ ದೆತೊನ್ನಂಚಿತ್ತನ ಒಂಜಿ ನಮ್ಮ ಗೌರವನೇ ಹಾಲಾಪುಣು ಅನ್ಪಿನ ಸಂದೇಶನಿ ಪ್ರಪಂಚಗೂ ಕೊರ್ತಿನಂಚಿತ್ತನ ಒಂಜಿ ಮಹಾಮಲ್ಲ ಪ್ರಸಂಗ ಒಂದು ಐದು ಬಕ್ಕ ಅಂಚನೆ ಮುಂದುವರಿದು ಅವು ಕೃಷ್ಣ ಸಂಧಾನೋಡು ಐನು ಗ್ರಾಮ ಕೊರ್ಲಾವನ್ಪೆ ಐನು ಮೊನೆತ ಸೂಜಿ ಮೊನೆತ ಜಾಗನ್ನ ಕೊರ್ಪುಜಿಂದು ಮೇವನ್ಪೆ ಈತೇತ ಮಧ್ಯೋಡು ಕೃಷ್ಣಗೂ ಬೋಡಿತಿನ ದಾದ ಬಣ್ಣಂದಾಂಡ ಸಂಗ್ರಾಮನೇ ಬೋಡಿತಿನ ಆನಂದಾಂಡಲ ಒಂಜಿ ఆయన ಮಂಡೆನಿ ಕಾಪುನಂಚಿತ್ತಿನ ಒಂಜಿ ವ್ಯಕ್ತಿ ಆ ಕೌರವನೊಟ್ಟು ಉಪ್ಪೆ ಕೃಷ್ಣ ಸಂಧಾನ ದೇಗ ಅವನಿ ಪ್ರಸಂಗನಿ ಆಯೆ ಉಂಡು ಮಲ್ತಿನಿ ದೇಗ ಕೃಷ್ಣ ಉಂಡು ಮಲ್ತಿನಿ ದೇಗ ಒಂದಂಡ ವಿದುರನ ಕೈಟೊಂಜಿ ಬಿಲ್ಲು ಉಪ್ಪುಂಡು ಅವನಿ ಆಯನ ಧೃತರಾಷ್ಟ್ರ ಗುಂಜಿ ಪಾತ್ರೆ ಕೊರದುಪ್ಪೆ ಆ ಕೌರವನ ಮಂಡೆನಿ ಯಾನು ಆಯ ದವರ ಒಡ್ತೋಣು ಯಾವನ್ ಚಿತ್ತನ ಒಂಜಿ ಪಾತ್ರೆನಿ ಕೊರದುಪ್ಪೆ ಅಪನಗ ಈ ಕೃಷ್ಣ ಸಂಧಾನೋಡು ಬನ್ನಗ ಕೌರವೇ ಆಯ್ಗ ತೆರಿಯಂದಿನಕ್ಕನೆ ವಿದುರಗಲ ಅವಮಾನ ಒಲ್ಪೆ ಕೃಷ್ಣನಿ ದೂರನ ಒಂಜಿ ನೆಪೊಟು ಅಪ ಐಟ್ ಕೋಪಡು ವಿದುರೆ ತನ್ನ ಕೈಟ್ ಆಯನ ಮಂಡ ಕಾಪರೆತ್ತಿನ ಆ ಬಿಲ್ಲುನಿ ಪೊಲ್ತು ದಕ್ಕುವೆ ಕೃಷ್ಣಗ ಬೋಡಾತಿನ ಉಂದೆ ನೆಕ್ಕೋಸ್ಕರನೇ ಆಯ ಸಂಧಾನಗ ಬೈದಿನಿ ಅಂಚಿತ್ತಿನ ಆಯನ ರಕ್ಷಣದ ಕವಚ ಇಂಚಿನೊಂಡು ಅವನು ಪೂರ ಬೇಯಿಸಾವೊಂದು ಐದು ಬಕ್ಕ ಪಾಂಡವರನ ವಿಜಯನೇ ಆಯ್ಗ ಬೋಡಿತಿನ ಅವನಿ ಬೇ ಸಾಧಿಸಾವುಂಡೆ ಏರು ಕೃಷ್ಣೆ ಪರಮಾತ್ಮನ ಅನುಗ್ರಹ ಇತ್ತುನುಂದಾಂಡ ದೇವೇರ್ನ ಅನುಗ್ರಹ ಇತ್ತುನುಂದಾಂಡ ಎಂಚಿತ್ತಿನಾಯಲ ತನ್ನ ಗುರಿನಿ ಸಾಧಿಸಾವಲಿ ಎಂಚಿತ್ತಿನ ಮಹಾಮಲ್ಲ ಒಂಜಿ ನೀತಿನಿ ಈ ಕೃಷ್ಣ ಸಂಧಾನ ಅವೇ ರೀತಿಯಾದ ಕುರುಕ್ಷೇತ್ರದ ಮುಖಾಂತರವಾದ ಬೇ ಕೃಷ್ಣ ಪರಮಾತ್ಮೆ ನಮ್ಮ ಇಡೀ ಸಮಾಜವು ನಮ್ಮ ಇಡೀ ಮನುಕುಲಕ್ಕೂ ಕೊರಿಯೆ ಪಂಪಿನ ಚಿತ್ರನ ಎಡ್ಡ ಒಂಜಿ ಪ್ರಸಂಗ ಬಾರಿ ಲಾಯ್ಕದ ಪ್ರಸಂಗ ನನಗಳು ಆಯ್ಕೆ ಮಲ್ತದರು ಶ್ರೀಕೃಷ್ಣ ರಾಯಭಾರ ಕೃಷ್ಣ ಸಂಧಾನ ಪನ್ಮೆಂಚಿತನ ಐದು ದುಮ್ಮುದ ಅವೇ ನೆಡ್ಲ ಬಾರಿ ಪೊರ್ಲುಂಡವು ಸಂಜಯ ರಾಯಭಾರ ಹೊರ ನಿಗಳಿಗೆ ಸಾಧ್ಯತೆ ಉಂದಾಂಡ ಆ ಸಂಜಯ ರಾಯಭಾರ ಪ್ರಸಂಗಕ್ಕೆ ಹೋದು ಅವನಿಂಚೂರು ವಿಮರ್ಶೆ ಮಲ್ತಾರ ಮಾತೆಲ್ಲ ನೆಟ್ಟುಪ್ಪುನಗಳು ಯಕ್ಷಗಾನದ ಒಂದು ಅಭಿಮಾನಿಗಳು ಯಕ್ಷಗಾನದ ಮಿತ್ತು ಪ್ರೀತಿತ್ತಿನಗಳು ಐದು ಪಕ್ಕ ಯಕ್ಷಗಾನದ ಬಟ್ಟಿಗೆ ತೆರಿದಿನಗಳು ಆರು ಜೀವಿತ ಪಾತ್ರನಾಗ ಹೆಂಗ್ ಮನವರಿಕೆ ಅಂಡು ಆರು ಬಾರಿ ಐತ ಬಗ್ಗೆ ಡೀಪ್ ಆದ ಸ್ಟಡಿ ಮಲ್ತದೇರು ಐತ ಬಗ್ಗೆ ಆರು ಹೆಚ್ಚಿನ ನಿಮಿಷ ಭಾಗವತೆಲ್ಲ ಅಂದೊಂದು ಎನ್ನುವೆಯಾನು ಅಂಚಿತ್ತಿನ ಮಾತೆಲ್ಲ ಯಕ್ಷಗಾನ ಅಭಿಮಾನಿಗಳು ಸೇರಿದು ಇಂಚಿತ ಒಂಜಿ ಕೂಟನಿ ಮಲ್ದಿನನೇ ಬಾರಿ ಸಂತಸದ ವಿಷಯ ಅದವರ ಒಂದು ನಿರಂತರವಾದ ಮುಂದಿವಡ್ಪಡುವುದು ಪಂಪಿನ ಆಶೆಯುಡು ಎನ್ನ ಒಂಜಿ ರಡ್ಡು ಪಾತೆರನಿ ಯಾನು ಮುಗಿಪ.
சார் என் உடல் பார்த்திருக்கும் தரத்தக்கால் சொல்ல ಸಂದಾವೆ ಸರ್ ನಮ್ಮೊಟ್ಟಿಗೆ ಇನಿ ಗುರ್ಕಾರದ ನಂಚನಿ ಮಾತೆರೆಗಲ ತರತರಕಾದ ಸೊಲ್ಮೆನಿ ಸಂದ ನಮ್ಮೊಟ್ಟಿಗೆ ಇನಿ ಗುರ್ಕಾರದ ಡಾಕ್ಟರ್ ಶಿವಶಂಕರ್ ಭಟ್ ಉಲ್ಲೇರ್ ಮಸ್ತ್ ಮಸ್ತ್ ಪೊರ್ತುಲ್ ಮುಟ ನಮ್ಮೊಟ್ಟಿಗೆ ಇತ್ತದ ನಮ್ಮ ಪಾತ್ರದ್ದು ಕೆಬಿ ಆತರ ಇತ್ತ ಮೇರ ಎಲ್ಲ ಪರಿಚಯ ಪಂಪೇನು ಮೇರ ಅರ್ಥಶಾಸ್ತ್ರ ಉಪನ್ಯಾಸಕರಾದ ಗೋವಿಂದ್ ದಾಸ್ ಕಾಲೇಜ್ ಸೇವೆ ಸಂದಾದ ಅಚ್ಚುಮೆಚ್ಚಿನ ಶಿಕ್ಷಕ ಪಂಡದ ಜೋಕ್ರಡ ಮೆಚ್ಚುಗೆ ಪಡೆತಿನವರು HOD ಆದ NSS ಆಫೀಸರ್ ಆದ ಐಕ್ಯು AC ಕೋಆರ್ಡಿನೇಟರ್ ಆದ ಅಂಚನೆ ಪ್ರಾಂಶುಪಾಲರಾದ ಗೋವಿಂದ್ ದಾಸ್ ಕಾಲೇಜ್ ನಿವೃತ್ತಿ ಆತರು ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಕಾನ್ಫರೆನ್ಸ್ ಪಾಲ್ಪಡೆದು ಸಂಶೋಧನೆ ವರದಿಯನ್ನು ಮಂಡಿಸಿದ ಕೀರ್ತಿ ಮೇರೆ ನಾವು ಮೇರು ನಮ್ಮೊಟ್ಟಿಗೆ ಉಪ್ಪುನೇ ನಮ್ಗೆ ಕೊಂಚ ಸಂತೋಷ ಇತ್ತ ಮೇರು ಗುರ್ಕಾರ್ ಮೇದ ಮದಿಪು ಕೊರು ಪಣದು ಕೇನೊಂದು. ನಮಸ್ಕಾರ. ನಾನು ಕನ್ನಡ ಪಾತ್ರವೇ ಕ್ಷಮೈಪಾಡು. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ, ಸಂಧ್ಯಾ ಕಾಲೇಜು, ಈ ಸಂಸ್ಥೆಗಳು ಜೊತೆಯಾಗಿ ಪ್ರತಿ ವಾರ ನಡೆಸಿಕೊಂಡು ಬರುತ್ತಿರುವ ಬೌದ್ಧಿಕ ಕಾರ್ಯಕ್ರಮ. ಇಂದು ಇದು 119ನೇ ಕಾರ್ಯಕ್ರಮ. ಇದಕ್ಕಾಗಿ ಇದರ ಸಂಘಟನಾ ಪದಾಧಿಕಾರಿಗಳಿಗೆ ನಾನು ಮೊದಲಾಗಿ ವಂದನೆಗಳನ್ನು ಮತ್ತು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಯಾಕೆಂದ್ರೆ ಇಂತಹ ಕಾರ್ಯಕ್ರಮಗಳು ವಿದ್ಯಾರ್ಥಿಗಳ ಸರ್ವತೋಮುಖ ಬೆಳವಣಿಗೆಗೆ ಪೂರಕವಾಗಿದೆ. ಗೌರವಾನ್ವಿತ ಶ್ರೀ ದೀವಿತ್ ಪೆರಾಡಿ ಅವರೇ, ಶ್ರೀಮತಿ ಪೃಥ್ವಿ ಕಾರಿಂಜಿ ಅವರೇ, ಶ್ರೀ ಕದ್ರಿ ರಾಮಚಂದ್ರ ಭಟ್ ಅವರೇ, ಸಂಯೋಜಕರಾದ ಮತ್ತು ಮಿತ್ರರಾದ ಡಾಕ್ಟರ್ ಮಾಧವ MK ಅವರೇ, ಶ್ರೀಮತಿ ವೇದಾಸ್ಮಿತಾ ಅವರೇ, ಶ್ರೀ ರಾಹುಲ್ ಅವರೇ, ಡಾಕ್ಟರ್ ಲಕ್ಷ್ಮೀ ದೇವಿ ಅವರೇ, ಇತರ ಬಂಧುಗಳೇ ಮತ್ತು ಪ್ರೀತಿಯ ವಿದ್ಯಾರ್ಥಿಗಳೇ, ಶ್ರೀ ದೀವಿತ್ ಅವರು ಕನ್ನಡದ ಕೃಷ್ಣ ಸಂಧಾನವನ್ನು ಯಾಕೆ ತುಳುವಿಗೆ ತರ್ಜುಮೆ ಮಾಡಿದ್ದಾರೆ ಮತ್ತು ಅದರ ಬೇರೆ ಬೇರೆ ಮಜಲುಗಳನ್ನು ಬಹಳ ಅರ್ಥಪೂರ್ಣವಾಗಿ ನಮಗೆ ತಿಳಿಸಿಕೊಟ್ಟಿದ್ದಾರೆ. ಅದೇ ರೀತಿ ಯಕ್ಷಗಾನದ ಬಗ್ಗೆ ಸೂಕ್ಷ್ಮವಾಗಿ ಶ್ರೀ ರಾಮಚಂದ್ರ ಭಟ್ ಅವರು ಕೂಡ ಇವಾಗ ತಮ್ಮ ವಿಶಿಷ್ಟವಾದಂತಹ ಬೌದ್ಧಿಕ ನಾಲೆಜ್ ಅನ್ನು ಹಂಚಿಕೊಂಡಿದ್ದಾರೆ. ಒಂದೆರಡು ಮಾತು ಯಕ್ಷಗಾನದ ಬಗ್ಗೆ ಹೇಳುದಿದ್ರೆ, ಯಕ್ಷಗಾನ ಕಲೆ ಎಂಬುದು ಬರೀ ನಮ್ಮ ಲೌಕಿಕ ಮತ್ತೆ ಧಾರ್ಮಿಕ ವಿಷಯಗಳ ಬಗ್ಗೆ ಏನು ಜ್ಞಾನ ನೀಡುವುದರೊಂದಿಗೆ ಒಬ್ಬ ವ್ಯಕ್ತಿಯ ಸರ್ವತೋಮುಖ ವ್ಯಕ್ತಿತ್ವ ಬೆಳವಣಿಗೆಗೆ ಪೂರಕವಾಗಿದೆ ಅಂತ ಹೇಳಲಿಕ್ಕೆ ನಾನು ಸಂತೋಷ ಪಡ್ತೇನೆ. ಮತ್ತು ಇದನ್ನು ನಿಜವಾಗಿ ನಾನು ಕಂಡುಕೊಂಡಿದ್ದೇನೆ ಅಂತ ನಾನು ಯಾಕೆ ಹೇಳ್ತೇನೆ ಅಂದ್ರೆ, ನಮ್ಮ ಕಾಲೇಜಿನಲ್ಲಿ ಹಲವಾರು ವಿದ್ಯಾರ್ಥಿನಿಗಳು ಕೂಡ ಯಕ್ಷಗಾನ ಕಲೆಯನ್ನು ಕರಗಿಸಿಕೊಂಡು ಬೇರೆ ಬೇರೆ ವೇದಿಕೆಗಳಲ್ಲಿ ಅಂತಾರಾಷ್ಟ್ರೀಯ ಇಂಟರ್ ಕಾಲೇಜಿಯೇಟ್ ಸ್ಪರ್ಧೆಗಳು, ಕಾಂಪಿಟೇಷನ್ ನಲ್ಲಿ ಮತ್ತು ಹಲವಾರು ವೇದಿಕೆಗಳಲ್ಲಿ ತಮ್ಮ ಪ್ರತಿಭೆಗಳನ್ನು ನೀಡಿ ತಮ್ಮ ವ್ಯಕ್ತಿತ್ವಗಳನ್ನು ಬೆಳೆಸ್ಕೊಂಡಿದ್ದಾರೆ. ಉದಾಹರಣೆಗಳು ಇದ್ರೆ, ನಮ್ಮ ಹಲವಾರು ವಿದ್ಯಾರ್ಥಿನಿಯರು STM ಲಾ ಕಾಲೇಜಿನಲ್ಲಿ ನಡೆಯುತ್ತಿರುವಂತಹ ಇಂಟರ್ ಕಾಲೇಜಿಯೇಟ್ ಯಕ್ಷಗಾನ ಸ್ಪರ್ಧೆಯಲ್ಲಿ ನಿರಂತರವಾಗಿ ಪ್ರಥಮ ಬಹುಮಾನಗಳನ್ನು ಪಡಿತಾ ಇದ್ರು. ಅದರೊಂದಿಗೆ ಅವರು ಎಲ್ಲರೂ ಕೂಡ ಶೈಕ್ಷಣಿಕ ಕ್ಷೇತ್ರಗಳಲ್ಲಿ ಕೂಡ ಉತ್ತಮ ಸಾಧನೆಯನ್ನು ಮಾಡಿ ಡಿಸ್ಟಿಂಕ್ಷನ್ ನೊಂದಿಗೆ ಪಾಸ್ ಆಗ್ತಾ ಇದ್ರು. ಈ ಮಾತನ್ನು ನಾನು ಯಾಕೆ ಹೇಳಿದೆ ಅಂದ್ರೆ, ಇಂತಹ ಕಲಾ ಪ್ರಕಾರಗಳಲ್ಲಿ ತೊಡಗಿಸಿಕೊಳ್ಳುವುದರಿಂದ ಅವರ ಬೌದ್ಧಿಕ ಮಟ್ಟ ಹೆಚ್ಚಾಗ್ತದೆ, ಸೆಲ್ಫ್ ಕಾನ್ಫಿಡೆನ್ಸ್, ಕಮ್ಯುನಿಕೇಶನ್ ಸ್ಕಿಲ್, ಮತ್ತು ಶೈಕ್ಷಣಿಕವಾಗಿ ಕೂಡ ಅವರು ಸಾಧನೆ ಮಾಡಲಿಕ್ಕೆ ಅದು ಪೂರಕವಾಗ್ತದೆ ಅಂತ ಹೇಳಿ ನಾನು ಕಂಡುಕೊಂಡಿದ್ದೇನೆ. ಅಫ್ಕೋರ್ಸ್ ಇದಕ್ಕೆಲ್ಲ ಅವರವರಲ್ಲಿರುವಂತಹ ಶಕ್ತಿ ಅದನ್ನು ಬಳಸಿಕೊಳ್ಳುವುದು ಕೂಡ ಅತಿ ಮುಖ್ಯವಾಗಿದೆ.
ಇದಕ್ಕೆ ಪೂರಕವಾಗಿ ಸ್ವಾಮಿ ವಿವೇಕಾನಂದರ ಒಂದು ಹೇಳಿಕೆಯನ್ನು ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಅವ್ರು ಹೇಳ್ತಾರೆ, ಆಲ್ ಪವರ್ ಈಸ್ ವಿತ್ ಇನ್ ಯು, ಯು ಕ್ಯಾನ್ ಡೂ ಎನಿಥಿಂಗ್ ಅಂಡ್ ಎವ್ರಿಥಿಂಗ್, ಬಿಲೀವ್ ಇನ್ ದ್ಯಾಟ್, ಡೋಂಟ್ ಬಿಲೀವ್ ದ್ಯಾಟ್ ಯು ಆರ್ ವೀಕ್ ಅಂತ ಹೇಳಿ. ಸೊ ಪ್ರತಿಯೊಬ್ಬನಲ್ಲಿ ಕೂಡ ಅದ್ಭುತವಾದ ಧನಾತ್ಮಕ ಶಕ್ತಿ ಇದೆ. ಅದನ್ನು ಯಾವ ರೀತಿ ನಾವು ಬಳಸ್ಕೊಳ್ತೇವೆ ಎಂಬುದು ನಮ್ಮ ಯಶಸ್ಸನ್ನು ಕಾಣ್ತದೆ. ಸಾಮಾನ್ಯವಾಗಿ ನಾವು ಜೀವನದಲ್ಲಿ ಎಲ್ಲ ಹೆಚ್ಚಿನವರು ಏನ್ ಮಾಡ್ತಾರೆ ಅಂದ್ರೆ ನಕಾರಾತ್ಮಕವಾದ ಚಿಂತನೆ, ಅಂದ್ರೆ ನನಗೆ ಏನು ಗೊತ್ತಿಲ್ಲ, ನನಗೆ ಇದು ಸಬ್ಜೆಕ್ಟ್ ನಲ್ಲಿ ಪಾಸ್ ಆಗ್ಲಿಕ್ಕೆ ಸಾಧ್ಯ ಇಲ್ಲ, ಇಂಥ ವಿಚಾರಗಳನ್ನೇ ಯೋಚಿಸ್ತಾ ಕೂತಾಗ ಅವರು ಸಫಲತೆಯನ್ನು ಕಾಣಲಿಕ್ಕೆ ಸಾಧ್ಯ ಆಗುದಿಲ್ಲ. ಸೊ ಇಂಥ ಈ ನೆಲೆಯಲ್ಲಿ ನಮ್ಮ ಯೋಚನೆ ಮತ್ತು ಯೋಜನೆಗಳು ನಮ್ಮ ಯಶಸ್ಸನ್ನು ನಿರ್ಧರಿಸ್ತವೆ. ಇನ್ನೊಂದು ಸಣ್ಣ ನಿದರ್ಶನ ನಾನು ಹೇಳೋದಿದ್ರೆ, ಗೌತಮ ಬುದ್ಧರು ನಿರ್ವಾಣದ ಹಂತ ತಲುಪಿದಾಗ ಅವರ ಶಿಷ್ಯರಿಗೆ ಮತ್ತು ಅನುಯಾಯಿಗಳಿಗೆ ಬಹಳವಾದಂತಹ ಒಂದು ದುಃಖ, ಗೊಂದಲ ಮೂಡಿತು. ಅಂದ್ರೆ ಇನ್ನು ಮುಂದಕ್ಕೆ ನಮಗೆ ನಮ್ಮ ಜೀವನದಲ್ಲಿ ಬೆಳಕನ್ನು ಚೆಲ್ಲುವವರು ಯಾರು, ನಮ್ಮ ಜೀವನವನ್ನು ಮುಂದೆ ಸಾಗಿಸಲು ಸಹಾಯ ಮಾಡುವವರು ಯಾರು ಇತ್ಯಾದಿ ಗೊಂದಲ ಪ್ರಶ್ನೆ ಉಂಟಾಯಿತು. ಇದನ್ನು ಗಮನಿಸಿದ ಗೌತಮ ಬುದ್ಧರು ಒಬ್ಬ ಶಿಷ್ಯನನ್ನು, ಅನುಯಾಯಿಯನ್ನು ಕರೆದು ಕೇಳ್ತಾರೆ, ಈ ಸ್ಥಿತಿ ಯಾಕೆ ಬಂದಿದೆ, ಎಲ್ಲ ಶಿಷ್ಯರು ಬಹಳ ಖಿನ್ನರಾಗಿದ್ದೀರಾ, ಏನು ಕಾರಣ ಅಂತ ಹೇಳಿ. ಅದಕ್ಕೆ ಅವರು ಈ ವಿಷಯವನ್ನು ತಿಳಿಸಿದರು. ಎಲ್ರು ಕೂಡ ಮುಂದಿನ ನಮ್ಮ ಜೀವನಕ್ಕೆ ಬೆಳಕು ಚೆಲ್ಲುವವರು ಯಾರು ಎಂಬ ಒಂದು ಗೊಂದಲದಲ್ಲಿ ಸಿಕ್ಕಿ ಬಹಳ ದುಃಖಿತರಾಗಿದ್ದಾರೆ ಅಂತೇಳಿ. ಅದಕ್ಕೆ ಅವ್ರು ಹೇಳ್ತಾರೆ, ಆತ್ಮ ದೀಪೋ ಭವ್ ಅಂತೇಳಿ. ಆತ್ಮ ದೀಪೋ ಭವ್ ಅಂದ್ರೆ ಬಿ ಯುವರ್ ಓನ್ ಲೈಟ್, ಬಿ ಯುವರ್ ಓನ್ ಲೈಟ್ ಅಂದ್ರೆ ನಿಮ್ಮ ಜೀವನಕ್ಕೆ ಬೆಳಕನ್ನು ಚೆಲ್ಲುವವರು ನೀವೇ ಆಗ್ಬೇಕು, ನೀವೇ ಆಗಿರ್ತೀರಿ ಎಂಬ ವಿಷಯವನ್ನು ಹೇಳ್ತಾರೆ. ಈ ಒಂದು ಸಣ್ಣ ಸಿಂಪಲ್ ಅವರ ಒಂದು ಮಾತಿಂದ ನಮಗೆ ತಿಳಿಯುತ್ತದೆ, ನಮ್ಮ ಯಶಸ್ಸು ಸಾಧನೆ ನಮ್ಮ ಕೈಯಲ್ಲಿ ಅಡಕವಾಗಿದೆ. ಆದ್ದರಿಂದ ನಾವು ಯಾವಾಗಲೂ ಧನಾತ್ಮಕವಾಗಿ ಚಿಂತನೆಯನ್ನು ಮಾಡಿಕೊಂಡು ನಮ್ಮ ಮೈಂಡ್ ಸೆಟ್ ಅನ್ನು ಅದಕ್ಕೆ ಪೂರಕವಾಗಿ ಬೆಳೆಸಿದಾಗ ನಮಗೆ ಯಶಸ್ಸು ಎಂಬುದು ಕಟ್ಟಿಟ್ಟ ಬುತ್ತಿ. ಇದಕ್ಕೆ ಇನ್ನೊಂದು ಪೂರಕವಾದ ಅಂಶವನ್ನು ನಾನು ಹೇಳುದಿದ್ರೆ, ಸಂತ ಕವಿ ಕಬೀರ್ ಹೇಳ್ತಾರೆ, ಎಳ್ಳೆಣ್ಣೆಯನ್ನು ನಮಗೆ ಪಡಿಬೇಕಿದ್ರೆ ನಾವು ಎಳ್ಳನ್ನೇ ಜಜ್ಬೇಕು, ಎಳ್ಳಿನಿಂದಲೇ ಮಾತ್ರ ನಮಗೆ ಎಳ್ಳೆಣ್ಣೆ ಪಡಿಲಿಕ್ಕೆ ಸಾಧ್ಯ ಇದೆ. ಬೆಂಕಿ ಬೇಕಿದ್ರೆ ಒಂದು ಬಹಳ ಗಟ್ಟಿಯಾದಂತಹ ಕಲ್ಲನ್ನು ಜಜ್ಜಿ ಬೆಂಕಿ ಮಾಡಬಹುದು ಅಂತ ಹೇಳಿ. ಅಂದ್ರೆ ಅದೇ ರೀತಿ ಎನ್ಲೈಟನ್ಮೆಂಟ್, ನಮ್ಮ ಜ್ಞಾನೋದಯ, ಅಭಿವೃದ್ಧಿ, ಸಾಧನೆ ಆಗ್ಬೇಕಿದ್ರೆ ಆ ಒಂದು ಶಕ್ತಿ ನಮ್ಮೊಳಗೆ ಇದೆ ಅಂತ ಹೇಳಿ ಕಬೀರರು ಕೂಡ ಹೇಳ್ತಾರೆ. ಸೊ ಈ ಎಲ್ಲ ಅಂಶಗಳಿಂದ ನಮಗೆ ಏನು ಕಾಣ್ತದೆ ಅಂದ್ರೆ ನಮ್ಮ ಅಭಿವೃದ್ಧಿ, ಸಾಧನೆ, ಶ್ರೇಯಸ್ಸು, ಸಕ್ಸಸ್ ಏನ್ ಹೇಳ್ತೇವೆ, ಇದು ನಮ್ಮ ಒಳಗೆ ಇದೆ, ನಮ್ಮ ಕೈಯಲ್ಲೇ ಇದೆ. ಆದ್ರಿಂದ ಮುಖ್ಯವಾಗಿ ನಾನು ಈ ಮಾತನ್ನು ಯಾಕೆ ಹೇಳಿದೆ ಅಂದ್ರೆ, ವಿಶೇಷವಾಗಿ ವಿದ್ಯಾರ್ಥಿಗಳಿಗಾಗಿ ತಾವುಗಳು ಪಾಸಿಟಿವ್ ಆಗಿ ಥಿಂಕ್ ಮಾಡಬೇಕು ಮತ್ತು ನಮ್ಮ ಅಭಿವೃದ್ಧಿಯ ದಾರಿಯಲ್ಲಿ ನಾವೇ ಅದಕ್ಕೆ ಕಾರಣಕರ್ತರಾಗಿರ್ತೇವೆ ಮತ್ತು ಆ ಒಂದು ದಿಕ್ಕಿನಲ್ಲಿ ನಾವು ಉತ್ತಮವಾದಂತಹ ಶ್ರದ್ಧೆ, ಎಫರ್ಟ್ ಹಾಕಿದಾಗ ಯಶಸ್ಸು ಖಂಡಿತ ಬರ್ತದೆ ಅಂತ ಹೇಳಿ ನಾನು ಹೇಳಲಿಕ್ಕೆ ಸಂತೋಷ ಪಡ್ತೇನೆ. ಸೊ ನೆವರ್ ಸ್ಟಾಪ್ ಲರ್ನಿಂಗ್ ಬಿಕಾಸ್ ನೇಚರ್ ನೆವರ್ ಸ್ಟಾಪ್ಸ್ ಟೀಚಿಂಗ್. ಸೊ ಇದನ್ನು ನೆನಪಿನಲ್ಲಿ ಇಟ್ಕೊಳ್ಬೇಕು, ನೆವರ್ ಸ್ಟಾಪ್ ಲರ್ನಿಂಗ್ ಬಿಕಾಸ್ ನೇಚರ್ ನೆವರ್ ಸ್ಟಾಪ್ಸ್ ಟೀಚಿಂಗ್. ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್. ಥ್ಯಾಂಕ್ ಯು. ಬಾರಿ ಪೋರ್ಲುಡು ಗುರುಕೋರ್ಮದ ಮದಿಪು ಪೋರ್ನ ಇರೇಗ ಸೊಲ್ಮೇಲ್ ಸರ್ ಇತ್ತ ನಮ್ಮೊಟ್ಟಿಗೆ ಮಲ್ಲಬಿನ್ನೇರು ಮನೆಟು ಬೈದಿನ ಬಿನ್ನೆದಾದ ಬೈದಿನ ಶ್ರೀಮತಿ ಪ್ರತಿ ಕಾರಂಜೆ ಮೇರೆಗ್
मेरे को स्वागत है सर. मेरे ना किन्या कोलपु इंच उंडु दक्षिण कन्नಡ ಜಿಲ್ಲೆ ಬೆಳ್ತಂಗಡಿ ತಾಲೂಕುದ ಗುರುವಾಯನ್ ಕೆರೆ ನಿವಾಸಿ ಆದುಲ್ಲೇರು. ಕಾರಿಂಜದ ಶ್ರೀ ದಯಾನಂದ ಯಳಚಿತ್ತಾಯ ಬೊಕ್ಕ ಶ್ರೀಮತಿ ಪದ್ಮಾ ದಂಪತಿನ ಮಗಳಾದುಲ್ಲೇರು. ಶ್ರೀಮತಿ ಪೃಥ್ವಿ ಕಾರಿಂಜೆ ಆರು ಉಜಿರೆದ STM ಕಾಲೇಜ್ದ ಬಿಕಾಂ ಪದವಿನ ಪಡೆದರು. ಸುರತ್ಕಲ್ NIT ಕೇಡು MBA ಸ್ನಾತಕೋತ್ತರ ಪದವಿ ಪಡೆದರು. ಬೊಕ್ಕ ಆಂಧ್ರದ ಕಡಪದ IIT 1 ವರ್ಷ, ಉತ್ತರ ಪ್ರದೇಶದ ನೋಯ್ಡಾದ GSS ಕಾಲೇಜಿನ 3 ವರ್ಷ MBA ವಿಭಾಗಗಳು ಉಪನ್ಯಾಸಕಿಯಾದ ಕೆಲಸ ಮಾಡ್ತಿದ್ದಾರೆ. 2014 ದೆಹಲಿದ ಪೂಸಾ ಕ್ಯಾಂಪಸ್ ಬಯೋವರ್ಸಿಟಿ ಇಂಟರ್ನ್ಯಾಷನಲ್ ಪಂಪಿನ ಕೃಷಿ ವಿಜ್ಞಾನ ಸಂಸ್ಥೆಗಳು ಹಣಕಾಸು ಅಧಿಕಾರಿಯಾದ ಉದ್ಯೋಗ ಮಾಡ್ತಿದ್ದಾರೆ. ಮೇರು ದೆಹಲಿದ ವಿಜಯವಾಣಿ ಪತ್ರಿಕೆ ಒಕ್ಕ ದಿಗ್ವಿಜಯ ಸುದ್ದಿ ಸಂಸ್ಥೆದ ವರದಿಗಾರ ಶ್ರೀ ರಾಘವ ಶರ್ಮ ನಿಡ್ಲೆ ಮೇರೆನ ಮೋಕೆದ ಗುಡೆದಾದುಲ್ಲೇರು. ಮೇಡಮ್ ಈ ಭಿನ್ನದ ಮದಿಪು ಕೊರಡು ಏನೊಂದುಲ್ಲೆ. ನಮಸ್ಕಾರ. ಮಾತೆರೆಗ್ಲ ಸೊಲ್ಮೆಲು ಬಾರಿ ಒಂಜಿ ಖುಷಿತ ವಿಷಯ ಅಂದು ಇನಿ ಮಲ್ಲ ಬಿನ್ನೆರು ಕೊಂಡ ಸುದರ್ದೀಟರ್ ಅಂಡ ಮಾತೆರೆಗ್ಲ ಯಾನು ಎಲ್ಲಿಯಾಲು ಇನಿ ಬತ್ತಿನ ಮಾತ ಮಲ್ಲ ಮಲ್ಲ ಬಿನ್ನೆರ್ನ ಎದುರುಡಿ ಯಾನ್ ಮಸ್ತ್ ಎಲ್ಲಿಯಾಲು. ಇನಿತ ಈ ಒಂಜಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ದ ತುಳು ಅಧ್ಯಯನ ಕೇಂದ್ರ ಬೇತೆ ಬೇತೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಅಧ್ಯಯನ ಕೇಂದ್ರದ ಒಟ್ಟುಗು ಕನ್ನಡ ಈ ಒಂಜಿ ನೂತ 14 ಒಂಜಿ ಕಾರ್ಯಾಗಾರ ಎಂಚಿನ ಉಂಡು. ನೆಟ್ ಭಾಗವಹಿಸುವ ಒಂಜಿ ಅವಕಾಶ ಎಂಕ್ ತಿಕ್ಕನಕ್ ಭಾರಿ ಭಾರಿ ಖುಷಿ ಉಂಡೆ ಎಂಕ್. ಮೂಲತಃ ಕಾರಿಂಜೆದ ಪೊಣ್ಣು ಯಾನ್ ನಮ್ಮ ಊರ್ದ ಪೊಣ್ಣು ದೆಹಲಿಡ್ ಒಂಜಿ 10 ವರ್ಷದ ರುಚಿ ಉಲ್ಲೆ ಐಡ್ದಾವರ ಎಂಕ್ ಭಾರಿ ಒಂಜಿ ಮಾತಾಡ್ದ ಹೆಚ್ಚಿನ ಕಂಡ ನಮ್ಮ ಈ ಯಕ್ಷಗಾನ ಪ್ರಸಂಗಗಳು ಅಥವಾ ಯಕ್ಷಗಾನ ತೂಪಿನಂಚಿನ ಅವಕಾಶ, ತಾಳಮದ್ದಲೆ ತೂಪಿನಂಚಿನ ಅವಕಾಶ ಇಂದು ಮಾತ ಎಲ್ಲಿಯ ಬಾಲೆ ಒಂಜಿ 2 ವರ್ಷದ ಬಾಲೆ ದಿಂಚಿ ಪಪ್ಪನ ಪುಗೇಳ್ಡುಕುಲ್ಲೊಂದು ಒಂಜಿ ವರ್ಷಗೂ ಒಂಜಿ 100-150 ಯಕ್ಷಗಾನ ಪ್ರಸಂಗಗಳನ್ನು ತೂಪಿನಂಚಿನ ಉದಾಹರಣೆ ಉಂಡು. ಬೊಕ್ಕ ಡೆಲ್ಲಿಗೆ ಬತ್ತಿ ಬೊಕ್ಕ ಒಂಚೂರು ಕಡಿಮೆ ಆತಂದ ಅಂಡ್ ಡೆಲ್ಲಿದಲ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ದ ಕಾರ್ಯದರ್ಶಿ ಆದ ಡೆಲ್ಲಿಡ್ ಸಮೇತ ಅನೇಕ ಯಕ್ಷಗಾನ ಕಾರ್ಯಕ್ರಮ ನಪುಡಂಚಿ ಎಡ್ಡೆ ಅವಕಾಶ ಎಂಕ್ಲ ತಿಕ್ಕದಿಂದ ಒಂಜಿ ಪೆರ್ಮೆ ಎಂಕುಂಡು. ಇನಿ ಒಂಜಿ ಕೃಷ್ಣ ಸಂಧಾನ ಪಂಪ ಒಂಜಿ ಪ್ರಸಂಗ ಯಾನು ಕನ್ನಡೋಡು ಸುಮಾರು ತಾಳಮದ್ಲೆ ಮಾತ ತೂತೆ ಐನು ತುಳುಟ್ಟು ಯಾನು ಇಂತ ತೂತುಜಿ ಐತ ಪೊರ್ಲು ಎಂಚಿನ ಪಂಡ ಎಂಕ್ ಗೊತ್ತಿದ್ದಾಂಡಿ. ದೀವಿತ್ ಸರ್ ಇನಿ ಬಾರಿ ಪೊರ್ಲಾದ ಐನು ನಮಕ್ ತೆರಿಪಾದ ಬಡಕಬೈಲು ಪರಮೇಶ್ವರಯ್ಯ ಆರ್ನ ಒಂಜಿ ಈ ಅಂದಾತಿನ ಅನುವಾದ ಆತಿನಂಚಿನ ಒಂಜಿ ಕೃಷ್ಣರಾಜ ಪ್ರಸಂಗ ನಮಕ್ ಬಾರಿ ಪೊರ್ಲುಡ ಐನು ಎಂಚ ಅವು ಅನುವಾದ ಆಪುದು ಎಂಚ ಪ್ರತಿ ಪ್ರಸಂಗದ ಪ್ರತಿ ಪದ್ಯ ಪ್ರತಿ ಭಾವ ಎಂಚ ತೆರಿಪ ಒಂದು ಪೋಲಿ ಕೊಡ್ತೇನೆ ಬಾರಿ ಪೊರ್ಲುಡು ದೀವಿತ್ ಸರ್ ನಂಕ್ ತೆರಿಪಾದ ಕೊಡ್ತೇನೆ. ಎಂಕ್ ಒಂಜಿ ಬಹಳ ಬಾರಿ ಒಂಜಿ ಲರ್ನಿಂಗ್ ಸೆಷನ್ ಅಂದ್ ಪಣೋಲಿ ಇಂದು ಕಲ್ಪುನಂಚಿನ ಒಂಜಿ ಅವಕಾಶ ಮುಲ್ಪ ಸಿಕ್ಕದ್ ಮಸ್ತ್ ಹಿರಿಯನಕ್ಲು ಮುಲ್ಪ ನಮ್ಮೊಟ್ಟು ಗುಲ್ಲೆರು ರಾಮಚಂದ್ರ ಭಟ್ ಸರ್ ಉಲ್ಲೆರು ಅದ್ರ ದೆಹಲಿಡ್ ಮೀಟ್ ಆತೆ ಯಾನ್ ಬಹಳ ಭಾರಿ ಭಾರಿ ಖುಷಿ ಆತನಂಚಿನ ವಿಷಯ ತೀರ ನನೋರ ಎಂಕ್ ಮುಲ್ಪ ಹಿಕ್ಕೀರ್ ಬಂದ್ಪುನಂಚಿತನ ಈ ಹಿರಿಯರು ಮಾತ ಇಷ್ಟನಂಚಿನ ಈ ಕಾರ್ಯಕ್ರಮೋಡು ನಮ್ಮ ಮೂಲತಃ ನಮ್ಮ ದಾಯ್ತ ಮಲ್ಪುಡಿತ್ತೆ ಅಂದ್ ಪಂಡ ಎನ್ನ ಬಾಲೆ ಎಂಕೊಂಜಿ 4 ವರ್ಷದ ಬಾಲೆ ಉಂಡು ಅವು ಡೆಲ್ಲಿಡ್ ಬೊಲೆ ಉಂಡು ಅಂಡ ಆ ಬಾಲೆಗ್ ಯಾನ್ ಯಾನ್ ಬತ್ತಿನ ಸಾಧ್ಯವೋ ಅಥವಾ ಯಾನ್ ಬತ್ತಿನ ಒಂದು ಸಂಸ್ಕೃತಿವೋ ಪನ್ಪುಣಿನ ತುಜ್ಪಾವನ ಬಹಳ ಭಾರಿ ಭಾರಿ ಮುಖ್ಯದ ಸಂಗತಿ ಆಪುಂಡು. ಆಲು ಡೆಲ್ಲಿಡುಲ್ಲಲು ಪಂಡಿತ್ ಸಾತಿಗೆ ಆಲು ನಮ್ಮ ಊರ್ದ ಅಥವಾ ನಮ್ಮ ಪೆರ್ಮೆದ ನಮ್ಮ ಈ ಪ್ರದೇಶದ ಸಂಸ್ಕೃತಿ ಆವಡು ಅಥವಾ ನಮ್ಮ ಪ್ರದೇಶದ ಕಲಾ ಪ್ರಕಾರ ಮತ್ತೆ ಮದತ್ತರ ಬಲ್ಲಿ ಪಂಪಿನ ಉದ್ದೇಶವು ನಾನು ಆಯ್ನಾತ್ ಆ ಬಾಲೆನು ಲೆತ್ತೊಂದು ಊರಿಗೆ ಬನ್ನಗ ಒಲ್ಪ ಮುಟ್ಟ ಯಕ್ಷಗಾನ ಉಂಡು ಒಲ್ಪ ಮುಟ್ಟ ತಾಳಮದ್ಲೆ ಉಂಡು ಹುಡುಕುದು ಪೋದತ್ತು ಒಂದಿಪ್ಪದೆ ಪಂಡ ಬಾಲೆಗ್ಲ ಆಯ್ತಾ ಅರಿವು ಬೋಡು ಪಂಪುನು ನಮ್ಮ ಇತ್ತೇದ ಯುವ ಜನಕ್ಕೂ ದಾಯ್ತಾ ಒಂದು ಪಂಡ ಯಕ್ಷಗಾನದ ಕಡೆ ಕಾವಡು ಅಥವಾ ತಾಳಮದ್ಲೆದ ಕಡೆ ಕಾವಡು ಒಂಚೂರು ಅಕಲ್ನ ಆಸಕ್ತಿ ಕಡಿಮೆ ಆವೊಂದುಂಡು ದಾಯಿ ಕಡಿಮೆ ಆವೊಂದುಂಡು ಪಂಡ ಒಂಜಿ ಮೊಬೈಲ್ ಎಲೆಕ್ಟ್ರಾನಿಕ್ ಮೀಡಿಯಾ ಸೋಷಿಯಲ್ ಮೀಡಿಯಾ ಅಂದು ಮಾತ್ರ ಒಂಜಿ ರೀಸನ್ ಆದಿಪ್ಪು ಒಟ್ಟುಗೆ ಎಂಚಿನ ಅನ್ಕೊಂಡ ಇತ್ತೆ ಯಕ್ಷಗಾನೋಡು ಸಮೇತ ಒಡ್ಡೋಲಗ ಗೌಜಿ ಗಾಂಡು ಇಂದೆನ ಮಾತ ನಮ್ಮ ಹೆಚ್ಚತ್ತು ಒಂದುಲ್ಲ ತಾಳಮದ್ಲೆ ಒಂಚಿತ್ನ ಒಂಜಿ
ಕಾರ್ಯಕ್ರಮನ ನಮ್ಮ ಪೂನಗ ನಂಗೆ ನಿಜವಾದ ಬೌದ್ಧಿಕವಾದ ನಮ್ಮ ಬೆಳವಣಿಗೆ ಆಪುನಚಿನ ಒಂಜಿ ಕಾರ್ಯಕ್ರಮ ಒಂಜಿ 3 ಗಂಟೆದ ಕಾರ್ಯಕ್ರಮ ಒಂಜಿ 4 ಗಂಟೆದ ತಾಳಮದ್ದಲೆನ ತೂಯಿದಾನಗ ನಮಕ್ ಪ್ರಸಂಗದ ಅರ್ಥ ಆಳ ಪೂರ ತೆರೆದು ಬರ್ಕೊಂಡು ಇಂಚ ಒಂಜಿ ಇತ್ತಿಂದ ಪಂಡ್ಪುನೇನಿ ಎಪ್ಪನ ನಮ್ಮ ಅಜ್ಜಿನ ಕಾಲೋಡು ಅಜ್ಜರ್ನ ಕಾಲೋಡು ಆರು ಪಂಚಿನ ಕತೆಕ್ಲೆನ ಕೇಂದ್ರ ಬುಳೆನ ಅನ್ಸುತ್ತೆ ನಮಕ್ ಪಿರಾಯಿನ ಪ್ರಸಂಗ ರೂಪೋಡು ತಾಳಮದ್ದಲೆಡು ಕೇಂದಾನಗ ಪಾತೆರೆಗೂ ಮಸ್ತ್ ಅವಕಾಶ ಇಪ್ಪುನಂಚಿನ ಜಾಗೋಡು ಅಥವಾ ಒಂಜಿ ಜಿಜ್ಞಾಸೆಗೆ ಮಸ್ತ್ ಅವಕಾಶ ಇಪ್ಪುನಂಚಿನ ಜಾಗೋಡು ಒಂಜಿ ತೆರೆಯೋಮನಂಚಿನ ಅವಕಾಶ ಇಪ್ಪುನಂಚಿನ ಜಾಗೋಡು ಬೊಕ ಅಂಚನೆ ಒಂಜಿ ಡಿಗ್ನಿಫೈಡ್ ಆಡಿಯನ್ಸ್ ಕುಲೊಂದು ತೂಪುನಚಿನ ಒಂಜಿ ಜಾಗ ತಾಳಮದ್ಲೆ ಇಂಚಿನ ಒಂಜಿ ಜಾಗೋಡು ಮಾತ್ರ ನಮಕ್ ತೆರಿಯರೆ ಸಾಧ್ಯ ಉಂಡು ಹಿರಿಯರಾಯನ ಬಡಕ ಬೈಲು ಪರಮೇಶ್ವರಯ್ಯರು ಎಂಚ ಈ ಪ್ರಸಂಗವನ್ನು ಅನುವಾದ ಮಲ್ತಿರ ಪಂಚ ಪೊರ್ಲುದ ಕಥೆನ ಸಮೇತ ದೀವಿತೇರ್ ಪಂಡಿದ್ ಎಂಕುದು ತಿರುತಿದ್ದ ಬಾರಿ ಬಾರಿ ಖುಷಿ ಆಂಡದೇನಿ ಕೇಂದ್ರದ್ ನಮ್ಮ ಆನಾತ್ ನಮ್ಮ ಯುವ ಜನರನ್ನ ಬುಡ್ದು ಪೋಡ್ಚಿ ಬಲೆ ನಿಕ್ಲಿ ಬಲೆ ನಿಕ್ಲ ಜೊಕ್ಲೆಲ್ಲೆ ತೊಂದು ಬಲೆ ಆಟ ಯಕ್ಷಗಾನ ಪಂಡೆ ಎಂಚಿನ ತಾಳಮದ್ಲೆ ಪಂಡೆ ಎಂಚಿನ ನಮ್ಮ ಪೌರಾಣಿಕ ಪ್ರಸಂಗಗಳು ಪಂಡೆ ಎಂಚಿನ ಇಂದು ಮಾತ ನಮ್ಮ ಜೋಕ್ಲೆಗ್ ಗೊತ್ತಿಪ್ಪೊಡು ಜೊತೆಕ್ ಎಂಚಿನ ಪಂಡ ಜೋಕ್ಲ ಸರ್ವತೋಮುಖ ಬೆಳವಣಿಗೆ ಒಂದು ಬಹಳ ಬಾರಿ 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 ಮುಖ್ಯ ನಮ್ಮ ನಮ್ಮ ಇಲ್ಲಾಲ ಮಾತ್ರ ನಮ್ಮ ಜೋಕ್ಲೆಗೆ ನೀತಿ ಕಥೆಗಳನ್ನು ಪಂಟು ಬೊಳಪೋಳಿ ಅವೇ ನಮ್ಮ ಪೌರಾಣಿಕ ಪ್ರಸಂಗಗಳನ್ನು ಕೇಂತಾನಕ ನಮ್ಮ ಜೋಕ್ಲೆಗ್ ಓ ಇಂಚ ಉಂಡ ನೆತ್ತ ತತ್ವ ಅಂದುವ ನಮಕ್ ಕೃಷ್ಣೆ ಪಣ್ಣುಂಡ ದೇವೇರು ಕೃಷ್ಣೆ ಪಣ್ಣುಂಡ ಒಂಜಿ ಸರ್ವಾಂತರ್ಯಾಮಿ ನಮ್ಮನ್ನ ಏಪಲ ಕಾಪುನಚಿತ್ನ ಶಕ್ತಿ ಇಂದು ಗೊತ್ತಿಪ್ಪುಡು ಆಯೆ ಮಾತ್ರ ಉದ್ದೇಶಪೂರ್ವಕ ನಡಪುಡಂಚಿತ್ನ ಈ ಮಹಾಭಾರತದ ಆಯ್ ಒಂಜಿ ಕಪಟ ನಾಟಕ ಸೂತ್ರಧಾರಿ ಆಯ್ ಉದ್ದೇಶಪೂರ್ವಕವಾದೇ ಇಲ್ಲೇನು ಒಂಜಿ ಕೃಷ್ಣ ಸಂಧಾನ ಅಥವಾ ಕೃಷ್ಣರಾಜ ಪ್ರಸಂಗ ನೆಂಚಿನೊಂದು ಇಲ್ಲೇನು ಒಂಜಿ ತೋರ್ಪಡಿಗೆಗೋಸ್ಕರ ಪಂಡ ನಡಪುಡೋಡು ಪಂಡ ಒಂಜಿ ಕಾರಣಗೋಸ್ಕರ ನಡಪುಡೋಯೆ ಎಜ್ಜಾಂಡ್ ಆಯಗ್ಲ ಬೋರ್ಡ್ ಆಯ್ ನಿಂಚಿನ ಪಂಡ ಭೂಭಾರ ಹರಣ ಕಡಿಮೆ ಅವಡು ಭೂಭಾರ ಕಡಿಮೆ ಅವಡು ಪಂಡ ಉದ್ದೇಶ ಆಯಗ್ಲ ಇತ್ತು ನಡೆದವರ ಅದೊಂದು ನಾಟಕನ ಆಯ್ ಎಂಚ ಕಪಟ ನಾಟಕ ಸೂತ್ರಧಾರಿ ಆತು ಮಲ್ತದೇ ಪಂಡು ನಂಗೆ ತೆರೆಯೋಡು ನಾಂಡ ನಮ್ಮ ಪೌರಾಣಿಕ ಅಧ್ಯಯನ ಮಲ್ಪೋಡು ಯಕ್ಷಗಾನದಂಚಿತ್ನ ತಾಳಮದ್ಲೆ ಕಾರ್ಯಕ್ರಮಗಳನ್ನ ನಮ್ಮ ಪೋಡು ಅನೇಕ ಪ್ರಸಂಗಗಳನ್ನ ನಮ್ಮ ತೆರೆಯೋನುಡು ಕಲ್ಪೋಡು ಮಸ್ತ್ ಹಿರಿಯರ್ ಮುಲ್ಪ ಉಲ್ಲರ್ ಮಾತಾಡ್ಲ ಒಂಜಿ ಎನ್ನ ಭಿನ್ನಹ ಎಂಚಿನ ಪಂಡ ನಮ್ಮ ಜೋಕ್ಲೇನ ನಮ್ಮ ಆಯ್ನಾತ್ ಇಂಚಿನ ಕಾರ್ಯಕ್ರಮಕ್ಕೂ ಉಯ್ತೊಂದು ಬರ್ಕ ಅಕ್ಲೆಗೆ ತೆರಿಪಾಗ ನಮ್ಮಟ್ಟು ಒಂದು ಕಥಮ್ಮ ಅಪ್ಪನ ಬೊಡ್ಚಿ ಅಥವಾ ಒಂದು ಮುಗಿಪುನ ಬೊಡ್ಚಿ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಸಮೇತ ದುಂಬರಿ ಒಂದು ಪೋಡು ಪಂಡ ಬಾರಿ ಆಸೆ ಉಂಡು ದೆಹಲಿ ಡುಲ್ಲೆ 10 ವರ್ಷ ದಿಂಚಿ ದೆಹಲಿ ಡುಲ್ಲೆ ಮಸ್ತ್ ಮಿಸ್ ಆಪುಣನೆ ಎಂದುವೆ ನವೆಂಬರ್ ದೀಪಾವಳಿ ಕರಿ ಬೊಕ್ಕ ಪತ್ತನಾಜೆ ಮುಟ್ಟಲ್ ಆಪುನಂಚಿನ ಆಟೋಲೇನು ಎನ್ನ ಪಪ್ಪ ಲಿಸ್ಟ್ ಕಡ ಕೊಡುವೆರು ಈ ಮೇಳದ ಮುಲ್ಪ ಆಟ ಉಂಡು ಆಮೇಲೆ ಅಲ್ಪ ಆಟ ಉಂಡು ಏನ್ ನನಗೆ ಬಂಜಿ ಗೊತ್ತುಂಡು ದಯಪಂಡ ಮುಲ್ಪ ಕುಲೊಂದು ತೂಪುನಂಚಿನ ಅವಕಾಶ ಇಜ್ಜಿ ಎಂಕ್ಲೆಗೆ ವರ್ಷಗೊಂಜಿ 2 ಪ್ರಸಂಗ ದೆಹಲಿ ಕರ್ನಾಟಕ ಸಂಘೋಡ್ಲ ಹಾಕೊಂಡು ಎಂಕ್ಲನ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಇಡ್ಲ ಎಂಕ್ಲು ಕಾರ್ಯಕ್ರಮ ನಡಪುಡುವ ವರ್ಷ ಕೊರೋನಾದವರ 2 ವರ್ಷ ಉಂತುದಿತ್ತಂಡು ನಲ್ಲ ಎಂಕ್ಲ ಇನ್ನು ಮುಂದುವರಿಪುನ ಆಲೋಚನೆ ಇಡುಲ್ಲ ಇಂದು ಮಲ್ಪರಾಗ ವರ ಊರಿಗೆ ಪೋದು ಬತ್ತಿನ ಫೀಲ್ ಹಾಕೊಂಡು ವರ ಅಪ್ಪೆಲು ತೂಯಿನ ಫೀಲ್ ಹಾಕೊಂಡು ನಂಗೆ ನಮ್ಮ ನೆತ್ತರಡಿಪ್ಪುನಂಚಿತ್ನ ಈ ಯಕ್ಷಗಾನ ಅವಡು ಈ ಕಲೆಕ್ಕುಲ್ ಅವಡು ಪೌರಾಣಿಕ ಪ್ರಸಂಗಲ ಅವಡು ಅಥವಾ ಐಟಿಪ್ಪುನಂಚಿತ್ನ ನಂಗೆ ನಾಲೆಜ್ ನಮ್ಗೆ ಎಂಚಿನ ತಿಕ್ಕೊಂಡು ಒಂದು ನಮಕ್ 3 ಗಂಟೆ ತೂಪುನ ಗಮ್ಮತ್ ಮಲ್ಪುನ ಪಿಕ್ಚರ್ ಆವಡು ಅಥವಾ ಫ್ರೆಂಡ್ಸ್ ನೊಟ್ಟಿಗೆ ತಿರ್ಗುನಂಚಿತ್ನ ಅವು ಪೂರ ಬೋರ್ಡು ಜೀವನೋಡು ಅಂಡ ಒಟ್ಟಿಗೆ ಆ ಮೌಲ್ಯಲೇ ನಂಗೆ ಪಂಡು ಕೊರ್ಪುನಂಚಿತ್ನ ಈ ಪೌರಾಣಿಕ ಪ್ರಸಂಗಗಳು ಖಂಡಿತವಾಗ್ಲು ಜೀವನೋಡು ಐನಿ ಭಾರಿ ಒಂಜಿ ಖುಷಿತ ಕಾರ್ಯಾಗಾರಗೆ ನಾನು ಲೆತ್ತೊಂದು ಬರ್ತಾರೆ ಅಂದಿನ ಒಂಜಿ ಬಂಗಾರದಂಚಿನ ಒಂಜಿ ಅವಕಾಶ ಎಂಕುಂದು ತಿಕ್ಕಿನ ಮಸ್ತ್ ಹಿರಿಯ ನಕಲಿ ತಿರಿಯೋಣ ಅವಕಾಶ ಎಂಕ್ ತಿಕ್ಕಂಡು ಮಾತೆರೆಗ್ಲ ನಿನ್ನ ಆಯೋಜನೆ ಮಲ್ತು ನಕ್ಲೆಗ್ ಇನಿ ಎಂಕ್ಲೆಗ್ ಅಕ್ಲಡಿಪುನ ಜ್ಞಾನ ಭಂಡಾರನ ಹಂಚಿ ನಕ್ಲೆಗ್ ಎನ್ನ ಉಡಲು ದಿಂಜಿನ ಸೊಮ್ಮೆಲನ್ ಪಂಡದು ಎನ್ನ 2 ಪಾತೆರನ್ನ ಮುಗಿ ಪರಿಚಯ ನಮಸ್ಕಾರ. ಬಾರಿ ಪೂರ್ಲುಡು ಮಲ್ಲ ಬಿನ್ನೇರ್ ಮದಿಪು ಕೊರ್ನ ಇರೆಗ ಸೊಲ್ಮೆಲ ಮೇಡಮ್ ಕಲವತಿ ಮೇಡಮ್ ಇತ್ತ ಈ ವೆಬಿನಾರ್ ಪಾಲ್ಗೊಳ್ಳುದಿನ ಊರಿರೆಗ್ಲ ಸೊಲ್ಮೆ ಸಂದವನ ಪೊಟ್ಟು ನಮ್ಮ ಇನಿತ ಲೇಸರು ಗುರ್ಕಾರರಾದ ಮಣಿಡಿತ್ತಿನ ಗುರ್ಕಾರೆ ಡಾಕ್ಟರ್ ಶಿವಶಂಕರ್ ಭಟ್ ಮೇರೆಗೆ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ಪಂದುಲ್ಲೆ ಸೊಲ್ಮೆಲ್ ಸರ್ ಅಂಚನೆ ಇನಿ ನಮಕ್ ಜ್ಞಾನದ ಪೊಲಬು ಕೊರ್ನ ದಿವಿತ್ KS ಪೆರಾಡಿ ಮೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲ್ ಸರ್ ಮಲ್ಲ ಬಿನ್ನೆರ್ ಮಣಿಟ್ ಇತ್ತದ ಪೊರ್ಲು ನುಡಿ ಕೊರಿನ ಶ್ರೀಮತಿ ಪೃಥ್ವಿ ಕಾರಿಂಜೆ ಮೆರೆಗು ಸೊಲ್ಮೆಲ್ ಮೇಡಮ್ ಮಾನರಿಗೆಯಿಂದ ಮನೆಟ್ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪಾಲ್ಪಡೇನ ಕದ್ರಿ ಶ್ರೀ ರಾಮಚಂದ್ರ ಭಟ್ ಎಲ್ಲೋ ಇರೆಗ್ಲ ಸೊಲ್ಮಲ್ ಸರ್ ಅಂಚನೆ ಕಾಲೇಜ್ ಟ್ರಾನ್ಸ್ಫರ್ ಆಯ್ನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೆರೆಗ್ಲ ಸೊಲ್ಮೇಲ್ ಸಂದವೆ
ಶ್ರೀ ಧರ್ಮಸ್ಥಳ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಶ್ರೀ ಡಾಕ್ಟರ್ ಮಾಧವ್ ಎಂಕೆ ಮೆರೆಗ್ಲ ಸೊನ್ನೆ ಸಂದಾವೆ. ಕಾರ್ಯಕ್ರಮ ಸಂಯೋಜಕರಾದ ಇತ್ತಿನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ರಾಹುಲ್ ಸರ್ ಮೇರೆಗು ಉಡಾಲ್ ಜಿನಿನ ಸೊಲ್ಮೇರು. ವೆಬಿನಾರ್ ಪಾಲ್ಗೊಳ್ಳಿನ ಪೂರ ನಮ್ಮ ತುಳು ಎಮ್ಮೆ ಉಪನ್ಯಾಸಕರು ಹೃದಯ ಜಿಂಜಿನ ಸೊಲ್ಮೇರು. ಲೇಸರು ಪಾಡು ಪಡೆಯಿನ ಮಾತಾ ವೀಕ್ಷಕ ಬಂಧುಲೆಗು ಅಂಚನೆ ತುಳು ಕಲ್ಪಾತಿನ ಸೊಲ್ಮೇರು.